ಸಾವಿರದ ಮಿತ್ತುಗಳು ಪಂದ್ಯಗಳ ಅಭಿನಯ ಮತ್ತೊಂದು ಮಹಿಳಾ ಘಟಕದ ಸಾವಿರದ ಮಿತ್ತು ಪಂದ್ಯ ಕುತ್ತರಿಂದೆಲ್ಲ ಸಾವಿರದ ಮಿತ್ತುಗಳು ಪಂದ್ಯದ ಅಭಿನಯ ಮತ್ತೊಂದು ಸಾವಿರದ ಮಿತ್ತುಗಳು ಪಂದ್ಯದ ಅಭಿನಯ ಮತ್ತೊಂದು ಶ್ರೀ ಗಣನಾಥ ಸಿಂಧೂರ ವರ್ಣ ಕರುಣ ಸಾಗರ ಕರಿವದನ ಸಕಲ ವಿದ್ಯಾ ಆದಿಪೂಜಿತ ಸರ್ವೋತ್ತಮ ನಮೋ ನಮೋ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ಬೊಬ್ಬೆ ಮುಂಜಿ ಕಾರ್ಯಕ್ರಮ ಸರಾಗವಾದ ಸಾಗುರು ಪಂಡಿತನಾದ ವಿಘ್ನ ನಿವಾರಕ ವಿಘ್ನ ವಿನಾಶಕ ದೇವರಾಯನ ಮಹಾಗಣಪತಿ ದೇವರನ್ನು ನಮಸ್ಕಾರ ಮಲ್ಪ ಅಂಚಾದಿತೆ ಸಾವಿರದ ಮಿಟ್ಟು ಪ್ರಾರ್ಥನೆ ಮಲ್ಪರಿಗೆ ಬರಂದು ಯಶವಂತಿ ಪರ್ಯತೂರು ರಾತ್ರಿ ಕೆಂಪು ಮಣ್ಣು ಮಮತಾ ರೇಖಾ ರಾಜೇಶ್ ಚಿತ್ರ तव शरणं विघ्न विनाशक तव शरणं विघ्नेशा तव शरणं विघ्न विनाशक तव शरणं ताळतंबूरी ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ಲಂಬೋದರನೇ ಅಂಬಾಸುತನೆ ಕವಿ ಜನ ಪ್ರಿಯನೇ ತವ ಶರಣಂ ಲಂಬೋದರನೇ ಅಂಬಾಸುತನೆ ಕವಿ ಜನ ಪ್ರಿಯನೇ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ಅಂಚಾದಿತೆ ಸಾವಿರದ ಮಿಟ್ಟು ಸ್ವಾಗತ ಭಾಷಣ ಕುಲಾಲಿ ಸಂಘ ರಿಜಿಸ್ಟರ್ ಕೊಲ್ಲಿಯಲ್ಲಿನ ಉಪಾಧ್ಯಕ್ಷರಾಗಿನ ಶ್ರೀಮತಿ ಹರಿನಾಕ್ಷಿ ಕೊಲ್ಲಿಯ ಇದ್ದಾರೆ ಬೈದಿನಂಚಿನ ಮಾತ ನಮ್ಮ ಸಮಾಜ ಬಾಂಧವ್ಯರಿಗೆ ಶುಭ ವಂದನ ಸೊಲ್ಮೇಲ್ ಅಂಚನೆ ಈ ಒಂದು ಕಾರ್ಯಕ್ರಮಕ್ಕೆ ನಮ್ಮ ಮಲ್ಲ ಬಿನ್ನೆರಾಜ ಬತ್ತಿನಂಚಿನ ಬಿನ್ನೆರೇನು ಸ್ವಾಗತ ಮಲ್ಕೊಂಡು ನಮ್ಮ ಒಂದು ಆದ್ಯ ಕರ್ತವ್ಯ ಅಂಚಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಇನ್ನಿತ ದೀಪ ಪ್ರಜ್ವಲನೆ ಮಲ್ಪರೆ ಶ್ರೀಮತಿ ರೇವತಿ ಗಣೇಶ್ MA ಅಸಿಸ್ಟೆಂಟ್ ಪ್ರೊಫೆಸರ್ BEd ಕಾಲೇಜ್ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಮ್ಯಾಂಗ್ಳೂರ್ ಮೇರೇನು ನಮ್ಮ ಈ ಸಂಘದ ಪರವಾದ ಮಾತಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಇಬ್ಬರಿಗೂ ರಾಜೀವ್ ಕೆಂಪು ಮಣ್ಣು ಇಬ್ಬರು ಬತ್ತಿರ ಬತ್ತಿ ಕೊಟ್ಟು ಶಾಲ್ ಪಾತ್ರ ಗೌರವ ದೀಕ್ಷೆಯಾಯಿನ ಇನ್ನಿತ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿನಂಚಿನ ಶ್ರೀಮತಿ ಸುಲೋಚಿನಿ ಟೀಚರ್ ಅಧ್ಯಕ್ಷರು ಮಹಿಳಾ ಘಟಕ ಕೊಲ್ಯ ಮೇರೆಲ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದು ಇಬ್ಬರಿಗೂ ಸ್ವರ್ಣಲತ ಇಬ್ಬರು ಬತ್ತಿರ ಬತ್ತಿ ಕೊಟ್ಟು ಶಾಲ್ ಪಾತ್ರ ಎದ್ಕೊಂಡು ಪಂಡಿಕೆ ಸಂಘ ಕೊಲ್ಯಾನೆತ್ತ ಅಧ್ಯಕ್ಷರಾಯಿನ ಶ್ರೀಮಾನ್ ಭಾಸ್ಕರ್ ಸುತ್ತಾರ್ ಮರಿಯನ್ ಕೂಡ ನಮ್ಮ ಮಾತಿನ ಪರವಾದ ಸ್ವಾಗತವನ್ನು ಕೋರುವುದಿಲ್ಲ ಇಬ್ಬರಿಗೆ ರಂಜಿತ್ ಇಬ್ಬರು ಬತ್ತಿರ ಬಟ್ಟೆ ಕೊಟ್ಟು ಶಾಲು ಪಾಡು ಮೂಕಿನ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಪಂಡಿಕೊಂಡಿಲ್ಲ ಇನ್ನಿತ ಈ ನಮ್ಮ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಾದ ಬತ್ತಿನ ಶ್ರೀಮತಿ ಮಮತಾ ಗುಜರನ್ ಮುಂಬೈ ಮಾಜಿ ಅಧ್ಯಕ್ಷರು ಮಹಿಳಾ ಘಟಕ ಮುಂಬೈ ಸಂಘ ಮೇರೆ ನಮ್ಮ ಕೋರಿಕೆದ ಮಿತ್ತ ಬೊಂಬೈಡ್ ನಮ್ಮ ಒಂದು ಮಿತ್ತ ಪ್ರೀತಿ ಇದು ಬಯಸಿದೆ ಮೇರೆಗೂ ಕೂಡ ನಮ್ಮ ಮಾತಿನ ಪರವಾದ ಸ್ವಾಗತವನ್ನು ಬಯಸ್ತೇವೆ ಓಕೆ ಬತ್ತಿರ ಬಟ್ಟೆ ಕೊಟ್ಟು ಶಾಲು ಪಾತ್ರ ಎತ್ಕೊಂಡು ಪಂಡಿಕೊಂಡಿಲ್ಲ ನನ್ನೊಂದು ಬಿನ್ನೆರಾಯಿನ ಶ್ರೀ
ಶ್ರೀಮತಿ ಶಾರದಾ ಸಹಾಯಕ ಶಿಶು ಅಭಿವೃದ್ಧಿ ಯೋಜನಾಧಿಕಾರಿ ಮೇರು ಕೂಡ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಪ್ರೀತಿ ಬೈದೇರು ಮೇರೆಗೂ ಕೂಡ ನಮ್ಮ ಸಂಘದ ಪರವಾದ ಮಾತೆಯ ಪರವಾದ ಸ್ವಾಗತವನ್ನು ಬಯಸಿದ್ದೇವೆ. ಇಬ್ಬರಿಗೂ ಹೇಮಾವತಿ ಪ್ರಕಾಶ್ ಬತ್ತಿನ ಬತ್ತೈಕೊಂಡು ಶಾಲೆಪಾದಿ ಕಾರ್ಯಕ್ರಮಗಳು ಮೂಕೆಡುಕೊಂಡು ಬಂದಿದ್ದೇನೆ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ವೈದ್ಯಂಚಿನ ನಮ್ಮ ಮಾತ ಸಮಾಜ ಬಾಂಧವರು ಹಿತಚಿಂತಕರು ಅಂಚನೆ ನಮ್ಮ ಸಂಪನ್ಮೂಲ ಮಾಧ್ಯಮದವರು ಅಂಚನೆ ನಮ್ಮ ದುಮ್ಮದ ಹಿರಿಯ ಸದಸ್ಯೆ ಮಹಿಳಾ ಮಂಡಲದ ಗೌರವಾಧ್ಯಕ್ಷೆಯನ್ನ ಶ್ರೀಮತಿ ವಸಂತಿ ಲೋಕೇಶ್ ಮೇಲ್ ಕೂಡ ಬಾರಿ ದೂರದಲ್ಲಿ ಬೈತೇವೆ ನಮ್ಮ ಪ್ರೀತಿ ಇದೆ ಅದೇ ಕೂಡ ನಮ್ಮ ಸ್ವಾಗತವನ್ನು ಬಯಸುತ್ತದೆ. ಅಂತ ಇನ್ನೇ ಎಲ್ಲ ಸ್ವಾಗತ ಭಾಷಣವನ್ನು ಇತ್ತೆ 1900 ಸ್ಟೂಡೆಂಟ್ ಅಲ್ಲವನ್ನ ಕೊಟ್ಟು ಮಾತ ಮಲ್ಲಬಿಲ್ಲ 1900 ಬರ್ತದ್ರು ಅವನು ಸ್ಟೂಡೆಂಟ್ ಅಲ್ಲವನ್ನ ಪಂದೇಶ್ವರ ಮಿಂಚಿಲಿಕಾ ಮಿಂಚೊಂದು ಪುನಃ ಮಾನಾದಿಗೆ ಒಂದು ಸ್ಟೂಡೆಂಟ್ ಸ್ಥಾನಮಾನ ಏಪ ನೆಗಟು ಒಂದು ಬೇಡ ಮೂಡೈದು ಮೂಡಿನ ನೇಸರಾದಿದ್ರೆ ಪಡ್ಡಾಯ್ದು ಕಲ್ಪನಗ ನಮಗೂ ಒಂದ ಎದುರು ಅಪ್ಪನಿಗೆ ಏರಪ್ಪ ಬಲ್ಪು ಕೊಪ್ಪನಿ ಪಂದು ಯೋಚನೆ ಮಾಡಿದ ಪುನಗ ಒಂದು ಸ್ಥಾನಾದಿಗೆ ಬಂದ್ಬಿಡಿಗೆ ನೇಸರ ದೇವಲಕ ಬಲ್ಪು ಕೊರ್ರೆ ಐದು ಮಲ್ಲದು ನಿಕ್ಲ ಸುತ್ತಮುತ್ತಲು ಪುನಂತಿನ ಯಾನಿ ನಿಕ್ಲಿಗೆ ಧೈರ್ಯ ಪಂಪಿನಂತಿನ ಸ್ಟೂಡೆಂಟ್ ಅಲ್ಲಾವೆ ಪಡೆದು ಅಂಚಿನ ದೀಪದ ಉದಿಪನ ಆದಾತಲು ಅಂಚನೆ ಅವರಿಗೆ ತೆಂಗಿನ ತಿರುನು ಅಲ್ಲಾದಿ ಒಂದು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡು ಪಂದ್ಯ ಕ್ರೀಡಾ ಅಭಿನಯ ಮತ್ತೊಂದಿಲ್ಲ. ಕುಲ್ಲದಿತ್ತಿನ ಮಾಂಸ ಬಿನ್ನೆರಿಗೆ ತರೆತಗ್ಗ ಒಂದು ಎನ್ನ ಎದುರುಡು ಕುಲ್ಲದಿತ್ತಿನ ಅಂಚನ ಹಿರಿಯಾಕುಲು ಅಂಚನೆ ಕಿರಿಯಾಕುಲು ಮಾಂಚರೆಲ್ಲ ಮೋಕೆಡು ಎದುಕೊಂಡು ಕಾದು ಎನ್ನ ಪ್ರದಿ ಅಮ್ಮಲ್ಲ ತಂಕದಿನ ದೊಡ್ಡಮಲ್ಲ ಮನಸ್ಸಿಗೆ ಎನ್ನೊಂದು ಒಂದು ರಟ್ಟು ಪಾಚರ ಪನ್ನೆರೆ ಬಯಕೆ ಇನಿ ನಮ್ಮ ಆಟಿಡು ದಿನ ಪಂಡದು ಒಂದು ದಿನದ ಆಚರಣೆಗಾದ ಮೂಲ ಬತ್ತದ ಸೇರಿದ ದಾಯಕನಲ್ಲ ಪಂಡ ಆಟಿ ದೊಂಜಿ ದಿನ ಆಟಿಯನ್ನು ಪಂಡಂಡ ಅವೇಟೋ ವಿಚಾರವುಂಟು ಅವೇಟು ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಉಂಟು ಅವೇನು ನೆನಪಿಯರೆ ನನ್ನ ದುಂಬುದ ಜೋಕುಲೆಗೈನ ತಿರುಪಾಯ ಬತ್ತದ ಸೇರುದಿಲ್ಲ ಯಾನೊಂದು ರಡೇರಡು ಪಾಚರ ಪಂಪೆ ಆ ರಡೇರಡು ಪಾಚರ ಪಂಪನೆಗೆ ಒಂದು ಆಟ ಕಾರಣ ಉಂಟು ಸುರುಕಾದ ದಾಯಕ ಪಂಡ ವೇದಿಕೆಡು ಕುಲ್ಲದಿಪ್ಪುನ ಹಿರಿಯಾಕುಲ ದಿಕ್ಕು ಅತ್ತನ ಎನ್ನ ಎದುರುಡಿಪ್ಪಿನ ಕುಲ ದಿಕ್ಕು ಯಾನ್ ಆಟಿನ ಬಗ್ಗೆ ತೆರೆಯೊಂದು ಪಂಡೆಂಡ ಮೊಕಲು ನಿಕುಲು ಆಟಿನ ಅನುಭವಿಸುದುಪ್ಪರು ಬಕ್ಕೊಂಚ ಕಾರಣದಾದ ಪಂಡ ಆಟಿದ ಲೇಸಿಗೆ ಬತ್ತಿನ ಆಟಿಗೊಂದು ಕೂಟದ ಲೇಸಿಗೆ ಬತ್ತಿನ ಬಿನ್ನೆರೆ ತಾತ ಪಾತಿರಪ್ಪ ಆಟಿನ ಬಗ್ಗೆನೆ ಪಾತಿರ್ರಿ ಆಟಿ ಅನ್ಸಿಸ್ತನಿಗೆ ಆಟಿ ಅನ್ಸಿಸ್ತನಿಗೆ ಆಟಿದ ಆಚರಣೆ ಅಂತಾಗೆ ಇಷ್ಟಾಗೆ ಅಂದ್ರೆ ನಮ್ಮ ಜೋಕುಲ ಇಷ್ಟಕ್ಕೆ ಮುಚ್ಚಿನೇ ಕುಲದಪ್ಪ ಐಕಾದಿ ನಾನು ಆತ ಒಂದು ಕಾರ್ಯಕ್ರಮ ಉಂಟು ವೇದಿಕೆ ಇಡಿಸಿದ ಬಿನ್ನೆರು ಪಾತಿರಲ್ಲೇರು ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಟು ಬಾರಿ ಒಂದು ಸಂಭ್ರಮಡು ಇಲ್ಲದ್ದು ಆಟಿದ ಬಗ್ಗೆ ತೆರಿ ಪಾಯರೆ ತಿಂಡಿ ತೆನಸನ ಮಲ್ತು ಚೆನ್ನಾಗಿದ್ದಾರೆ ಅವೇನು ತಿನ್ನೋಡು ಪಂಪು ನಾವು ಇಪ್ಪು ಅಂಚಾದ ನನಗೆ ಯಾನೆ ಸಮಯನ ತೆತ್ತೊಂದಿದೆ ಕೊಂಚ ಕಾರಣದ ಪಂಡ ಯಾನೆ ಈ ಊರಿಗೂ ಹೊಸದೇ ನಿಕ್ಕಲ್ನ ಎದುರುಡು ಉಂಟುದು ಆಟಿದ ಬಗ್ಗೆ ವಿಶೇಷ ತುಳುನಾಡಿನ ಸಂಸ್ಕೃತಿದ ಬಗ್ಗೆ ಪಂಪುನಾಥ ಮಲ್ಲ ಜನಲ ಯಾನತ್ತೆ ಅಂಚಾಂಡಲ ಇನ್ಯಾನು ಮೂರು ಉಲ್ಲೇಖ ಪಂಡಂಡ ಈ ಕಾರ್ಯಕ್ರಮದ ಒಂದು ಕುರಿಕಾರರಾಯಿನ ಸುಲೋಚನೆ ಸಂಬಂಧಗಳು ಎಂಟು ಮಾಮಿ ಆಗುದು ಎನ್ನ ಒಂದು ಮಲ್ಲ
ಮಲ್ಲ ಎಂಕುಲಂಚು ಮಲ್ಲ ಕುಟುಂಬ ಆ ಮಲ್ಲ ಕುಟುಂಬದ ಮಲ್ಲ ಮರ್ಮಲಾದಿಕ್ಕಿನಾರ ಅಂಡ ಎಂಕು ಪುಟ್ಟಿತರೆ ನಡೆದಂತ ಯಾನರೇನ ಕೂತಿನಿ ಟೀಚರ್ ಆದ ಅವೇ ಟೀಚರ್ ಕಸುಬನು ಯಾನ ಎನ್ನಲ ಅವೇ ಕಸುಬು ಅವೇ ಕಸುಬು ರೆಡಿ ಅನ್ಕೋಂದಿಲ್ಲ ಅಂತಾದ ಆರಿನ ಲೆಪ್ಪುಗು ಆರು ಲೆಪ್ಪುನ ಎಷ್ಟನ ಯಾನ ಬರ್ಪುನ ಎಷ್ಟನ ಅಂದಾತಂಡ ಒತ್ತೊಂದೆ ಬೈದೆ ಅವತ್ತೊಂದೆ ಈ ಊರಿಗೆ ಯಾನ ಹೊಸದಿದ್ದೆ ಅತ್ತೆ ಯಾನ ಈ ಟೀಚಿಂಗ್ ಪ್ರೊಫೆಷನ್ ಅನ್ನು ಶುರು ಮಾಡ್ತೀನಿ ಮುಲ್ಪನೆ ಕೈ ತಲಿಸಿನ ಜಾಯ್ಲೆನ್ಸ್ ಸ್ಕೂಲ್ 17 ವರ್ಷ ದುಂಬು 2 ವರ್ಷ ಕಿನ್ನೆ ಜೋಕ್ಲೆಗೆ 5ನೇ 6ನೇ 7ನೇ 8ನೇ ಕ್ಲಾಸ್ ಜೋಕ್ಲೆಗೆ ಯಾನೆ ಆಂಗ್ಲ ಭಾಷೆನ ಸ್ವಲ್ಪ ಒಂದಿತ್ತೆ ಜಾಯ್ಲೆನ್ಸ್ ಶಾಲೆ ಈ ಊರದ ಜೋಕುಲ್ಪರ್ನ ಪ್ರೀತಿ ಅಭಿಮಾನ ಅವು ಬಾರಿ ಮಲ್ಲ ಇನ್ನ ಮುಂಚೆ ಯಾನು ಸ್ಟೇಟಸ್ ಪಾಡ್ನೆ ತುದು ಆ ಜೋಕುಲು ಅಪಗ ಯಾನು ಕಲ್ಪಾದಿತ್ತು ನಂಚಿನ ಜೋಕುಲು ಈ ರೀತಿ ಹಿಡ್ಕೊಂಡಿಲ್ಲಾರ ಮ್ಯಾಮು ಕೆಲವೊಂದು ಲೇರ್ಪಂಡು ಅಪ್ಪಡಿಸಿರುವಂತ ಅಂತಾದ ಆ ಒಂದು ಕಾರಣಲೇ ಇಂಕಂದು ಬಾರಿ ಖುಷಿ ಆಗುಂಡು ಆ ಕಾರಣ ಆದ್ರನೆ ಯಾನು ಉಡಲು ತಿನ್ಸಿನ ಸೊಲ್ಮೇಲು ಏನಾನೆ ಈ ಕಾರ್ಯಕ್ರಮಗಳು ತಿರಿಕಾದಿಪ್ಪು ಆತನ ಆರೆಗೆ ಲೆಕ್ಕರ ಅನೋ ಮಂತಿನ ನಿಕ್ಲೆಗೆ ಉಡಲು ತಿಂದಿನ ಸೊಲ್ಮೇಲೆ ಸುರುಕಾದ ತೆರಿಪಾವೆ ನನ್ನ ಆಟಿದ ವಿಷಯಕ್ಕೆ ಬರ್ತೀನಿ ನಾಟ ಒಂದ್ ಚೆಲ್ಯ ಪದಕ ಮೂಲಕ ನಿಕ್ಲೆ ಜ್ಞಾನ ಏನು ತೆರಿಪಾವೆ ತುಳುವೆರಿಗೆ ಬತ್ತುಂಡಂತ ಆಟಿ ಮರ್ಯಾಲದ ಬರ್ತಗು ನೆಲ ಬದಲೊಂದು ನಟ್ಟಿ ನಡೆದು ಕೈ ಬೆಳೆದು ತುಳುವೆರಿಗೆ ಬತ್ತುಂಡಂತ ಆಟಿ ಪಸೆ ಆಂಡು ಇರ ಪಚ್ಚೆಗೆ ಲೇಸು ಶುಭ ಕಷ್ಟ ಕೋಡಿ ಮದಿಮೆನು ದುಂಬು ತೊರ್ತೊಂದು ಬತ್ತುಂಡಂತ ಆಟಿ ಪತ್ರೊಡೆ ಕನಿಲೆ ಮೂಡೆ ಕೇಸು ಕೂಂಬೆ ಗುದ್ದೆ ತಜಂಕ ಮರ್ಯಾಲದ ವಿಧದ ತಿನ್ಪುಲೆನು ನಿಂತೊಂದು ಬತ್ತುಂಡಂತ ಆಟಿ ಈ ಒಂಜಿ ರೈತ ಪದಕ ಅವೇಕು ಅರ್ಥ ಉಂಡು ಆಟಿದ ಬಗ್ಗೆ ಪಾತಿರಿದ ಶುರು ಮಲ್ಪನ ಲಾಂಡ ಯಾನ ತೆರೆಯೊಂದಿನೇ ಕಡಿಮೆ ಐನು ಪನ್ನೀರ ಕೊಂಡ ತೆರೆಯೋಡಾಯಿ ನಾವು ಮಸ್ತ್ ಉಂಡು ಆಟಿದ ಒಂಜಿ ಆಟಿದ ಕಾರ್ಯ ಅತ್ತದ ಒಂಜಿ ಆಟಿದ ಪನ್ನಗ ಅವೊಂದು ಸಂಭ್ರಮದ ದಿನ ಆದಿದ್ದಂಡು ದುಂಬುದ ಕಾಲಡು ಅವೊಂದು ಬಾರಿ ಬಂಗದ ದಿನ ಜನಕುಲೆಗೆ ನಟ್ಟಿ ಮುಗಿತದೆ ಕಂಡಗ ಕಾಯದ ಕೋಲನು ಕೋರುದು ತಡ್ಡೆ ದಾಂಡದ ಉಳೈ ಬತ್ತನ ದಾಂಡ ಒಂಜಿ ತಿಂಗಳದ ಆತ ಸಮಯಗ ತಡ್ಡೆ ದಾಂಡದ ಕಿಡೈ ಕೋಪುಲ ಕೈಜಾಂಡಗೆ ಮಾರಿ ವರ್ಷ ಜೋರಾಯಿನ ವರ್ಷ ಒಂದು 15 ದಿನದ ಬಾರಿ ವರ್ಷ ನಾಂಡ ಒಕ್ಕ 15 ದಿನ ತಟ್ಟು ಪಂಪೆರು ಆ ದೊಂಬುಗು ಆನೆದ ಬೆರಿಲಾ ಕೂಡ ಉಂಡು ಅಂಚಿತ್ತನ ದೊಂಬುಗೆ ಅಂತ ಅದಕ್ಕೂ ಬಾರಿ ಬಣ್ಣದ ತಿಂಗಳು ನಮಸ್ತೆ ಇನಿ ಇಲ್ಲಿಯ ಬಾಲೆಡ್ರಿಂಚ ಕಿನ್ಯ ಬಾಲೆಡ್ರಿಂಚ ಮಲ್ಲಕ್ಕನ ಮುಟ್ಟಲ ನಮ್ಮ ದಾದಾತನ ಪಂಡ ಜನವರಿ ಫೆಬ್ರವರಿ ಮಾರ್ಚ್ ಪಂಡದ ಆಧುನಿಕತೆ ನೆಟ್ಟು ಆ ತಿಂಗಳು ಮಾತ್ರ ಗೊತ್ತುಂಡು ಅಂಡ ಕಬ್ಬು ಬೀಜ ಪಂಡದ ನಮ್ಮ ಕಪ್ಪದ್ರಾಡ್ ತಿಂಗಳದ ಬಾರಿ ಕೊಡ್ಲದ ಕುದರುಂಡು 5 ಬರ್ಪನ 4ನೇ ತಿಂಗಳೇ ಆಟಿ ಅಂಚಿ ಶುರುದ ತಿಂಗೊಲ್ಲ ಇಂಚಿ ಕಡೆಯದ ತಿಂಗೊಲ್ಲ ಆಟಿದ ತಿಂಗೊಲ್ಗಾನದ ಶುರುದ ಮಲ್ತಿದ್ದ ಮುಗಿ ಉಂಡು ಮುಕ್ಕಡಿತ್ತಂಡ ಒಂದು ಲಕ್ಕೇರಿಗಿತ್ತಂಡ ಕಾಪುಂಡು ಆಂಡ ಅಂತ ಅವು 4ನೇ ತಿಂಗಳು ಆಂಡಲ ನಮ್ಮ ಹಿರಿಯಾಕ್ಲೆಗೆ ಗೊತ್ತಿತ್ತಂಡು ಅವು ಆಟಿ ಸಂಘದ ತಿಂಗಳು ಅಲ್ಪ ಬೇಲೆ ಮಂಚರ ಆಪುಜಿ ಬೇಸಾಯ ಮಂಚರ ಆಪುಜಿ ಬೇಸಾಯ ಮಲ್ಪಲ್ಲಿ ಮಂಚಿನ ಸಮಯ ಆ ಪುಟ್ಟುಡು ಆ ತಿಂಗುಲದ ಆಸೆ ಒಂದ್ ಚಾಟ್ ಅತ್ತಂಡ ಈ ಪ್ರಕೃತಿ ಪನ್ಪುನ ಪ್ರಕೃತಿ ನಮಕ್ ಕೊರ್ಪುನ ವರದಾನಂದೇ ಎನ್ನಡಿ ಅವಿನ ಮಾಂತ ತೆರೆಯೊಂದಿತ್ತೇನೆ ಇನ್ನು ಒಂಚಿ ನಮ್ಮ ಈ ಆಧುನಿಕತೆದ ಬರೇಟರಿ ಎಂಚಾತ ಪಂಡ ನಮ್ಮ ಹಿರಿಯಾಕಲು ಮಲ್ಸಿನ ಕಟ್ಟು ಕಟ್ಟಲೆ ನಾವಡು ಆ ಸಂಸ್ಕಾರ ಸಂಸ್ಕೃತಿ ನಾವಡು ನಮ್ಮ ನೆನಪು ದೀಪುನು ಆತನ ಇನ್ನು ದುಂಬು ಕೊಲಪುನವು ರಡ್ನೆ ಪಾತೆರಾಂಡ ಇನಿ ನಮನೇ ಮರೆತ ಹೋಗಿಲ್ಲ ಒಡೆ ಮುಟ್ಟ ಪನ್ನಂಡ
ಒಲಾಂಡಲ ಒಂಜಿ ಚೂರು ಶಾಂತಿ ನೆಮ್ಮದಿ ಅಂತರಂಗದ ಶಾಂತಿಯಿಂದ ಪನ್ಪನೇನೆ ಒಲಾಂಡಲ ಕಾಸು ಕೊರ್ದು ಕೊರಿಯರ ತಿಕ್ಕುದು ನಿತ್ತನ ಪೋದು ಕನೈದೋನಾದಾದನ ಅಂಚಿತ್ತಿನ ಸ್ಥಿತಿಗೆ ಎತ್ತದ ಅವೆಡ್ದು ನಮ್ಮ ಪಿದೈ ಬರೋಡ್ನಾಂಡ ಕೂಡ ಇಂಚನೆ ನಮ್ಮ ಸಂಸ್ಕೃತಿನ ತೆರೆಯೋಡೊಂದು ತೆರೆಯೊಂದೇ ಕಲ್ತದೇ ಆವಡನ್ನು ದಾಲತ್ತು ದಾಯ ಪನ್ಪೆ ಪಂಡ ಇತ್ತುವಂಚಿ ಪೊತ್ತಾಯಿನಂಚಿನ ಒಂಜಿ ಅರಳಾಯಿನಂಚಿನ ಒಂಜಿ ತೂ ಅತ್ತನ ಒಂಜಿ ದೀಪ ಒಂಜಿ ಕಿಡಿ ಅವಕ್ಕೆ ಪ್ರಚಾರ ಬೊಡ್ಸಿ ತುತ್ತೂರಿ ಬೊಡ್ಸಿ ಅವುಂಡು ಅಲ್ಪ ಅಲ್ಪ ತೂ ಉಂಡು ಅಲ್ಪ ಒಂಜಿ ಕಿಡಿ ಉಂಡು ಪಂಡದು ಐಕ ತುತ್ತೂರಿ ವಾಲಗ ಬೋಡೊಂದುಜ್ಜಿ ಅವು ಐತಾತಿಗೆ ಗೊತ್ತಾಪುಂಡು ಆಯ್ತಾ ಬೊಲ್ಪು ಇಡೀ ಜಗತ್ತಿಗೆ ಗೊತ್ತಾಪುಂಡು ಅಂಚೆನೆ ನಮ್ಮ ಸಂಸ್ಕೃತಿಲ ಈ ತುಳುನಾಡದ ನಮ್ಮ ಸಂಸ್ಕೃತಿ ಪನ್ಪುನಿಗೆ ನಮ್ಮ ಅವು ಅವತಾತಿಗೆ ನಮಕ್ ತೆರಿಪ ಒಂದು ಬತ್ತುಂಡು ಐಕ್ ಒಂಜಿ ಸ್ಪಷ್ಟ ನಿದರ್ಶನ ಒಂದು ಉದಾಹರಣೆ ದಾದ ಪಂಡ ಈ ಸರ್ತಿದ ಆಟಿದ ಅಮಾವಾಸ್ಯದಾನಿ ನಮ್ಮ ಕುಟ್ಲದ ಹೋಟೆಲ್ಡ್ ಪಾಲದ ಕೆತ್ತಡ ಕಸಾಯಗ ಉಂಟುದಿ ನಂಚಿನ ಕ್ಯೂ ನಿಖಲ್ ಪೇಪರ್ ಇಡು ತೂದುಪ್ಪಾರು ಒಂದು 10 ದಿನದ ವರ್ಷದ ಪಿರವುಗು ಪೋಣಂಡ ಪಾಲದ ಮರ ಪಂಡ ಆಟಿದ ತಿಂಗಳೊಡ ಫಸ್ಟ್ಗೆ ಬರ್ತೀನಿ ಪಂಡ ಆಟಿದ ಅಮಾವಾಸ್ಯೆ ಪಾಲದ ಕೆತ್ತಡ ಕಸಾಯ ದುಮ್ನಾನಿ ಪೋದು ಮರನ ನಾಡದ ದಿಯೋಡು ಸಾದಿನ ತೂದು ಬರೋಡು ಮನದಾನಿ ಪುಲ್ಯ ಕಾಂಡೆ ಪೋವಡು ಒವೇ ಒಂಜಿ ಕುಂಟುಲೆನ ಡ್ರೆಸ್ಸುಲೆನ ಪಾಡಂಡೆ ಪೋವಡು ದಾಯ ಪಂಡ ದುಷ್ಟ ಶಕ್ತಿಲಾದಿಪ್ಪು ಆತನ ಒವೇ ಇಂಚಿನ ಒಂಜಿ ದುಷ್ಟ ಶಕ್ತಿಲ ಆಯ್ತ ಎದುರು ನಮ್ಮ ಮೇಲದ ಕುಂಟು ಇಚ್ಚಿನಾಂಡ ನಮ್ಮ ಎದುರುಗು ಉಂಟು ಜೀಪ್ ಅನ್ಪುನ ನಂಬಿಕೆ ನಮ್ಮ ಹಿರಿಯಾಕುಲ್ನ ಅಂಚ ಪೋದು ಕಲ್ಲಡ ಕೆತ್ತದ ಪಾಲದ ಕೆತ್ತನ ಕನವಡು ಗುದ್ದುದು ಕಷಾಯನ ಪರಡು ಅವೆತ್ತ ಉಷ್ಣನ ತಡೆವನೆ ರಾಪುಜಿನಂಚಿನ ಸಂದರ್ಭಡು ನಮ್ಮ ಮೆಂತೆದ ಗಂಜಿನ ಉಣ್ಣೋಡು ಒಂದು ಪನ್ಪುಣವು ಕಟ್ಟಲೆ ಇನಿ ನಮಕ ಪಾಲದ ಕೆತ್ತದ ಮರಳ ಗೊತ್ತುಜ್ಜಿ ಅವೇನು ಕನತ್ತದು ಕಷಾಯ ಮನ್ಪುನ ರೀತಿಲ ಗೊತ್ತುಜ್ಜಿ ಆಂಡಲ ನಮಕ ಐತ ಮಹತ್ವದಾದ ಅವಿತ ತಿರುಳುದಾದ ಐನು ದಾಯ ಪರಡುವುದು ಪನ್ಪುನವು ಗೊತ್ತಾತಂಡು ಪನ್ಪಿನಿಕೆ ಯಾನ್ ಪಂಡಿನಿ ಕುಡ್ಲಡಿತ್ತಿನ ಹೋಟೆಲ್ ಇನಿ ಕಾಂಡೆನೆ ಒಂಜಾತು ಉದ್ದದ ಕ್ಯೂ ಇತ್ತಂಡು ಈ ಸರ್ತಿದ ಪಾಲದ ಮರತ ಅಮಾವಾಸ್ಯದಾನಿ ಆಟಿ ಅಮಾವಾಸ್ಯದಾನಿ ಕೆತ್ತಡ ಕಸಾಯ ಪರಿಯರೆ ಐತಿ ಯಾನ್ ಪಂಡಿನಿ ತೂ ಅವಕ್ಕೆ ಪ್ರಚಾರ ಬೊಡ್ಸಿ ಅವು ಐತ ಇರುವಿಕೆನ ಅವೇ ಪನ್ಪುಂಡು ಅವು ಸತ್ಯ ಅಂಚ ಪಂಡದ ನಮ್ಮ ಓಡೆಮುಟ್ಟ ಇನಿ ಆತ ಪಂಡ ನಮಕ್ ಸಮಯದ ಕೊರತೆ ಸಮಯ ಇಜ್ಜಿ ಅತ್ತನ ಅಂದು ಆಟಿದ ತಿಂಗಳು ಬಂಗದ ತಿಂಗಳು ಜನಕುಲು ಮಾತ ಇಲ್ಲದ ಉಲಯೇ ಇತ್ತೇರು ಬದಡ್ಡೆ ದಾಂಟ್ ಪೋಯರ ಒಂದು ಜಂಡ ಬರ್ಸ ಅಂಚ ಇಂಚ ಸರಿ ಇನಿ ನಮ್ಮ ಆಟಿದ ಬಂಗನು ಕೂಡ ಕನಾವಡ ಅಕುಲು ಅನ್ಸಿತ್ತೇರು ಪಂಡದ ಎಂಕುಲ್ಲ ಕೂಡ ಅಂಚನೆ ಒಪ್ಪೋಡ ಎಂಗಲ ಜೋಕುನ ಪ್ರಶ್ನೆ ಅತ್ತು ನಾವೇನು ಅತ್ತು ಪನ್ಪುನಿ ಕೆಲವೊಂದು ಜಾಸ್ತಿ ಪ್ರಶ್ನೆಲು ನಮ್ಮ ಜೋಕುಲು ನಮ್ಮ ಈ ದುಂಬು ನಮಕೊಂದು ಎನ್ನೈದೇ ಕುಲು ಪಣ್ಣೊಂದಿತ್ತೇನೆ ಎಲ್ಲ ಒಂದು ಕೃಷಿ ಮೂಲ ಕುಟುಂಬದ ಗ್ರಾಮೀಣ ಪ್ರದೇಶದ ಬತ್ತದ ಬೈದೆ ಅಂಡ್ ಎಂಕುಲ್ ಪ್ರಶ್ನೆ ಮಲ್ತೊಂದಿದ್ದಾನೆ ಎಂಕುಲ್ ಪ್ರಶ್ನೆ ಮಲ್ತಂಡ ಎನ್ನ ಅಮ್ಮ ಅತ್ತನ ಎನ್ನ ಇಲ್ಲದ ಕುಲು ಪಣ್ಣೊಂದಿತ್ತೇರು ಅಧಿಕದ ತಂಗ ಕೊಡ್ಸಿ ಮನ್ಪನೆ ಉಳಿದಿಲ್ಲ ಕುಲ್ಲಲ ಅಂತ ಅಡಿಗ ಮುಗಿಂಡು ಮೊಕ್ಕರಗೆ ಏನಿರಜ್ಜೆ ಎಂಕುಲ್ ಇತ್ತೆ ಅಂತ ಪಂಡ ಈರೆಗೆ ಗೊತ್ತುಜ್ಜಿ ಉತ್ತರ ಐಕಿರ್ ಮಲ್ಪುತ್ತಾರೆ ಈರ್ ಫಸ್ಟ್ ಉತ್ತರ ನಾಡ್ಲೆ ದಾದಂಡು ಒಕ್ಕ ಬತ್ತು ಪಲ್ಲೆ ಅಂಡ ಈರೆಗೆ ಉತ್ತರ ಗೊತ್ತುಜ್ಜ ಪನ್ನೆರವಲ್ಲಿ ಇಂದು ವಿಜ್ಞಾನ ಇಂದು ಸೈನ್ಸ್ ಅಮ್ಮ ಸೈನ್ಸ್ ದಾದ ಉಂಡು ಎಂಕುಲೊಂದು ವಿಷಯ ಮಲ್ತಾನ ಅವು ಇಂಚ ಮಲ್ತಾನ ಇಂಚ ಹಾಕೊಂಡು ಆಯ್ತ ರಿಸಲ್ಟ್ ಇಂಚ ಉಂಡು ಒಂಜಿ ವಸ್ತುನು ನನ್ನ ಒಂಜಿ ವಸ್ತು ಆದ ಬದಲಾವಣೆ ಮನ್ಪುಡು ಐದು ಎಂಕುಲು ವಿವರವಾದ ಪನ್ಪ ಜೋಕುಲು ಎದೆ ತಟ್ಟದು ಉಂಟುದು ಆನ್ಸರ್ ಅಂಚ ಪಂಡೆರ್ನಾಂಡ ನಮಕ್ ಪಾತೆರನೇ ಆಂಡ ಯಾನು ಸೈನ್ಸ್ನ ದೂರುಜಿ ಸೈನ್ಸ್ ಒಂಜಿ ವಸ್ತುನು ನನಂಜಿ ವಸ್ತು ಆದ ಮಲ್ಕೊಂಡು ಸತ್ಯ ಆಂಡ ಜೀವನದ ಪಾಠ ಉಂಡತೆ ಜೀವನದ ಬರ್ಪುನಂಚಿನ ಕಷ್ಟಲು ಉಂಡತೆ ಅವೇನ ಸೈನ್ಸ್ ಒಂಜಿ ರಡ್ಡಾದ ಮಲ್ಪುಜಿ ಐಕು ಉತ್ತರ ಕೊರ್ಪುಜಿ ಐಕು ಉತ್ತರ ಕೊರ್ಪುನಿ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಜೋಕುಲು ನಮ್ಮಡ ಪ್ರಶ್ನೆ ಪಾಡಿರುಂದಾಂಡ ದಾಯಿಗೊಂದು ಉತ್ತರ ಪನ್ಲೆ ಪಂಡನ ಉತ್ತರ ಪನೋಡಾಪುಂಡು ನಮ್ಮ ಪಂತಿಜ ನಮ್ಮ ಹಿರಿಯಾಕುಲು ನಮಕ ಪನ್ಯರ ಗುಟ್ಟಿಜೇರು ಅಥವಾ ಪಂತಿಜೇರು ಅಂತಾದ ಇನಿ ಅವೇತೋ ಒಂದು ವಿಷಯಲು ನನ್ನ ದುಂಬುಗು ಬೈದು ಅವು ಅಡೆಗೆ ಮುಗಿಯೊಂದು ಕೊಡು ನಮ್ಮ ಆಯುರ್ವೇದಿಕ ಮೆಡಿಸಿನ್
ಇಲ್ಲ ಅವು ಸಂಸ್ಕಾರ ಜೋಕುಲಿಗೆ ಆಯಿನ ನಿದರ್ಶನ ಅವೆಲ್ಲ ನಮ್ಮ ತೆರಿಪಾಗ ಯಾನ್ ಪಂಪಿನಿ ಆಟಿದ ಇಡೀ ತಿಂಗೊಳುಡಿಚ್ಚಿನ ಅಂಚೆ ಮರ್ದದ ಅಂಶೊಪ್ಪಿನಂಚಿನ ಆ ಒಂಚೆ ಪ್ರಕೃತಿ ಕುರ್ಪುನಂಚಿನ ತಿಂಡಿ ತಿನಿಸಿನ ತಿಂಡಿನ ನಮ್ಮ ಹಿರಿಯಾಕುಲು ಗಟ್ಟಿ ಮುಟ್ಟಾದಿತ್ತೇರು ಅವೆಷ್ಟೋ ವರ್ಷ ಬೇಲೆ ಮಂತೊಂದು ಇತ್ತೇರು ಡಾಕ್ಟರ್ ತೂಡು ನಿತ್ತನ ಅಂಚಿತ್ತನ ಸೀಕ ಬೋಡಿಸ್ತನೆ ಇಜ್ಜನ ಪೋಪುಜೇರು ಅವೇನ ನಮ್ಮ ತೆರಿಪಾವಡು ಇನಿ ನಮ್ಮ ಜೋಕ್ಲೆ ಆಟೀಂದು ಬನ್ನಗ ಕುಡಂಚಿ ಇತ್ತಂಡ ನಮ್ಮ ಅಂಜೆಲ್ಲ ಲೇಸುದಾದ ಪಂಡ ಎಡ್ಡೆ ಮದಿಮೆ ವಾಂಚಿನಂತ ಕಾರ್ಯಕ್ರಮಲು ಲೇಸುದ ಅಪ್ಪುಜಿ ಅಪ್ಪ ಗಂಡ ದೈವ ದೇವರಲು ಗುಡ್ಡ ಮೆತ್ತರುವಾಗೆ ಆಟಿ ಬಲಸು ನೀಂದು ಪನ್ಪೇರು ಆಟಿದ ಮದಿಮಾಲೆನ ಅಪ್ಪೆಲ್ಲಡೆ ಕಡಪವು ನೀ ಪನ್ಪೇರು ಆಟಿದ ಮದಿಮಲೆನ ಅಪ್ಪೆಲ್ಲಡೆ ಕಡಪಾಯಿಸಿಂದ ಮಾಮಿನ ಕಣ್ಣು ಕೂಡ ಉಂಡಿಗೆ ಎಂದು ಪಂಡದು ಯಾನ್ ಇಂಚನೆ ಕೋಡೆ ಮುರಣಿಡಿಯನ್ನ ಅಮ್ಮ ಮಾಮಡ ಪಂಡೆಯನ್ನ ಮಾಮಿಡ ಕೇಂಡೆ ಎಂಗ ಆಟಿದ ಬಗ್ಗೆ ಪಾತಿರೋಡು ಮಾಮಿ ಎಂಗ ದದಾನ ಇರೇ ಗೊತ್ತಿತ್ತಿನ ಪಲ್ಲೆಂದು ಎಂಕ ಗೊತ್ತಿಪ್ಪುನಿ ಒಂಜಿ ತಿಂಗಳು ಎನ್ನ ಅಪ್ಪೆಲ್ಲ ಅದು ಓದುಕುಲ್ಲದೆ ಎಂಕ ಅವು ಒಂಜಿ ವಾರಿ ಖುಷಿ ಅಪ್ಪಗ ಅವೇ ಸಮಾಧಾನ ಪಂಡ ಅವು ದಯಗಂಚ ದಯಗ ಪಂಡಂಡ ಎಂಕ ಇಡೀ ಎಪ್ಪತ್ತುಂಡಲ ಬೇಲೆ ಅಪ್ಪಗ ನಮ್ಮ ಇಲ್ಲ ಪಿದೈಪೋದು ಬೇಲೆ ಮನ್ಪುನತ್ತದ ಇನಿ ನಮಕ್ಕ ಆಟಿ ಸೋನ ಬಗ್ಗೆ ಗೊತ್ತಾಪುಜಿ ದಾಯ ಪಂಡಂಡ ಪೂರ ತಿಂಗೊಳ್ಳ ನಮ್ಮ ಪಿದಯೇ ಬೆನ್ಪುನಿ ಅಪ್ಪಗನ್ಸತ್ತ ಕೃಷಿ ಅತೆ ಇಲ್ಲಡ ಬೇಲೆ ನನ್ನ ಮಾಮಿ ಪನ್ಪುನು ಒಂಜಿ ತಿಂಗಳು ಅಪ್ಪೆಲ್ಲಡ ಕುಲ್ಲುದತ್ತ ಬೊಕ್ಕ ಯಾನೆ ಮದಿನಾದ ಇನಿ ಮುಟ್ಟಲ ಅಪ್ಪೆಲ್ಲಡೆ ಪೋದು ಕುಲ್ಲು ನಾವು ಎಂಕ ಗೊತ್ತುಜ್ಜಿ ಇನಿ ಪೋಯನ ಕಡ್ಡ ದಿನಟು ಬತ್ತೇರು ವಾಪಸ್ ಲೆತ್ತೊಂದು ಬರ್ತೇರು ಬೇಲೆ ಬೇಲೆ ಉಪ್ಪುಂಡು ಅಪ್ಪಗಂಡ ಇಲ್ಲದ ಬೇಲೆ ಕೃಷಿ ಬೇಲೆದ ಸಮಯ ಈ ಕೃಷಿತ ಬೇಲೆಗೆ ವಿರಾಮ ಅಪ್ಪಗ ಕೃಷಿತ ಬೇಲೆ ಆಪುಜಿ ನಟ್ಟಿ ನಡೆದು ಉಲೈ ಬತ್ತು ಕುಲ್ಲುದು ಪೇರು ಇಲ್ಲದ ಉಲೈದ ಬೇಲೆ ಮೊನ್ಕೊಡ ಹಾಕೊಂಡು ಹೊಸ ಮದಿಮಲೆಗೆ ಇಲ್ಲದ ಒಗ್ಗೊನೆರ ಬಂಗಾವು ಒಂಚಿನದಾದು ರಡ್ನೆದಾದು ತಿಂಡಿ ತಿನ್ನಿಸಲು ಕಮ್ಮಿ ಅಪ್ಪಗ ನಾವು ತಿಂದ್ರೆ ಕಮ್ಮಿ ಹಾಕೊಂಡು ಪನ್ಪಣ ಒಂಜಿಂದು ಒಂಜಾತು ದಿನ ಅಪ್ಪೆಲ್ಲಡ ಆರಾಮಾದ ಉಪ್ಪಡು ಪನ್ಪಣ ಉದ್ದೇಶದ ಕಡ್ಕೊಡ್ದು ಪೇರು ಐಕೊಂಚ ಪಾತ್ರ ಮಾಮಿನ ಕಣ್ಣು ಕೂಡ ಉಂಡುಗೆ ಎಂದು ಅಪ್ಪಗ ಕಡ್ಕೊಡೋಡತೆ ಭಯ ಭಕ್ತಿ ಪುಟ್ಟಾವೇರು ಆಯ್ತ ಪಿರೌಡ್ಲ ಇನಿ ಪಂಡನ ಪನ್ಪೇರು ಮೂಢನಂಬಿಕೆ ಒಂಜಿ ವಿಜ್ಞಾನಗಳ ಮೂಢನಂಬಿಕೆಗಳ ಮಸ್ತ್ ವ್ಯತ್ಯಾಸ ಉಂಟು ಊಲ ಮೂಢನಂಬಿಕೆ ಇನಿತ್ತ ಈ ಒಂಜಿ ದಿನಕ್ಕೂ ನಮ್ಮ ಆಚರಣೆಗಳು ತುಂಬುದ ಆಚರಣೆಗಳು ಒಂಜಿ ಸರಿ ಬರ್ಪುಜ ದಾದನ ಆಂಡ ಐಟ್ ಮಾಂತೇಟ್ಲ ಸತ್ಯದ ಅಂಶ ಇತ್ತಂಡ ಆಟಿದ ತಿಂಗುಲದ ಆವೊಂದು ಆಚರಣೆಲು ಅವು ದಾದಾಪುರ ಯಾನ ಪೂರ ಪಂಡ್ರೆ ಪೋಪುಜಿ ಅವಂತಿ ಏತೇ ಆಚರಣೆಲು ಉಪ್ಪಡು ಅವು ಎಂತೆತ್ತನ ಪಂಡನಂಡ ನಮಕೊಂಚು ವರದಾನ ಅವೇನ ತೆರಿಯೊಂದು ನಮ್ಮ ಜೋಕುಲೆಗಳ ತೆರಿಪಾಯಂದಾಂಡ ಇನಿ ಜೋಕುಲು ಮನೆ ಪಂಡೆ ಕುಲ್ಲೋಡ್ನಂಡ ಕೈಟ ಮೊಬೈಲ್ ಬೋಡು ಆ ಕೈಟಿಕ್ಕಿನ ಮೊಬೈಲ್ ದಾದ ತೂಪೇರಕುಲು ದಾಯಿಗೆ ಜೋಕುಲು ಒಂಜಿ ಇಂಚಿತ್ತನ ಒಂಜಿ ಪಾತೆರಕ್ಕೆ ಏನೇರೆ ಆತನ ನಮ್ಮ ಒಂಜಿದ ನಿಕ್ಕಲೇ ಇಲ್ಲಲ್ಲ ಇಂಚಿತ್ತನ ಸಭೆಗೆ ಬತ್ತದ ಕುಲ್ಲು ನಾವು ದೂರದ ಪಾತೆರ ಮೂಲೆ ನಮಕ್ ತೋಜುಂಡು ಅವು ಕುಡ್ಲೆ ನಿಕ್ಕಲ್ಲ ಇಲ್ಲಡು ನಮ್ಮ ಜೋಕುಲೆಗೆ ರಡ್ಡು ಪಾತೆರ ನಿಕ್ಕುಲುಂದ ಇಂಚತ್ತ ಮಗ ಅಂಚ ಎನ್ನ ಅಮ್ಮ ಬನೊಂದಿತ್ತೇರು ಎನ್ನ ದೊಡ್ಡ ಬನೊಂದಿತ್ತೇರು ಅಂದ ಪನ್ನೀರ ಶುರು ಮಲ್ತಂದ ಶುರುವಾಂಡ್ ಮೇರ್ನ ಪುರಾಣ ಪಂಡದ ಪನ್ಪೇರತ್ತ ಐನ ನಮಕ್ ಬದಲ್ಪೋಲಿ ಏಪ ಗೊತ್ತುಂಡೆ ಬಾಲೆ ಪುಟ್ಟುದು ಮಲ್ಲಾದು ಬನ್ನಾಗ ಬಾಲೆಗೆ ಗೊತ್ತಿತ್ತನದ ದಾಂಡಲ ಇನಿತ ಈ ಒಂಜಿ ಮೊಬೈಲ್ ಪಂಡದು ಆಯ್ತ ಉಂಡು ಏರು ತೆರಿಪ ಇನಿ ಬಾಲೆಗೆ ನಮನೆತ್ತ ಅಪ್ಪಗಂಡ ನಮ್ಮ ಬಾಲೆಗೆ ನಮಕ್ ತೆರಿಪಾವಲಿ ಸತ್ಯದಾದ ಎಂಚಿನ ಇತ್ತುಂಡು ಎಂಚಿನ ಬೋಡೊಂದು ಪನ್ಪನೇನ ಖಂಡಿತವಾದಲ ತೆರಿಪಾವಲಿ ಮೊಬೈಲೇ ಇನಿ ನಮಕ್ ಆಟಿದ ಬಗ್ಗೆ ತೆರಿಯೋಡು ನಂದು ಅಕ್ಕಲು ಪನ್ವೇರು ಯಾನ್ ಬರ್ತದ ಅಲ್ಪ ಕುಲ್ಲು ಜಮ್ಮ ಆಟಿದ ಬಗ್ಗೆ ಇರೆ ದಾದ ಬೋಡು ಪನ್ನೆ ಯಾನ್ ಪನ್ಪೆಂದು ದಾಯಿ ಮೊಬೈಲ್ ದೆತ್ತದ ಯೂಟ್ಯೂಬ್ ದೆತ್ತದ ನಮಕ್ ತಿಕ್ಕೊಂಡು ನಮ್ಮ ಐನು ಪನ್ಪುನೆತ್ತ ಕೆಲವೊಂಜಿ ಆಚರಣೆನ ನಮ್ಮ ಮಲ್ಪೊಡು ಒಂದು ಪಂಡದ ಪನ್ಪಿನ್ಯಾನ ನಮ್ಮ ಜೋಕುಲಿಗೆ ನಮ್ಮ ಅವೇನ ತೆರಿಪಾವಡು ಈ ಆಟಿದ ಕೂಟ ಆಟಿದ ಒಂದು ದಿನ ಇಡೀ ನಮ್ಮ ಆಟಿದ ಒಂದು ದಿನ ಆಟಿದ ಸಮ್ಮಾನ ಅಥವಾ ಆತಂದ ಆಟಿದ ಒಂದು ದಿನದ ಸಂಭ್ರಮ ಅಂತ ಪಂಡದು ನಮ್ಮ ಆಚರಣೆ ಮಲ್ತಂದ ಆಂಡಲ್ಲ ಅವು ಒಂದು ದಿನದ ಸಂಭ್ರಮವಾದ ಒರಿಪುನಿ ಬೊಚ್ಚಿ ಅವು ಆ ಆಟಿದ ತಿಂಗಳು ಭಂಗದ ದಿನೊಟ್ಟು ಆ
ಹಿರಿಯಕುಲು ಪ್ರಕೃತಿಗೆ ತಿಕ್ಕುನಂಚಿನ ಅವೇಸೋ ಒಂಜಿ ಮರ್ತದ ಅಂಶ ಒಪ್ಪಿನಂಚಿನ ಅವೇನು ತಿಂದದು ಇತ್ತಿರಂದು ಪಂಡಂದಾಂಡ ಅವೇತೋ ವರ್ಷ ಗಟ್ಟಿ ಮುಟ್ಟಾದು ಬದುಕದೇರಂದು ಪಂಡ ಇನಿ ನಮಕ್ ಬೇತೆ ದಾರಬೋಡು ನಮ್ಮ ಇನಿ ಬೆನ್ಪ ಕಾಂಡೇತು ಬಯ್ಯ ಮುಟ್ಟ ಬೆನ್ಪ ಹತ್ತಂಡ ರಾತ್ರಿ ಕಾಂಡೆ ಮುಟ್ಟಲ್ಲ ಬೆನ್ಪ 24 ಗಂಟೆ ಅಲ್ಲ ಬೆನ್ಪ ತಿನ್ಪ ಮಾತ ಮಲ್ಪ ದಾಯಿಗ್ ನಮ್ಮ ಒಂಜಿ ಖುಷಿ ಇಟ್ಟುಕೊಡು ನಮ್ಮ ಜೀವನದ ಒಂಜಿ ಅಂತಿಮ ಉದ್ದೇಶದಾದ ನಮ್ಮ ಜೋಕುಲು ಎಡ್ಡೆಡುಕೊಡು ನಮ್ಮ ಎಡ್ಡೆಡುಕೊಡು ಆ ಎಡ್ಡೆಡೆ ತಾಕುಲ್ಲ ಇತ್ತೀನಿ ದುಂಬು ಅಂತಾದ್ ಯಾನ್ ಪನ್ಪುನ ಈತೆ ಆಟಿದ ಯಾನ್ ಕುರುಕೆ ಪಂಡೆಯನ್ ಜಾಸ್ತಿ ಪಾತೆರೆ ಪೋಪುಜಿ ಪಂಡದು ಆಟಿದ ಆಚರಣಲಾದಿಪ್ಪು ನಮ್ಮ ಹಿರಿಯಾಕುಲು ಪಂಡದು ಕೊರ್ನಂಚಿನ ಕಟ್ಟುಪಾಡಲಾದಿಪ್ಪು ಅವೆನೊಂದು ಜಾತ್ರೆ ತೆರಿಯೋನುಗ ದುಂಬುದು ಕೂಟು ಕುಟುಂಬ ಇತ್ತಂಡು ಅವೇ ಅಥೋ ಜನ ಇತ್ತೇರು ಇಲ್ಲದಲ್ಲ ಈ ಬಂಗ ಇತ್ತಂಡು ಐಕೊಂಜಲ್ಯ ಕತೆದಾದ ಪಂಡ ಯಾನ್ ಪಂಡಿಲಕ ನೇನು ಗ್ರಾಮೀಣ ಪ್ರದೇಶದ ಬೈದೆ ಮಲ್ಲ ಕುಟುಂಬರ್ದೆ ಬೈದೆ ಅವಿಟೊಂಜೆಲ್ಲ ಎಂಕಲ ಒಂಜಿ ಆಟಿದ ಒಂಜಿ ಅನುಭವ ಅಂತ ಪಂಡ ಯಾನ್ ಎಲ್ಲಿಪ್ಪನಾಗ ಎನ್ನ ದೊಡ್ಡ ಯಾನೆನ್ನ ದೊಡ್ಡ ಮನೆಯಲ್ಲಿ ಇಡಿತ್ತೆ ಅಲ್ಲಿ ಕೊಂಚ 3 ಜನ ಜೋಕುಲು ಕೂಡ ಎನ್ನ ಮಾಮುನ ಒಂಜಿ 4 ಜೋಕುಲು ಅಂತಾದ ಒಂಜಿ 10 ಜೋಕುಲು ಒಂಜಿ 10 ಜನಕುಲು ಯಾನೆನ್ನ ದೊಡ್ಡ ಎನ್ನ ದಾದಮಂತೊಂದಿತ್ತೇರು ಪಂಡ ಈ ಪತ್ರೊಡೆ ಕೊಂಚಿ ಸಜಂಕ ಪಾರ್ದು ದೋಸೆ ಮಲ್ತೊಂದಿತ್ತೇರು ಮಾಮ ಮಲ್ತೊಂದಿತ್ತೇರು ಅವೇನು ಪಸಿತ ಉಲ ಇದೆಯೋನಿತ್ತೇರು ಯಾನು ದೊಡ್ಡನ ಇಲ್ಲದ ದೊಡ್ಡ ಮನ ಇಲ್ಲದ ದೊಡ್ಡನ ಇಲ್ಲಡೆ ಪೋನಾಗ ಆ ಪಸಿತ ಉಲ ಇದ್ದ ಆ ದೋಸೆನ ತೆತ್ತದು ಕೊಡ್ತೇವೆ ಎಂಕು ನೆನಪುಂಟು ನಾನಲ್ಲ ನಮ್ಮ ತಿಂತ ಯಾನೆ ಆಯ್ನೆ ಎಂಕುಲು ತಿಂತ ಆಯ್ನೆ ದಾಯಪಂಡ ಎಂಕ್ಲೆಗ ಪಗ ಪ್ಯಾಕೆಟ್ದ ಫುಡ್ ಬರೋಂದಿದ್ದಾನೆ ಎಂಕ್ಲೆ ಬೆಚ್ಚ ಬೆಚ್ಚದ ಎನ್ಪುನಿಕೊಂಡದ ಅದಂದು ಗೊತ್ತಿದ್ದಾನೆ ಅಂತಾದ ತಿಂತ ಇನಿ ಜೋಕುಲು ತಿನಯ ತಿಂತೇರು ಜೋಕುಲಿಗೆ ಬಕ್ಕೊಂಚ ಅವಕಾಶ ಇದ್ದಿಂದ ಪಂಡ ತಿಂತೇರು ಆತೆ ವಿಷಯ ಆತೀನಿ ಅಲ್ಪದಾಯ ಜೋಕುಲು ಜಾಸ್ತಿ ತೆರಿ ನಮ್ಮ ಜಾಸ್ತಿ ಜೋಕುಲು ಜೋಕುಲೆ ಬಡತನ ಪಂಡದ ಅದು ಗೊತ್ತಿದ್ದು ಯಾನು ಕೂಡ ಬಡತನ ಗೊತ್ತ ಅನ್ಕೊಡು ಅತನ ಬಂಗ ಬರೋಡೊಂದು ಪನ್ಪುಜಿಯಾನ ಆಂಡ ಜೋಕುಲಿಗೆ ನಮ್ಮ ಒಂಚಿ ತೆರಿಪಾವಲಿ ಈ ಒಂಚಿ ಆಚರಣೆದ ತಿರವುಡು ಒಂಜಾತ್ ಮಲ್ಲ ಉದ್ದೇಶ ಉಂಡು ಒಂಜಾತ್ ವಿಷಯಲು ನಮ್ಮ ಜೋಕುಲಿಗೆ ತೆರೆಯುವುದು ನಮ್ಮ ಸಂಸ್ಕಾರ ತುಳುನಾಡಿದ ಸಂಸ್ಕಾರ ಅಂತ ಪನ್ಪುಣ ಒಂದು ಎಲ್ಲೆ ವಿಷಯತ್ತು ಆ ಒಂದು ಸಂಸ್ಕಾರ ಸಂಸ್ಕೃತಿನ ನಮ್ಮ ಜೋಕುಲು ತೆರೆಯಿಂದಾಂಡ ಅಡಿಗೆ ನಮ್ಮ ಇಂಚಿತ್ತಿನ ಒಂದು ಕಾರ್ಯಕ್ರಮ ನಮ್ಮ ಮನ್ಪುನೆಗೆ ಒಂದು ಸಾರ್ಥಕತೆ ಬರ್ಕೊಂಡು ನೆನ್ಯಾನೆ ಅಂತಾದ್ ನಮ್ಮ ಇನಿ ಅರಲಾಯಿನ ಒಂಚಿ ದೀಪ ಈ ಒಂಚಿ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪಾವಡು ನಮ್ಮ ಜೋಕುಲೊಂದೆರ್ದು ಒಂಜಾತ್ ತೆರೆಯೋನಡು ಊರರಿಗಳ ಆಟಿದ ಒಂಜಿ ತಿನ್ನತ ಸುಭಾಷೆಯನ್ನ ತೆರಿಪ ಒಂದು ಊರರಿಗಳ ಎಡ್ಡಾವಡು ಪಂಡದು ಎನ್ನರಡ್ಡು ಪಾತೆರನು ಬಂದುಲೆ ಒಂಜಿ ಕೆಪಿ ಪಾತೆರ ಪನ್ನೆರುಂಡು ದಾದ ಪಂಡಿತನಾಡ ಈ ಒಂಜಿ ಕುಲಾಲ ಮಹಿಳಾ ಘಟಕದ ಸದಸ್ಯರು ಬೊಕ್ಕ ಜೋಕುಲೆರ್ದು ಬೊಕ್ಕ ನೃತ್ಯ ವೈವಿಧ್ಯತೆ ನಡುಪೆರೆ ಉಂಡು ಅವೇದು ಐವೇಕುಲ ದುಂಬು ದಾದ ಪನ್ನುಡು ಪಂಡಿತನಾಡ ಪಂಚಿತನ ಏನು ಎತ್ತ ದಂಪತಿಗಳಿಗೆ ಕಿವಿ ಮಾತು ಪಂಪಿನಂಚಿನ ಒಂಜಿ ಮಾಹಿತಿ ಕಾರ್ಯಕ್ರಮ ಡಾಕ್ಟರ್ ವೀಣಾ ನೋವಾ IVF ಸೆಂಟರ್ ಮ್ಯಾನೇಜರ್ ಇಂದರ್ಲೆಡ್ ನಡುಪೆರೆಗೊಂಡು ಮಾತೆಲ್ಲ ಇಂಚನೆ ಇದ್ದದ್ದು ಕಡೆಮುಟ್ಟಲ ಸಹಕರಿಸೋಡು ಪಂದಲಿಕ್ಲಡ ಅಭಿನಯಿತ ಮತ್ತೊಂದು ನನ್ನ ದುಂಬುಗೂ ಈ ಒಂದು ಸಭೆಯಲ್ಲಿನ ದುಂಬು ಕಣವೊಂದಿಲ್ಲ ಇದೇ ಸಹಾಯಕ ಶಿಶು ಅಭಿವೃದ್ಧಿ ಯೋಜನಾಧಿಕಾರಿ ಶ್ರೀಮತಿ ಶಾರದಾ ಇಂದರ್ ಈ ಒಂದು ಕಾರ್ಯಕ್ರಮದ ಬಜೆಟ್ ಒಂಚೆರಡು ಪೊಲವನ್ನು ಕೋಡು ಪಂದಿಡ ಅಭಿನಯಿತ ಮತ್ತೊಂದಿಲ್ಲ ಎರಡ ಆಶೀರ್ವಾದನ ನಟ್ಟೊಂದು ಎದುರುಡಿಪ್ಪುನ ಮಾತೆರಿಗ್ಲ ಅಂಚೆನೆ ಬೈದಿನ ಮಾತೆರಿಗ್ಲ ಎನ್ನ ಮೋಕ್ಯದಿಂಜಿನ ಸೊಲ್ಮೆನ್ ಸಂದ ಒಂದರ್ಲೆ ಆಟಿಡುಂಜಿ ದಿನ ಪನ್ಪಿನ ಪೊರ್ಲ ಕಂಠದ ಈ ಕಾರ್ಯಕ್ರಮಡು ಒಂಜಾತ್ ಆಟಿದ ಅಡಿಗೆ ಅಟ್ಟಣೆನ ಮಂತೊಂದು ಒಂಜಾತ್ ಮನಸ್ಸಿಗೆ ಮುದ ಕೊರ್ಪುನಂಚಿನ ಡ್ಯಾನ್ಸ್ ಅದಿಪ್ಪು ನಲಿಕೆ ಅದಿಪ್ಪು ಇಂಚಿನ ಕಾರ್ಯಕ್ರಮ ಅನ್ನೋದು ಒಂಜಾತ ಕೊಂಜೋನಕ್ಲೇನು ಬೊಕ್ಕ ಅಣ್ಣನಕ್ಲೇನು ಜೋಕ್ಲೇನು ಸೇರ್ಸ ಒಂದು ಪೊರ್ಲ ಕಂಟಡು ಅಟ್ಟಣೆ ಮಂತಿನಂಚಿನ ಈ ಒಂಜಿ ಕಜ್ಜೋಡು ಪಾಲು ಪಡೆಯರೆ ಮಸ್ತ್ ಪೆರ್ಮೆ ಪಡೆ ಒಂದುಲ್ಲೆ ದಾಯ ಪಣ್ಣಗ ಈ ಕಜ್ಜೋಗು ಪಾಲು ಪಡೆಯೋಡು ಪಣದಲ್ಲಿ ಪೋಲೆ ಕೊರ್ನಾಗ ಎನ್ನ ಮೋಕ್ಯದ ದೋಸ್ತಿ ನಮ್ಮ ಪರಜಾತಿದ ಅಕ್ಕ ಅಂಗನವಾಡಿದ ಟೀಚರ್ ಪಂಡೇರು ಈರು ಕುಲಾಲ ಅಂದು ಕೇಂಡೇರೇನಡ ಫೋನ್ ಮಂತದು ಅಂದು ದಾಯಿಗೆ ಅಂದು ಕೇಂಡೆ ಅಪಗ ಪಂಡೇರು ಇರ್ನ ಜಾತಿ ಸಂಘಟನೆ ದಕ್ಲು ಒಂಜಿ ಕಾರ್ಯಕ್ರಮ ಮತ್ತೊಂದುಲ್ಲೇರಿಗೆ ಐಕ್ ಇರೇನು ಬಿನ್ನೆರಾದು ಪಾಡ್ಯರೆ ಯಾನ್ ಪಂಡೆ ಅಂಚ ಇರಗ್ ಎಂಕಲ್ನ ಟೀಚರ್ ಫೋನ್ ಮನ್ಪೇರು ಪಂಡೇರು ಐಕ್ ಪಂಡೆ ಅನ್ನ ಯಾನ ಸಂಘದ ಸದಸ್ಯಲ ಅಂದು ಮಸ್ತ್ ಖುಷಿಯಾಡಿರು ಪಂಡಿನ ಯಾನ್ ಖಂಡಿತ ಬರ್ಪೆ ಕಾರ್ಯಕ್ರಮಗೊಂದು ಪಂಡೆ ಅಂಚಾದ ಯಾನ್ ನಿಜವಾದ ಯಾನ್ ಮೂಲ ಬಿನ್ನೆರತ್ತು ಯಾನ್ ಈ 10 ವರ್ಷ ಕೆಲಸ ಮಲ್ತಿನಾಲು ಎನ್ನ
ಪರಿಚಯ ಪನ್ನಗ ಪಂಡೇರು ಮಹಿಳಾ ಪೊಂಜೋನಕಲ್ನ ಬೊಕ್ಕ ಜೋಕ್ಲೆನ ಇಲಾಖೆಡು 22 ವರ್ಷದ ನಿಂಚಿ ಯಾನ್ ಕೆಲಸ ಮಲ್ತಂದಿಲ್ಲ. ಈ ಒಂಜಿ ಸಂದರ್ಭಡು ಮಸ್ತ್ ಜನತ ಮೊನೆ ಯಾನ್ ತೂತಿನಾಲು ಬೊಕ್ಕ ಮೂಲು ಕೆಲವೊಂಜಿ ಸಭೆಕೆಲ ಕಾರ್ಯಕ್ರಮಕ್ಕೆಲ ಯಾನ್ ಬೈದಿನಾಲು. ಇಂಥ ಈ ಒಂದು ಕಾರ್ಯಕ್ರಮಗೂ ಬಿನ್ನೇರಾದಲೆ ಪುನಗ ಬೊಕ್ಕಲ ಎನ್ನ ಜಾತಿ ದಪ್ಪೆನ ಮಟ್ಟೆಲಡು ಒಂಜಿ ರಡ್ಡು ನಮ್ಮ ಪೊಂಜೋನಕ್ಲೆಗೆ ಹತ್ರ ಇಲಾಖೆಡ್ದಾದ ಬೇಲೆ ಮಲ್ತೊಂದಿಲ್ಲೇನ ಆಯ್ತ ಬಗ್ಗೆ ಒಂದು ಚೂರು ಇಂಕ್ ತೆರೆದಿನೇನು ಪಟ್ಟನೇರೊಂಜಿ ಅವಕಾಶ ಪಂದು ಬಾರಿ ಪೆರ್ಮೇಡು ಒತ್ತೊಂಡೆ. ಆಟಿದ ಬಗ್ಗೆ ನಮ್ಮ ಬಿನ್ನೇರಕ್ಕ ಮಸ್ತ್ ಪಂಡೇರು ಯಾನ್ ತೀರ ಆ ವಿಷಯನ ಪನೇರ ಪೋಪುಜ್ಜಿ ಯಾನ್ ಪನ್ಪೊನಿದಾನೆ ಪಂಡ ಇನಿ ನಮ್ಮ ಬೊಲ್ಪಾನಗನೆ ನಂಗೆ ಕೆಲವೊಂಜಿ ವಾರ್ತೆಲು ಬರೊಂದುಪ್ಪುಂಡು ದಾದ ಪಂಡ ಅವಳು ದೌರ್ಜನ್ಯ ಮಂತೇರು ಪೊಣ್ಣನ ಹಾಳು ಮಲ್ತು ದಕ್ಕಿಯರು ಅಂಚೆನೆ ಮಾರಕ ಕಾಯಿಲೆ ಅಕಾಲಿಕ ಮರಣ ಮಸ್ತ ಅವೊಂದುಂಡು. ಅವಳು ವಾಹನದ ಅವಘಡ ಅಂಡ್ ಮುಲ್ಪ ಕಾಲೇಜಿದ ವಿದ್ಯಾರ್ಥಿನಿ ಆತ್ಮಹತ್ಯೆ ಮಲ್ತೊಂದಲೆ ಇಂಚಿನ ಮಸ್ತ್ ನಮ್ಮ ಅಪಶಕುನದ ವಾರ್ತೆಯನ್ನು ಪ್ರತಿದಿನಕ್ಕೆ ಏನೊಂದಿಲ್ಲ ದಾಯಿಗಂದು ನಮ್ಮ ಐನ ಆಲೋಚನೆ ಮಲ್ಪರೆ ಪೋಪನ ಇಜ್ಜ ಗೊತ್ತುಜ್ಜಿ ಆಂಡ ಐನು ವಿಮರ್ಶೆ ಮಲ್ಪರೆ ಪೋನಾಗ ದಾಯಿಗಿಂಚ ಒಂದುಂಡು ನಮ್ಮ ಹಿರಿಯಕ್ಲೇನ ಅಕಲ್ನ ಮರಣದ ಸಮಯನು ನಮ್ಮ ನೆನಪು ಮಲ್ಪನಾಗ ಸ್ವಲ್ಪ ವರ್ಷ 8 ವರ್ಷ ಬದುಕಿದೇರು ಆಂಡ ಇನಿ ನಮ್ಮ ಕಣ್ಣ ಎದುರುಡು 40 ವರ್ಷ 30 ವರ್ಷದ ಯುವಕಿಯರು ಜವನಿಯರು ಇನಿ ಮರಣ ಒಂದುಲ್ಲೇರು ಐಕ್ ಒಂಜಾತ್ ಕಾರಣ ದಾದ ಕಾರಣ ಅಂದ್ರೆ ನಮ್ಮ ವಿಮರ್ಶೆ ಮಲ್ಪನ ನಮ್ಮ ತಿನ್ಪಿನ ಫುಡ್ಡು ಆಹಾರ ದಾದ ತಿನ್ಪ ನಮ್ಮ ಇನಿ ನಮ್ಮ ಒಂಜಾತ್ ಆಟಿದ ಅಡಿಗೆನು ಮಂತದ ಕನದ ಆಟಿಡು ಒಂಜಿ ದಿನ ಮಂತೊಂದುಲ್ಲ ದಾಯ ಪಂಡ ದುಂಬು ದಕ್ಕಲು ಎತ್ತು ಕಷ್ಟೋಡು ಒಪ್ಪುನಾಗ ತಿನ್ನೇರ ದಾಲ ಇಜ್ಜಂದು ಒಪ್ಪುನಾಗ ಎಂಚ ಜೀವನ ಮಲ್ತೇರು ಇಂಚಿನ ಮಾತ ತಿಂತೇರು ಐಟಕಲಿ ಏತ ಆರೋಗ್ಯನು ಪಡೆ ಒಂದೇರು ಏತ ಆರೋಗ್ಯ ಇತ್ತೇರು ನಮ ಇನಿ ಎಂಚೋಲ್ಲ ಅಂದ್ರೆ ಜೋಕ್ಲಿಗೆ ತೆರಪಾಗ ಪಂಪುನ ಉದ್ದೇಶ ಆಂಡ ನಮ್ಮ ಈಕೆ ಬಿಟ್ಟು ಕೇಳುಂಬ ಈಕೆ ಬಿಟ್ಟು ಬಿಡುಪ್ಪ ಅವೇನು ನಮ್ಮ ಐನು ಪಾಲನೆ ಮಂತೋನ್ವಾನ ಖಾಲಿ ಒಂಜಿ ದಿನ ನಮ್ಮ ಮಸ್ತ್ ಅಡಿಗೆ ಮಂತದು ಬಂಜಿ ನಿಲ್ಕೆ ತಿನ್ಪಾದ ನಮ್ಮ ಪೋಪ ಎಲ್ಲೇ ನಮ್ಮ ಜೋಕ್ಲಿಗೆ ನಮ್ಮ ದಾದ ಕೊರ್ಪ ಅವಳು ಆರ್ಡರ್ ಮಂತಂಡ ಬರ್ಕೊಂಡಿನಿ ಮಾತೆಲ್ಲ ಖಾರ ಕೈ ತಡೆ ಬರ್ಕೊಂಡು ನಂಗೆ ಮಲ್ಪೆರ ಬಿಡ್ಸಿ ನಮ್ಮ ಅಪ್ಪ ಎಲ್ಲಿಗೆ ಮಲ್ಪೆರ ಪುರ್ಸೋತಿಜ್ಜಿ ನಂಗೆ ಬೋಡಿತನಾಥ ಮೆಸೇಜ್ ಉಂಡು ಬೋಡಿತನಾಥ ರೀಲ್ ಉಂಡು ಬೋಡಿತನಾಥ ಧಾರಾವಾಹಿ ಉಂಡು ನಮ್ಮ ಕೆಲಸ ನಂಗುಂಡು ನಮ್ಮ ದಾದ ಮಲ್ಪ ಒಂದು ಜೋಕ್ಲೆಗೆ ಮೊಬೈಲ್ನ ಕೊರ್ದು ಕೈ ತಲು ಕುಲ್ಲಬ ಅಕ್ಕ ಪಂಡೇರು ಮೊಬೈಲ್ದ ಸಮಸ್ಯೆ ಏತುಂಡು ಪಂಡು ಆಂಡ ನಮ್ಮ ಆಲೋಚನೆ ಮನ್ಪುಜ ದಾಯಗಿನಿ ನಮ್ಮ ತಿನ್ಪುನ ಆಹಾರ ಹಿಡ್ದೆ ಸ್ವಲ್ಪ ಸೀಕಲ ನೂದೈಟ ಸ್ವಲ್ಪ ಸೀಕಲ ಆ ಆಹಾರ ಹಿಡ್ದು ಬರೋದುಂಡು ಪಂಡದು ನಮ್ಮ ಅರ್ಥ ಮಂತೋನುಜ ಕೆಮಿಕಲ್ ಬಾಡ್ದಿನಂಚಿನ ಪ್ರತಿಯೊಂದು ಫುಡ್ಡು ಆಹಾರನು ನಮ್ಮ ತಿನ್ನೋದಿಲ್ಲ ಆತತ್ ಲೋಕಲ್ ಯಾವ್ದಪ್ಪು ಅಂಗಡಿ ಹಿಡ್ದಾದಪ್ಪು ತರಕಾರಿ ಕಣಪ್ಪ ಕಣತದ ಏನು ಬೇಯ್ಪಾವ ಬೇಯ್ಪಾದ ಕಾಂಡೆ ಬೇಯ್ಪಾಯನೇನು ಮಧ್ಯಾಹ್ನಗೆ ತಿಂದದು ಮುಗಿಪ್ಪಾನ ಮಧ್ಯಾಹ್ನ ಮಲ್ತಿನೇನು ರಾತ್ರಿಗೂ ಮುಗಿಪ್ಪಾನ ಇಜ್ಜಿ ಐಟಂತೆ ಹೊರಿನೇನು ಫ್ರಿಜ್ ಹಿಡ್ದೀಪ ಆ ಫ್ರಿಜ್ ಇದೇನು ಏತೋ ದಿನ ತಿನ್ಪ ಪ್ರತಿಯೊಂದು ವಸ್ತುಲ್ಲ ಫ್ರಿಜ್ ಹಿಡ್ ಕಲ್ಲದ ದೀಪ ಒಂದು ಸಾಂಬಾರ ದಿಪ್ಪು ಬೇಳೆಕಾಳು ಅದಕ್ಕೂ ಪ್ರತಿ ಒಂಜೆಲ್ಲ ನಮ್ಮ ಫ್ರಿಜ್ ತೊಲೆ ಜಿಂಜ ದೀಪ ಅವೇನು ಬೂಡನಗದೆತ್ತದ ನಮ್ಮ ಅಡಿಗೆ ಮಂತು ಕೊರ್ಪ ಆಂಡ ಅವು ನಮಕ್ ಮಾರಕವಾಯಿನಂಚಿನ ರೋಗನ ಕನಪುಂಡು ಕ್ಯಾನ್ಸರ್ ಗಂಚಿನ ಕಾಯಿಲೆ ಇನ್ನು ಜಾಸ್ತಿ ಆವೊಂದುಂಡು ಪಂಡ ನಮ್ಮ ಫ್ರಿಜ್ದ ಆಹಾರ ತಿಂದಿನೆಟ್ ಆತ್ರ ಪಂಡದು ನಮ್ಮ ಇನ್ನು ಅರ್ಥ ಮಂತೋನುಜ ಪ್ಲಾಸ್ಟಿಕ್ ಬಾಟ್ಲಿನ ಉಪಯೋಗ ಮಲ್ಪ ಪ್ಲಾಸ್ಟಿಕ್ದ ವಸ್ತುಲೇನೆ ಉಪಯೋಗ ಮಲ್ಪ ಐಟ್ ಪೇಪರ್ದ ಗ್ಲಾಸನ ಇಡು ಚಾ ಪರ್ಪ ಬೆಚ್ಚ ಬೆಚ್ಚ ಚಾ ಐಟ್ ನಂಗೆ ಬೋಡಿತನಾಥ ಸೀಕನ ನಮ್ಮ ಜೊತೊಂದಿಲ್ಲ ಪಂಡದು ನಮ್ಮ ಇನ್ನು ಯೋಚನೆ ಮಲ್ಪುಜ ಆಂಡ ನಮ್ಮ ಅದನ್ನು ಪೂರ ಆಲೋಚನೆ ಮಂತದ್ದು ಏತು ಸಾಧ್ಯ ಉಂಡು ಆತ ಇಲ್ಲದ ಫುಡ್ಡನ್ನು ಜೋಕುಲಾವಡು ನಮ್ಮ ಇಲ್ಲದ ಅಂಜೋನಕ್ಲಾವಡು ಪೊಂಜೋನಕ್ಲಾವಡು ಪಿದೈ ಪೋನಾಗ ಬಾಕ್ಸುಡ್ ಪಾಡ್ದನಿಕ್ಲೆ ಅಡಿಗೆ ಮಂತದ್ದು ಕೊರ್ಲೆ ಅಪ್ಪಗ ಎಲ್ಲೇ ಬರ್ಪುನಂಚಿನ 40 ವರ್ಷ 50 ವರ್ಷ ಬರ್ಪುನ ಸೀಕ್ ಒಂದು 14 ವರ್ಷ ವರ್ಷದಕ್ಕೆ ಬರೆಯರ ಖಂಡಿತ ಸಾಧ್ಯ ಉಂಡು
ಒಂದು ನಮ್ಮ ಆರೋಗ್ಯನು ಏತು ತೂವನು ಪನ್ಪುನೇನು ನಮ್ಮನೇ ಯೋಚನೆ ಮನ್ಪಡಾಪುಂಡು ಆತೆತ್ತು ನಮ್ಮ ದಾದ ಮಂತೊಂದುಲ್ಲ ಪಂಡ ತಿನ್ಪುನ ಆಹಾರದ ಒಂಜಿ ಲೆಕ್ಕ ಅಂಡ ಆ ತಿನ್ಪಿನ ರೀತಿ ಎಂಚುಂಡು ವಾ ಟೈಮ್ಗೆ ನಮ್ಮ ತಿನ್ಪ ತಿಕ್ಕಿನೇನು ಪೂರ ಬಂಜಿ ಜಿಂಜಾವ ಇನ್ನು ಮೀಟಿಂಗ್ ಒಂಜಿ ಕಡೆಗೆ ನಮ್ಮ ಸಭೆಗೆ ಪೋಪ ಅವ್ಳು ದಾದ ಕೊಡ್ಪೇರು ಅವನು ಪೂರ ತಿನ್ಪ ಆರ್ಡರ್ ಮಂತಿನಂಚಿನ ಪಿದೈದ ಚಾಟ್ ಮಸಾಲ ಕನ ಬಾಡ್ದಿನಂಚಿನ ಪೂರ ಫುಡ್ಡನ್ಲ ತಿನ್ಪ ಜೋಕ್ಲೆಗೆ ಅವೇ ಬೋಡು ಆಯೆ ತಿನ್ಪು ಜಯ ಪನ್ಪ ನಮ್ಮ ಇಲ್ಲಡು ಇನ್ನು ತೆವದ ಖಾರ ಅದಪ್ಪು ತಜಂಕ ಸೊಪ್ಪು ಅದಪ್ಪು ಬಸಳೆ ಅದಪ್ಪು ಇಂಚಿನ ಪೌಷ್ಟಿಕಾಂಶ ಕೊಡ್ಪುನಂಚಿನ ಫುಡ್ಡನು ನಮ್ಮ ಜೋಕ್ಲೆ ಕೊರಂಡ ಅಕ್ಲೆ ತಿನ್ಪುಜೇರು ದಾಯ ಮಲ್ಪುನ ಅಕ್ಲೆಗೆ ಅವಳು ಆರ್ಡರ್ ಮಂತಿನ ಫುಡ್ಡು ಭಾರಿ ಇಷ್ಟ ಒಂದು ನಮ್ಮ ಬಲಪಾವನ ರೀತಿ ಜೋಕ್ಲೆನು ಆಂಡ ನಮ್ಮ ಒಟ್ಟಿಗೆ ನಮ್ಮ ಜೋಕ್ಲೆಗೆ ನಮ್ಮ ಬೇಗನೆ ಇತ್ತೆ ನಮ್ಮ ತೂವೊಂದುಲ್ಲ 34 ವರ್ಷೋಡು ಸಮಸ್ಯೆ ಬರೋದುಂಡು ಆಂಡ ನನಗೆ ಅಕ್ಲೆನ ಸಮಯ ಗನಗ 20 ವರ್ಷದೊಲೈಡು 30 ವರ್ಷದೊಲೈಡು ಮಲ್ಲ ಕಾಯಿಲೆ ಮಲ್ಲ ಸಮಸ್ಯೆಗಳು ಬರ್ಪುನ ಅಂಚಿನ ಸಂದರ್ಭ ಖಂಡಿತ ಬರೋ ಅನ್ಕೊಂಡ ನಮ್ಮ ಇಂದೇನು ಇಷ್ಟೇನೆ ನಮ್ಮ ಒಂಚೂರು ಅಂಡಲ್ಲ ನಿಗಾ ಮಲ್ತೊಂದು ನಮ್ಮ ಮನಸ್ಸಿಡು ನಮ್ಮ ಸಂಸಾರದ ಹತ್ರ ಒಂಜಾತ್ ಧಾರಾವಾಹಿ ಅದಕ್ಕೂ ಮೆಸೇಜ್ ಅದಕ್ಕೂ ಮೊಬೈಲ್ ಅದಕ್ಕೂ ಅವೇನೊಂಚೂರು ದೂರದು ಇದು ನಮ್ಮ ಬೆಚ್ಚ ಮಲ್ತು ಕೊಡ್ಪುನೇನು ನಮ್ಮ ಶುರು ಮನ್ಪುಗ ಒಂದು ನಮ್ಮ ಆಟಿಡೊಂಜಿ ದಿನ ಮಲ್ಪುನ ಈ ಒಂಜಿ ಕಾರ್ಯಕ್ರಮದ ದಿನ ಸಂಕಲ್ಪ ಮಲ್ಪುಗ ಅಪ್ಪಗ ನಮ್ಮ ದುಡರ ಅರ್ಲಾದ ತಾರದ ಕೊಂಬ ಅರ್ಲಾದ ನಮ್ಮ ಮಂಚಿನ ಕಾರ್ಯಕ್ರಮಗೂ ಸಾರ್ಥಕ ಖಂಡಿತ ಬರ್ಕೊಂಡು ಆತೆತ್ತು ನಮ್ಮ ಜೋಕ್ಲೇನ ನಮ್ಮ ಸರಿಯಾದ ಸಾಧ್ಯಡೆ ನಡಪಾಗ ವಾರೀತಿಡು ಅವನಿಗೇನೊಂದುಂಡು ಅಲ್ಪ ಪೊಣ್ಣಗ ತೊಂದರೆ ಕೊರಿಯರು ಅತ್ತಂಡ ಪೊಣ್ಣು ಆತ್ಮಹತ್ಯೆ ಮಂತೊಂದುಲ್ಲಾಲು ದಾದಾಂಡಲ ಇಲ್ಲಾಳು ನಮ್ಮ ಜೋಕ್ಲೆಗೆ ಬುದ್ಧಿವಾದ ಪಂಡಡ ಇಲ್ಲ ಬಿಡ್ದು ಬಲ್ತೊಂದುಲ್ಲೇರು ಅತ್ತಂಡ ಬಾಕಿಲು ಪಾಡ್ದು ಕೋಣೆದೋಲ ಎಕ್ಕುಲ್ಲೊಂದುಲ್ಲೇರು ಅಕ್ಕಲು ಪಂಡಿನೇ ಅಕ್ಲೆಗೆ ಅವಡೊಂದು ನಮ್ಮ ಪನ್ಪ ನಮ್ಮ ಏತು ಎಲ್ಲಿ ಪುನಗನೆ ಜೋಕ್ಲೆಗೆ ಅಂಚತ್ತು ಇಂಥ ಪಂಡದು ನಮ್ಮ ಕಾರ್ಯವನ್ನು ಮಂತು ತೋಜಾದ ನಮ್ಮ ಬೇಲೆಡೇ ಉತ್ತನ್ನಾಂಡ ಅಕ್ಕಲು ಮೊಬೈಲ್ ಡೇ ಇತ್ತೆರಡ ಕಂಪ್ಯೂಟರ್ ಡೇ ಇತ್ತೆರಡ ಐಟೆಂಚಿನ ಬರ್ಕೊಂಡು ನೆಗೆಟಿವ್ ಪನ್ಪ ನಮ್ಮ ಐಕ್ ಋಣಾತ್ಮಕ ಅನ್ಪನ್ಪ ಅವು ಪೂರ ಮೈನಸ್ ಮಲ್ಪುನಂಚಿನ ಬುದ್ಧಿನ ಅವು ನಿರ್ಮಾಣ ಮನ್ಕೊಂಡು ಅವೇನೇ ಅಕ್ಕಲು ತೂವಂದಿತ್ತನ ನಾಂಡ ನಮ್ಮ ಏಪ ಜೋಕ್ಲೇನು ಸರಿ ಮಲ್ಪುನ 17 ವರ್ಷದೊಲ್ಲ ಇದಕ್ಕಲು ಪೂರ ಜೋಕುಲೆ ಆತ ಮುಟ್ಟ ಜವಾಬ್ದಾರಿ ನಮ್ಮ ಜವಾಬ್ದಾರಿನ ನಮ್ಮ ಏತು ನಿಭಾಯಿಸ ಒಂದಿಲ್ಲ ಪಂಡದು ನಮ್ಮ ಇನಿ ಚಿಂತನೆ ಮನ್ಪೊಡಾತುಂಡು ಜೋಕ್ಲಡ ಪಾತ್ರ ನಂಗೆ ಪುರ್ಸೋತುಂಡ ಇಜ್ಜಿ ನಂಗೆ ಬೇತೆ ಕೆಲಸ ಉಂಡು ಜೋಕುಲು ಅಕ್ಕಲ್ನ ತೆಗೆಪ್ಪೇರು ಬಾಯಿ ಪುಡ್ಪಾಲೆ ಜೋಕ್ಲೇನು ಕಾಂಡ ಇಲ್ಲಾಡ್ದು ಪಿದಾಡ್ದು ಪೋಪೇರೆ ವೀರ ಬನ್ನಾಟಾಗ ಓಲು ಪೋತೇರೆ ದಾದ ತಿಂತೇರೆ ಎರಡು ಪಾತಿರ್ದೇರೆ ಹೆಂಚಿನ ತೂತೇರೆ ಹೆಂಚಿನ ಕೆಲಸ ಮಲ್ದೇರು ಪ್ರತಿಯೊಂದು ಅನ್ಲ ಅರ್ಧ ಗಂಟೆ ಕೊಲ್ಲುದು ಜೋಕುಲ್ಡ ಪಾತಿರ್ಪಾಲೆ ಉನ್ನೆಟ್ಟು ಎಲ್ಲೆ ಬರ್ಪುನಂಚಿನ ಮಸ್ತ್ ಸಮಸ್ಯೆನ ನಮ್ಮ ದೂರ ದೀಯರ ಸಾಧ್ಯತೆ ಉಂಡು ಅಂಚೆನೆ ಜೋಕ್ಲೆಗೆ ಹೋಗಿ ಪಂಡನಲ್ಲ ಆತ್ಮಹತ್ಯೆಗೆ ಪೋಪೇರು ನಿಟ್ಟಿನ ನಾಂಡ ಇನಿ ಆತ್ಮಹತ್ಯೆ ಪನ್ಪು ನಾವು ನಮ್ಮ ಸಮಸ್ಯೆಗೆ ಪರಿಹಾರ ಹತ್ತು ನಿಕ್ಕ ಸಮಸ್ಯೆ ಬತ್ತನ್ನಾಂಡ ಎಂಕುಲು ಅಪ್ಪಮ್ಮೆ ಉಲ್ಲ ಅಂಚೆ ನಿಂಚಿನ ಮಸ್ತ್ ಸಂಘಟನೆ ಉಂಡು ಇಲಾಖೆ ಉಂಡು ಬೋಡುತ್ತನಾಥ ಸಂಘ ಸಂಸ್ಥೆ ಉಂಡು ನಿನ್ನ ರಕ್ಷಣೆ ಮಂತ್ರಿಂಕುಲು ಉಲ್ಲ ಪಂದು ಪದೇ ಅಕ್ಲೆಗೆ ಅಪ್ಪಗಪ್ಪಗ ನಮ್ಮ ಪನೊಂದಿಪ್ಪಡು ಹಾಕೊಂಡು ಜೀವನದ ಮೌಲ್ಯ ಅಕ್ಲೆಗೆ ನಮ್ಮ ತೆರಪಾದ ಕೊರಡು ಹಾಕೊಂಡು ದಾಯ ಪಂಡ ಆತ್ಮಹತ್ಯೆ ಮಂತನ್ನ ಸಮಸ್ಯೆ ಪರಿಹಾರ ಹಾಪುಜಿ ಇತ್ತಿನಕ್ಲೆಗೆ 5 ಹೆಚ್ಚಿಗೆ ಸಮಸ್ಯೆ ಉಂಡು ಪನ್ಪುನೇನು ನಮ್ಮ ಎಲ್ಲಿ ಹಿಡ್ದೆ ಜೋಕ್ಲೇನು ಗಟ್ಟಿ ಮಂತೊಂದು ಪೋಡ್ ಹಾಕೊಂಡು ಅವೇನು ನಮ್ಮ ಅರ್ಥ ಮಲ್ಕೊಂಡು ಹಾಕೊಂಡು ಅವೇ ರೀತಿಡು ನಮ್ಮ ಜೋಕ್ಲೆಗೆ ದಾದ ಸಂಸ್ಕಾರ ಪನ್ನುಡು ಬಲ್ಪುಗೆ ಏಪಲ್ ಹಾಕೋಡು ರಜೆ ತಾನಿ 10 ಗಂಟೆ ಮುಟ್ಟ ಜಪ್ಪೇರು ಜೋಕುಲು ನಮ್ಮಲ್ಲ ಜಪ್ಪುವ ರಾತ್ರಿ ಒಂಜಾತು ಪುರ್ತು 16 ಗಂಟೆ ಮುಟ್ಟ ಮೊಬೈಲ್ ತೂಪೇರು ಅತನೇ ಇಂಟರ್ನೆಟ್ ತೂಪೇರು ನಿದ್ರೆದ ಸಮಯ ಸರಿ ಇಜ್ಜಿ ಅಕ್ಲೆಗೆ ಮೆದುಳು ಕಾರ್ಯ ನಿರ್ವಹಿಸೋಡುಂದಾಂಡ ಚಟುವಟಿಕೆ ಉಪ್ಪೋಡುಂದಾಂಡ ಆ ಸರಿಯಾದ ಪೊರ್ತುಡು ಅಕ್ಲೆಗೆ ನಿದ್ರೆ ಬರೋಡು ನಂಕಲಂಜನೆ ನಮ್ಮ ಅರ್ಧ ಸೀಕನ ನಮ್ಮ ನಿದ್ರೆ ಆಹಾರ ಬೊಕ್ಕ ನಮ್ಮ ಚಿಂತನೆಡು ನಮ್ಮ ಸೀಕನದ ತೊನೊಂದಿಲ್ಲ ನಮ್ಮ ಅವೇನು ಜೋಕ್ಲೆಗೆ ಪಂದು ಕೊರ್ಕ ಸರಿಯಾದ ಟೈಮುಗೆ ಹಾಕಲು ಲಕ್ಕೋಡು ಬಲ್ಪುಗೆ ಏತು ಬೇಗ ಲಕ್ಕದು ದೇವರನೆದುರುಡು ಒಂದು ಕೈ ಮುಗಿನ್ನಂಡ ಐಕ್ ಭಾರಿ ಮಲ್ಲ ಶಕ್ತಿ ಉಂಡು ಬಯ್ಯಾಡು ದೇವರಿಗೆ ದೀಪ ದೀದು ಒಂಜಿ ಭಜನೆ ಮಲ್ಪನ ನಾಂಡ ಐಟ್ ತಿಕ್ಕುನಂಚಿನ ಆ ಒಂಜಿ ಮಾತಾ ರೀತಿದಲ್ಲ ಪಾಸಿಟಿವ್ ಎನರ್ಜಿ ಪಂಪೇರು ಅವು ಬೇತೆ ವೈಟ್ಲ ತಿಕ್ಕುಜಿ ರಡ್ಡ ಧರ್ಮನು ಬೊಕ್ಕ ನಮ್ಮ ಹಿಂದೂ ಧರ್ಮ ಬಿಡ್ದು ಬೊಕ್ಕ ರಡ್ಡ ಧರ್ಮನು ನಮ್ಮ ನೆನಪು ಮಲ್ಪಂಡ ಐಟ್ ರಡ್ಡ ಧರ್ಮ ಉಂಡ್ಲ ಕಾಂಡ
ಮಲ್ಪೇರು ಬೈಯಾಗ ಪೊರ್ತು ಕಂತನಾಗ ನಮಾಜಿಗೆ ಪೋಪೇರು ಕೊಂಜೋನು ಕುರಾನ್ ಪುಸ್ತಕ ಪತ್ತೊಂದು ಓದುವೇರು ಜೋಕಲೆಗೆ ಬೋಡಿತನ ವಿದ್ಯೆನ ಆ ಗೊಲ್ಪದ ಕೊರ್ತುಡೆ ಕಲ್ಪದ ಕೊರ್ಪೇರು ಬಕ್ಕೊಂಜ ಧರ್ಮನು ನಮ್ಮ ತೋಂಡ ಕ್ರೈಸ್ತ ಧರ್ಮಡು ಸಾಮೂಹಿಕ ಪ್ರಾರ್ಥನೆ ಪ್ರತಿದಿನಲ ಮಾತೇರ್ಲ ಒಟ್ಟು ಸೇರಿದೊಂಜಿ ಶಾಸ್ತ್ರ ಮನ್ಪೇರು ಐದು ಬಕ್ಕನೆ ಒನಸ್ ಮಲ್ಪೇರು ಆಂಡ ನಮ್ಮ ಜೋಕ್ಲೆಗೆ ನಮ್ಮ ದಾದ ಕಲ್ಪ ಒಂದಿಲ್ಲ ಭಜನೆ ಮಲ್ಪೇರ ಇಜ್ಜಿ ಆ ಟೈಮ್ ಓಲಾಂಡ ಪೂಜೆ ಇಡಲ್ಲ ಇಂಚಿನ ಕಾರ್ಯಕ್ರಮ ಇಡಲ್ಲ ಪಂಡ ಜೋಕುಲು ಮೊಬೈಲ್ ಪತ್ತದು ಒತ್ತೊಂದಿಪ್ಪೇರು ನಮ್ಮ ಮಕ್ಳೇನು ಮನಿಪ ಒಂದೆ ಕುಲ್ಲೋಡಂಡ ಐನು ಕೊರಡಾಪುಂಡು ನಮ್ಮ ಐನು ಜೋಕ್ಲೆಗೆ ಪನೊಂದಿಜ್ಜ ಆ ಪೂಜದ ಅರ್ಥ ಇಂಚಿನ ಪಂಡದು ಜೋಕ್ಲೆನ ಕೆದಿಕ್ಕೆ ನಮ್ಮ ಪಾಡೊಂದಿಜ್ಜ ನಂಗೆ ಪನಿಯರ ಗೊತ್ತುಲ್ಲ ಇಜ್ಜಿ ಇನ್ನು ನಮ್ಮ ಇಂಚಿನ ಪಾತಿರೋನು ಕೇನೋಡು ನಂಡ ಇನ್ನು ಮಾತ ಮುಗಿದು ಸಭಾ ಕಾರ್ಯಕ್ರಮ ಮುಗಿಬಕ್ಕ ನಮ್ಮ ಬರ್ಕ ಅಂದ್ರೆ ನಮ್ಮನೆ ಕೇನೇರ ತಯಾರಿ ಪೂಜಾ ಅಂಚ ಮಾತ ಆಯ್ನಡ್ದ ಹತ್ರ ಇದು ಮಾತ ಸಮಸ್ಯೆಲೇನು ನಮ್ಮ ಎದುರಿಸ ಒಂದಿಲ್ಲ ನಮ್ಮ ಜೋಕ್ಲೆಗೆ ಸಂಸ್ಕಾರ ಕೊರ್ಕ ನಮ್ಮ ದುಂಬು ನಮ್ಮ ಅಪ್ಪೆ ಪುರ ಕುಂಕುಮದ ಬೊಟ್ಟು ಪಾಡೊಂದಿತ್ತೇರು ಕೈ ನಿಲಿಕ್ಕೆ ಕುಪ್ಪಿದ ಕಾಜಿದಿ ಒಂದಿತ್ತೇರು ಕಾರಿಗೆ ಕಾರಕ್ಕೆ ಕೂದಿ ಇದು ಬರಂದಿತ್ತೇರು ಹೊಂದಿತ್ತೇರು ಸಂಸ್ಕಾರನು ಕಲ್ಪ ಹೊಂದಿತ್ತೇರು ಅಕ್ಕನು ಧಾರಣೆ ಮನ್ಸದು ನಂಗೆ ಕಲ್ಪ ಹೊಂದಿತ್ತೇರು ಆಂಡ ನಮ್ಮ ಇನ್ನು ನಮ್ಮ ಜೋಕ್ಲೆಗೆ ನಿಮ್ಮ ಮನ್ಪಾನ ನಮ್ಮ ಜೋಕುಲು ಬಿಡ್ಲೆ ನಮ್ಮ ಕೊಂಜನಕ್ಕೆಲ್ಲ ಕಾಜಿ ಪಾಡುಜೇರು ಕುಂಕುಮ ಪಾಡುನೇ ಇಜ್ಜೇರು ಐತ ಬದಲಿಗೆ ಸಿಕ್ಕರ್ ಪನ್ಪು ನಾವಿನಿ ನೆಟ್ ತಿಕ್ಕೊಂಡುಂಡು ಅಂಗಡಿ ಸಿಕ್ಕರ್ ತಿಕ್ಕೊಂಡು ನಮ್ಮ ಮುಲ್ಪ ಆ ಬಿಂದಿನ ಗಮ್ಮು ಪಾಡ್ದ ಅಂಟವನೇನು ಮುಲ್ಪ ಪಾಡೊಂದಿಲ್ಲ ಅವು ದಾದ ಮಲ್ಕೊಂಡು ಪಂಡ ನಮ್ಮ ಕೊಂಜಾತ್ ವಕ್ರ ದೃಷ್ಟಿ ಆದಿಪ್ಪು ಆರೋಗ್ಯ ಸಮಸ್ಯೆ ಆದಿಪ್ಪು ತರೆ ಬೇನೆ ಆದಿಪ್ಪು ಪ್ರತಿಯೊಂದೆಲ್ಲ ಅವು ಕನ ಒಂದುಂಡು ದಾಯ ಪಂಡ ನಮ್ಮ ಮೂಲು ಪಾಡುನಿ ಕೆಮಿಕಲ್ನ ಶರೀರಡು 7 ಚಕ್ರ ಉಂಡು ಆ 7 ಚಕ್ರಡು ಒಂದು ಚಕ್ರ ಮೂಲುಂಡು ಅವು ಆಜ್ಞಾ ಚಕ್ರ ಆ ಆಜ್ಞಾ ಚಕ್ರ ಕ್ರಿಯಾಶೀಲ ಆವಡುಂದಿತ್ತನು ನಂಡ ಐಕೆ ಮಂಜಾಲು ಬಕ್ಕ ಸ್ಫಟಿಕ ಅಂಚನೆ ಲಿಂಬೆ ಪಾಡ್ದಿನಂಚಿನ ಕುಂಕುಮ ಅವೇನು ನಮ್ಮ ಮೂಲು ಈ ಅಂಗೈನ ಇಂಚ ದಿನಗ ಒಡಗಿ ಉಂಗುಲದ ಬಿರಲು ಓಲು ಉಂಟುಂಡ ಅಲ್ಪ ನಮ್ಮ ಕುಂಕುಮನು ಪಾಡೋಡಿಗೆ ಆ ಕುಂಕುಮನು ಪಾಡಿನಂಡ ನಮ್ಮ ಒಂಜಾತ ಸಮಸ್ಯೆ ದೂರ ಆಪುಣಿಗೆ ಆಂಡ ನಮ್ಮ ಇನ್ನು ಜೋಕ್ಲೆಗೆ ಬಂದು ಕೊರ್ಪುಜ ನಮ್ಮಲ್ಲ ಕುಂಕುಮ ಪಾಡೊಂದಿಜ್ಜ ಕಾಜಿ ಕೈ ನಿಲಿಕ್ಕೆ ನಮ್ಮ ಕುಪ್ಪಿದ ಕಾಜಿ ಪಾಡಿ ಅಂಡ ಅವು ಟೈಮ್ ಪಂಡು ಶಬ್ದ ಮಂತೊಂದು ಇತ್ತನ ನಂಡ ಗರ್ಭಕೋಶವು ನೇರವಾಯಿನ ಸಂಪರ್ಕ ಇಪ್ಪುನ ನರನಾಡಿ ಮೂಲುಂಡಿಗೆ ಅವು ಆಕ್ಟಿವೇಶನ್ ಹಾಕೊಂಡು ಈ ಗರ್ಭಕೋಶದ ಸಮಸ್ಯೆ ಏತು ಬರೋದುಂಡು ಪಂಡದು ನಮ್ಮ ತೂವೊಂದಿಲ್ಲ ಪ್ರತಿವರೆಗ್ಲೂ ಬರೋದುಂಡು ದಾಯ ಪಂಡ ನಮ್ಮ ತಿನ್ಪುನ ಫುಡ್ಡುಲ್ಲ ಅಂಚೊಂಡು ಒಂದು ಚೂರು ಹುಷಾರಿಜಿಂದ ಮರ್ದದೆ ತೊಂದಿಲ್ಲ ಆ ಮರ್ದು ಕೆಮಿಕಲ್ ಒಂದು ಪೂರಾದ ಸಮಸ್ಯೆ ಬರೋದುಂಡು ಐರ್ದ ಹತ್ರ ನಮ್ಮ ಸಂಸ್ಕಾರದೊಟ್ಟಿಗೂ ಜೋಕ್ಲೆಗೆ ಸಂಸ್ಕೃತಿ ಇಲ್ಲ ಕಲ್ಪಾಗ ಏನ್ ಪಂಡೊಂದು ಬಾರಿ ನಮ್ಮ ಈ ಒಂದು ಕಾರ್ಯಕ್ರಮಡು ನಮ್ಮ ಒಂಜಾಂಡಲ ಸಂಕಲ್ಪ ಖಂಡಿತ ಮನ್ಪುಗ ನಮ್ಮ ಜೋಕ್ಲೆನ ಸರಿ ಸಾಧಿಡ ಕೊನಕ ಕೊಂಚೋನಕ್ಲು ಜೋಕ್ಲೆ ಗಾತ್ರ ನಮ್ಮ ಸಂಸಾರ ಗಾತ್ರ ಒಂದು ಚೂರು ಸಮಯನು ನಮ್ಮ ದೀಕ ದಿನಟ್ಟೊಂದು ಅರ್ಧ ಗಂಟೆ ಅಂಡಲ್ಲ ಆ ಜೋಕ್ಲೆಗೆ ಬುದ್ಧಿ ಪನೇರ ಅತನ ಸಂಸಾರನು ಸರಿ ಮಲ್ಪೆರೆ ಅತನ ದೇವರಡ ಒಟ್ಟುಗುಂತದು ಪ್ರಾರ್ಥನೆ ಮಲ್ಪೆರೆ ನಮ್ಮ ಏನು ಕಳೆ ಕಂದು ಪಂಡೊಂದು ಎಂಟು ಮೂಲು ಯಾನ್ ಪಾತೆರ್ನ ಜಾಸ್ತಿ ಅಂಡ ಜಾಸ್ತಿ ಪೊರ್ತಾಂಡ ಗೊತ್ತಿಜ್ಜಿ ನಾನೆಲ್ಲ ಪಾತೆರಲ್ಲೇರು ಎಂಕ ಅವಕಾಶ ಕೊರ್ನ ಮಾತೆರೆಗ್ಲ ಒಂದನೆ ಸೊಲ್ಮೆನ ಸಂದ ಒಂದು ಎನ್ನ ಮಾತ ಪಾತೆರನ್ನ ತುಂಬುದಿತ್ತಿನ ತುಳುವಪ್ಪನ ಭಾರತ ಮಾತೆನ ಪಾದವು ಸಮರ್ಪಿತ ಒಂದಿಲ್ಲ ಘಟಕದ ಒತ್ತಿರಿಸಿ ನಡತೊಂದುಂಡು ನೆತ್ತ ನಡುಟು ನಮ್ಮ ದೂರದ ಊರದ ಪಿನ್ನೇರು ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಮತ ಕಾರ್ಯಕ್ರಮಕ್ಕೂ ಊರುಡಿತಿಂದಂಡ ಬಾರಿ ಮೂಕೆಡು ಬತ್ತದು ನಮ್ಮ ಮಾತ ಪಾತ್ರಪವನಾರು ಸುನೀಲ್ ಸಾಲಿಯನ್ ದಂಪತಿಗಳು ಬೈದರು ಸುಮ್ಮನೆ ಸುನೀಲ್ ಸಾಲಿಯನ್ ಬಕ್ಕ ಅವ್ರನ್ನ ಧರ್ಮಪತ್ನಿ ದೇವಕಿ ಆರ್ ಸಾಲಿಯನ್ ಬೇರ್ಲ ಒಳ್ಳೆಯರು ಬೇಕಲ್ಲಿ ಮಾತೇರ್ನಲ್ಲ ಮುಗಿಸಿದ್ರೆ ಮಾತೇರ್ನಲ್ಲ ಬರುವಾಗ ಮುಲ್ಪ ಮೂಕೆಡು ಎತ್ಕೊಂಡಲ್ಲ ದಯಮಂತದೆ ಅಧ್ಯಕ್ಷರು ಈ ಒಂದು ಕೂಟದ ಮಾನಾದಿಗೆನು ವೇದಿಕೆ ಬೋದು ಅಧ್ಯಕ್ಷರ ಸ್ವೀಕಾರ ಮಲ್ಪಡೊಂದು ಸುನೀಲ್ ಸಾಲಿಯನ್ ದಂಪತಿಗಳ ಏನೊಂದಿಲ್ಲ ಅಂಜನೆ ದೂರದ ಮುಂಬೈದ ಕುಲಾಲ ಸಂಘದ ಗುರುಕಾರೆ ರಘುಮೂಲ್ಯ ಉಳ್ಳೆರು ರಘುಮೂಲ್ಯರನ್ನ ಈ ಒಂದು ಪೊರ್ತುಡು ಈ ಕಾರ್ಯಕ್ರಮಕ್ಕೂ ಮೂಕೆಡು ಎದುಕೊಂಡೊಂದಿಲ್ಲ ಆರ್ಲ ವೇದಿಕೆಡು ಈ ಒಂದು ಕೊಲ್ಯ ಕುಲಾಲ ಸಂಘದ ಗುರುಕಾರನಂಚಿನ ಭಾಸ್ಕರ್ ಗುತ್ತಾರಡ ಗೌರವದ ಮಾನಾದಿಯನ್ನು ಸ್ವೀಕಾರ ಮಲ್ಪಡೊಂದು ಏನೊಂದಿಲ್ಲ అయితే ಸುನೀಲ್ ಸಾಲಿಯನ್ ದಂಪತಿಗಳಿಗೆ ಸಂಘದ ಗುರಿಕಾರೆ ಸುನೀಲ್ ಸಾಲಿಯನ್ರಿಗೆ ಅಂಜನೆ
ಶ್ರೀಮತಿ ದೇವಕಿ ಆರ್ ಸಾಲಿಯಾನ್ಬೆರೆಗೆ ಪುಂಜೋಲೆ ಕೂಟದ ಗುರುಕಾರ್ತಿ ಶ್ರೀಮತಿ ಸುಲೋಚನಿ ಟೀಚರ್ ಕೊಲ್ಯ ಬೇರೆ ಮಾನಾದಿಗ ಮಲ್ಪಡೊಂದು ಏನೊಂದುಲ್ಲ ಪೆರ್ಮೆದ ಶಾಲನು ಪೊತ್ಯಾದ ಬಚ್ಚಿರ ಬಜ್ಜೆಯ ತಾಂಬೂಲದೊಟ್ಟಿಗೆ ಸಂಘದ ಗುರಿಕಾರೆ ಭಾಸ್ಕರ್ ಕುತ್ತಾರ್ ಪೂಜ್ಯೋಲೆ ಕೂಟದ ಗುರುಕಾರ್ತಿ ಶ್ರೀಮತಿ ಸುಲೋಚನಿ ಟೀಚರ್ ಬೆಗ್ಲು ಶಾಲನ ಪಾದ ಮೋಕೆ ಹಿಡಿದುಕೊಂಡರು ಅಂಜನೆ ಮುಂಬೈ ಸಂಘದ ಗುರುಕಾರ್ ಲೈನ್ ಅಂಚಿನ ಶ್ರೀ ಎ ರಘುಮೂಲ್ಯ ಮೇರೆಗೆ ಸಂಘದ ಗುರುಕಾರರು ಭಾಸ್ಕರ್ ಕುತ್ತಾರ್ ಬೇರೆ ಶಾಲನ ಪೊತ್ಯಾದ ಮಾನ್ಯಾದಿಗ ಮಲ್ಪಡೊಂದು ಏನೊಂದಲ್ಲ ಅಂಜನೆ ನನ್ನೂರಿ ದೂರದ ಪಿನ್ನೆರು ಕರಿನ ಸಾಲದ ಮುಂಬೈ ಗುಲಾಲ್ ಸಂಘದ ಗುರುಕಾರ ಆದಿತ್ಯನಂಚಿನ ಶ್ರೀ ದೇವದಾಸ್ ಕುಲಾಲ್ ಮುಂಬೈ ಮೆರ್ಲ ಬೈದರು ಮೆರಲ್ನ ಮಿತ್ತೋರ್ಮೆಗೆ ಮೋಕೆಗೆ ಎದುಕೊಂಡೊಂದುಲ್ಲ ಅರೆಗಳ ಸಂಘದ ಗುರುಕಾರ ಭಾಸ್ಕರ್ ಕುತ್ತಾರ್ ಶಾಲನ ಪೊತ್ಯಾದ ಬಚ್ಚಿರ ಬಜ್ಜೆಯ ತಾಂಬೂಲವನ್ನು ಕೊಡ್ತು ಮೋಕೆಡೆ ಎತ್ಕೊಂಡು ಏನೊಂದಿಲ್ಲ ಅಂಜನೆ ನಮ್ಮ ಸಮಾಜದ ಆಡಳಿತಗೊಳಪಡೆಯಂಚಿನ ದೇವಸ್ಥಾನ ಕುಡ್ಲದ ಓಳ್ಕೆಂಡ್ ರಸ್ತೆದ ಪೊಲೀಸ್ ಲೈನ್ ಉಪನಂಚಿನ ಶ್ರೀದೇವಿ ದೇವಸ್ಥಾನದ ದೇವಸ್ಥಾನದ ಗುರುಕಾರಂಚಿನ ಶ್ರೀನಿವಾಸ್ ಪಾಟೀಲ್ ಉಲ್ಲೇರು ಅರೆಲ್ಲ ಈ ಒಂಜಿ ಸಂದರ್ಭ ಮಿತ್ತೋರ್ಮೆಗೆ ಮೋಕೆಡೆ ಎದುಕೊಂಡಲ್ಲ ಜೋರಾಯಿನ ತಾಟಿಡು ಎರಡು ಎದುಕೊಂಡಾಗ ಸಂಘದ ಗುರುಕಾರರು ಭಾಸ್ಕರ್ ಕುತ್ತಾರ್ ಮೇರೆ ಪೆರ್ಮೆದ ಶಾಲನ ಪೊತ್ಯಾದ ಬಚ್ಚಿರ ಬಜ್ಜೆಯ ತಾಂಬೂಲವನ್ನು ಕೊಡ್ತು ಮೋಕೆ ಎದುಕೊಂಡು ವಿನಂತಿ ಮಂತೊಂದಲ್ಲ ಅಂಜನೆ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಆಡಳಿತ ಮಂಡಳಿ ಎಂಚೊಪ್ಪುಣ ಸೇವಾದಳ ಎಂಚೊಪ್ಪುಣ ಅಂಜನೆ ಪಂಜೋಳೆ ಕೂಟ ಮಹಿಳಾ ಘಟಕ ಎಂಚೊಪ್ಪುಣ ಅಂದೇನ ಮಾತ ಕಾರ್ಯಕ್ರಮನು ಕಾರ್ಯವೈಖರಣೆ ಒಬ್ಸರ್ವ್ ಅಂತ ಒಂದು ಪುಣ ಸರಿದಾಡು ಗೋಪಿರೆಜ್ಜರ ತೂವನ್ನಂಚಿನ ಒಂದು ಶಾಶ್ವತ ಸಮಿತಿ ಉಂಟು ಆ ಶಾಶ್ವತ ಸಮಿತಿಯ ಸದಸ್ಯರನಂಚಿನ ತಿಮ್ಮಪ್ಪ ಕುಳಾಲ್ ಕೊಲ್ಯ ಉಳ್ಳೇರು ಅರೆಲ್ಲ ಅರ್ನ ಉಪಸ್ಥಿತಿನ ಈ ಪೊರ್ತುಡು ಗೌರವಿಸುವೊಂದು ಬೈದಿನಂಚಿನ ದೂರದ ಭಿನ್ನೆರ್ನಕ್ಲೆಗೆ ಕುಡರ ಜೋರಾಯಿನ ತಾಟಿದೊಟ್ಟಿಗೆ ಅಗ್ಲೆಗೆ ಮಾನಾದಿಗೆ ಅಭಿನಂದನೆ ಸಂದಾಗ ಸೋಲ್ಮೇಲು ಸುನೀಲ್ ಸಾಲಿಯಾನ್ ದಂಪತಿಗಳಿಗೆ ಎ ರಘುಮೂಲ್ಯರಿಗೆ ಅಂಜನೆ ದೇವದಾಸ್ ಕುಲಾಲ್ರಿಗೆ ಅಂಜನೆ ಶ್ರೀನಿವಾಸ್ ಪಾಟೀಲ್ರಿಗೆ ಅಂಜನೆ ಈ ಪೊರ್ತುಡು ಬೇತೆ ದೂರದ ಊರದ ಸಂಘ ಸಂಸ್ಥೆದ ಬದುಕೇರ್ನಕ್ಕೆ ಬೈತಾರೆ ಅಗ್ಲ ವೈಯಕ್ತಿಕವಾದ ಅಗ್ಲ ಸಂಸ್ಥೆದ ಆತನ ಅಗ್ಲ ಪುದರನ ವೈಯಕ್ತಿಕವಾದ ಪಂಡ್ರೆಗ ಆಯ್ತಿಂದಲ್ಲ ನಿಖಲ್ನ ಉಪಸ್ಥಿತಿನ ಈ ಪೊರ್ತುಡು ಗೌರವಿಸುವ ಒಂದು ಈ ಒಂದು ಲೇಸ್ ಮುಗಿಯುವ ಮಟ್ಟ ಪಂಡ ಅಕೇರಿ ಮುಟ್ಟ ಎಂಗ್ಲೊಟ್ಟಿಗೆ ಸಹಕಾರ ಮಲ್ಪಡೊಂದು ನಿಖಲ ವಿನಂತಿ ಮಂತೊಂದುಲ್ಲ ಕಾರ್ಯಕ್ರಮ ದುಂಬರಿತೊಂದುಲ್ಲ ಚಿರು ಮಹಿಳಾ ಘಟಕ ಮುಂಬೈ ಸಂಘದ ಶ್ರೀಮತಿ ಮಮತಾ ಗುಜರನ್ ಮುಂಬೈ ಇಂದಿರು ಒಂಚುದಟ್ಟು ಪಾತಿನ ಪಂಡು ಪಂದ್ಯದ ಅಭಿನಯಿತ ಮಾಡ್ತೊಂದುಲ್ಲ ವೇದಿಕೆ ಇಡಿತ್ತಿನ ಭಾಸ್ಕರನ್ ಎಂಚುಲ್ಲೇರು ಅಂಚನೆ ಸುಲೋಚನಾ ಟೀಚರ್ ಹರಿಣಿ ಅಕ್ಕ ಮೊಕ ಇನಿತ ಬಿನ್ನೆರು ರೇವತಿ ಮೇಡಮ್ ಮೊಕ ಶಾರದಾ ಮೇಡಮ್ ಮೊಕ್ಲೆ ಪೂರ್ವೇಗ್ಲ ಎನ್ನ ಸೋಲ್ಮೇಲು ಅಂಚನೆ ಮೂಲ್ ಸೇರ್ದಿನ ಆಡಿಯನ್ಸ್ ಮೊಕ್ಲೆಗ್ಲ ಎನ್ನ ಸೋಲ್ಮೇಲು ಸುಲೋಚನಾ ಟೀಚರ್ ಹರಿಣಿ ಅಕ್ಕ ಇಂಕ ಇನಿತ ಗುರ್ತತ್ ಎಲ್ಲಿಯ ಶಾಲೆಗೆ ಪೋಪುನಿಡ್ದಿಂಚ ಅಕ್ಲ ಗುರ್ತೋಂಡು ಇನಿ ಅಕ್ಲೇನ ನೀ ಲೇಸ್ಗೆ ಲೇಯ್ದೇರು ಯಾನಿ ಪಾತೆರೋಡ್ ಆಂಡ ಅಕ್ಲೇರ್ದು ಮಸ್ತ್ ಜೂನಿಯರ್ ಏನೇಳ್ದೇತೋ ಸೀನಿಯರ್ ನಕ್ಲು ಮುಳುಲ್ಲೇರು ಅಂಚಾದ ಇನಿ ಶಾರದಾ ಮೇಡಮ್ ಬೊಕ್ಕ ರೇವತಿ ಮೇಡಮ್ ಇನಿ ಆಟಿದ ವಿಷಯ ಪುರ ಪಾತೀರಿ ಇನಿತ ಫಂಕ್ಷನ್ ಪ್ರೋಗ್ರಾಮ್ ಶುರುವ ಪಿನಿ ಒರ್ಮರೆ ಈ ಫಂಕ್ಷನ್ ಮನ್ಪೆರೆ ಮುಲ್ತ ಕಮಿಟಿ ದಕ್ಕಲು ಮಸ್ತನೆ ಒಂಜಿ ಫಂಕ್ಷನ್ ಮನ್ಪುನ ಬಾರಿ ಸುಲಭತ್ ಆಯ್ತ ಅರೇಂಜ್ಮೆಂಟ್ ಮನ್ಪುನ ಪೂರ ಆಯ್ತ ಇನಿತ ಒಂಜಿ 2 ದಿನದ ಕೆಲಸ ಅತ್ತವು ಮಸ್ತ್ ದಿನ ಬೋಡಾಪುನ ಅರೇಂಜ್ಮೆಂಟ್ಸ್ ಅಂಚಾದಿನಿ ಯಾನಿನಿ ನಾನು ಒರ್ಮರೆಗೆ ಬರ್ರೆ ಬಂಡೇರು ಇನಿ ಒಂಜಿ ಫಂಕ್ಷನ್ ಇದ್ರೆ ಯಾನ್ 10ರೆಗೆ ಬರ್ತೆ 10ರೆಗೆ ಬಂದಾಗ ಮೂಲ ಹಾಲ್ ಖಾಲಿ ಉಂಡು ಒಂಜಿ 10 ಜನ ಉಳ್ಳೇರು ಹರಿಣೆ ಕಡೆ ಕೇಂದ್ರ ಎಂದು ಪ್ರೋಗ್ರಾಮ್ ಬರ್ಪೇರು ನಮ್ಮ ಮೈಂಡ್ ಸೆಟ್ ಎಂಚ ಒಂಜಿ ಫಂಕ್ಷನ್ ಉಪ್ಪುನಾಗ ಅವು ಮಧ್ಯಾಹ್ನ ಮುಟ್ಟದ ಪ್ರೋಗ್ರಾಮ್ ಆಡ ಅದು ಬೇಗದಾಗಿ ಪೋಪಿನಿ ಮಧ್ಯಾಹ್ನ ಆತ ಆರಾಮ್ದು ಪೋಯಿ ಫಂಕ್ಷನ್ ಬನ್ನ ಖಾಲಿ ಮಧ್ಯಾಹ್ನದ ವನಸ್ ಅಂದತ್ ಆಯ್ತು ಗೆಸ್ಟ್ ಅಕ್ಲೆ ಲೆಪ್ಪೇರು ಅಕುಲು ಪಾತಿರ್ವೇರು ಬೇತೆ ಕಾರ್ಯಕ್ರಮ ಉಂಡು ನಮ್ಮ ಏನ್ ನೋಡು ನಮ್ಮ ಆ ಫಂಕ್ಷನ್ಗೆ ಏರ್ಲ ಇಜ್ಜಂಡ ಆಡಿಯನ್ಸ್ ಗೆಸ್ಟ್ ನಕುಲು ಏರೇಗೆ ಪಾತಿರ್ವಿ ಅಂಚಾದೇನ ರಿಕ್ವೆಸ್ಟ್ ಏಪಲ್ ಒಂಜಿ ಫಂಕ್ಷನ್ ಉಪ್ಪುನಾಗ 9:30ಗೆ ಶಾಪ್ ಬರ್ರೆ ಆಪುಜಿ ಅಂಜಿ 10 ಗಂಟೆಗೆ ಆಣಲು ಒಂಜಿ ಜನಕುಲು ಸೇರ್ಲಿ
ಅಪ್ಪಗೊಂಜಿ ಬತ್ತಿನಕ್ಲೆ ಎಲ್ಲ ಖುಷಿ ಆಪುಂಡು ಆರ್ಗನೈಸರ್ಸ್ ನಕ್ಲೆ ಖುಷಿ ಆಪುಂಡ ಮೂಲ ಉಳ್ಳೇರು ಬೈದೇರು ರೆಸ್ಪಾನ್ಸ್ ಉಂಡು ಅಂಚಾರ ಇನಿ ನಮ ಅಂದು ಮನ್ಪುವ ನಮ್ಮ ಇತ್ತ ಈ ಸ್ಟೇಜ್ ಅದು ಆಡಿಯನ್ಸ್ ಮಸ್ತ್ ಉಳ್ಳೇರು ಲೇಡೀಸ್ ಉಳ್ಳೇರು ಆಂಜೋಲ್ ಉಳ್ಳೇರು ಜೋಕುಲ್ಲ ಕೆಲವು ಇಲ್ಲ ಉಳ್ಳೇರು ಇನಿ ನಮ್ಮದೇ ಪನ್ಪ ಜೋಕ್ಲೆ ಟೈಮ್ ಉಂಡು ಬರ್ರ ನಿಜ ಅಟ್ಲೆ ಕ್ಲಾಸಸ್ ಉಂಡು ಎಕ್ಸ್ಟ್ರಾ ಕ್ಲಾಸಸ್ ಉಂಡು ಟೈಮ್ ಇಜ್ಜಿ ಅಂಡ್ ಹೊರವರ ನಮಗೆ ಟೈಮ್ ಗೆಪ್ಪೋಡು ಆಪುನು ದಾಯಪನ್ನಾಗ ನಮ್ಮ ಕಮ್ಯುನಿಟಿ ನಮ್ಮ ಕುಲಾಲ ಕಮ್ಯುನಿಟಿದ ಫಂಕ್ಷನ್ಸ್ ದಾದೊಂಡು ನಮ್ಮನೇ ಬರ್ತಿದ್ದೀನಿ ಪಿದಾಯ್ದಕ್ಲು ಬರ್ಪುಜೇರ್ನೆ ನಮ್ಮ ಕುಲಾಲ ಸಂಘಕ್ಕೆ ನಮ ಬರೋಡು ಇನಿ ಕೊಡಿಡ್ ಜೋಕುಲ್ ದಾದ ಅನ್ಪೇರು ರಾತ್ರಿ 11 ಗಂಟೆ ಮಟ್ಟ ಮೊಬೈಲ್ ಕುಲೊಂದು ಕುಲ್ವೇರು ಕಾಂಡೆ ಲಕ್ಕನಾಗ 10-11 ಗಂಟೆ ನಮ್ಮಲ್ಲ ದಾಲ ಮನಿಪುಜ ಅವ್ರು ರಾತ್ರಿ ಕಾಂಡೆ ಕುಲ ಆರಾಮ್ದು ಲಕ್ಕು ನಮ್ಮ ಪನೊಂದೇ ಪೋಪ ಆರಾಮ್ದು ಲಕ್ಕದ ಅವು ಅಭ್ಯಾಸ ಅದು ಪೋಪುಂಡು ಇತ್ತೆ ನಮ್ಮ ಎಂಕುಲು ಎಲ್ಲಿ ಒಪ್ಪುನಾಗ 5:30 ಗಂಟೆಗೆ ಲಕ್ಕವೇರು ಲಕ್ಲೆ ಅವು ಓದರೆ ಎಂಕುಲು ಓದುವನ ಇಜ್ಜೆ ಎಂಗ್ಲೆ ಗೊತ್ತಿಜ್ಜೆ ಎಂಗ್ಲು ಬುಕ್ ಪತ್ತೊಂದು ಕುಲ್ಲು ಅಮ್ಮನಕ್ಲೆ ಎದುರು ಅವು ಕಣ್ಣು ಕೂರ್ರೆ ಅವಡಾಂಡ ಒಂದು ಅಭ್ಯಾಸ ಆದ ಇನ್ನಿಲ್ಲ 5:30 ಗಂಟೆ ನಮಗೆ ಎಚ್ಚರಿಗೆ ಆಪುಂಡು ಹೆಚ್ಚಿನಕ್ಲ ಸೀನಿಯರ್ ನಕ್ಲೆಗೊಂದು ಆಕ್ಲೆ ಎಕ್ಸ್ಪೀರಿಯನ್ಸ್ ಉಪ್ಪು ಅಂಡ್ ಇನ್ನಿತ ಜೋಕ್ಲೆಗಿಜ್ಜಿ ಜೋಕ್ಲೆಗೆ 5 ಗಂಟೆ ದಾದ ಬನ್ನಾಗೇನೆ ಗೊತ್ತಿಜ್ಜಿ 5 ಬಿಡ್ಲೆ ಇವನ್ 8 ಗಂಟೆ ಹೊರ ದಾದ ಅಂದ್ ಗೊತ್ತಿಜ್ಜಿ ಕ್ಲಾಸಸ್ ಉಪ್ಪನಾಗ ಅಂದಕ್ಕೆ ಇತ್ತೆಲ್ಲ ಕ್ಲಾಸಸ್ ಲೇಟ್ ಇತ್ತಂಡ ಅವಲ ಇಜ್ಜಿ ಬೇಗ ಇತ್ತಂಡ ಅಂಡ್ ಸಂಡೇ ಮಧ್ಯಾಹ್ನ ಆಪುಂಡು ಲಕ್ನಾಗ ಇತ್ತದಕ್ಕೆ ಇಂಚಿನ ಮನ ನಮ್ಮನೆ ಪನ್ಪ ಟೈಮ್ ಇಜ್ಜಿ ನಮ್ಮ ಅಡಿಗೆ ಕಲ್ಪೋಜ ಜೋಕ್ಲಿ ಅಕ್ಕ ಕಲ್ಪೇರು ಬೊಕ್ಕ ಕಲ್ಪೇರಂದು ಅಂಡ ನಮ್ಮ ಯಾನ್ ಪನ್ಪಿನ ಅಂಡ ಒಂಜಿ ಮದ್ಮೇದು ಪೋಯಿನ ಪನ್ನಾಗ ಬೇಸಿಕ್ ಅಡಿಗೆ ಅಂಡ್ಲ ಗೊತ್ತುಬೋಡು ಬೇಸಿಕ್ ಪನ ಒಂಜಿ ಚಾ ಮನ್ಪುನ ಒಂಜಿ ಇದೆಲ್ಲ ದಾಲ್ ರೈಸ್ ಮನ್ಪುನ ಈ ತಾಂಡ್ಲ ನಮ್ಮ ಕಲ್ಪೋಡು ಬೊಕ್ಕ ಕಲ್ಪೇರ ನಿನಗಡಿ ಯೂಟ್ಯೂಬ್ ಉಂಡು ಪೂರ ಕಲ್ಪೇರು ಅಂಚತ್ತು ಅಂಡ ಒಂಜಿ ಸಂಡೆ ದಾನಿ ಜೋಕ್ಲು ಇಲ್ಲಡುಪ್ಪುನಾಗ ಅಕ್ಲೇನು ಬೇಗ ಲಕ್ಕದು ಒಂಚೂರು ಇಲ್ಲದ ನಮ್ಮ ಅಕ್ಲಿಗ್ಲ ಗೊತ್ತುಬೋಡು ಎಂಚಿನ ಅಮ್ಮ ದಾದ ಮಂತೋನ ಅಮ್ಮ ಅಕ್ಲೆ ಖಾಲಿ ಗೊತ್ತು ಅಮ್ಮ ಒನಕ್ ಸ್ಟೇಬಲ್ಡ್ ಪಾಡ್ವೇರ ಅವು ಎಂಚ ಮಂತದೇರಂದ ನಮ್ಮ ಜೋಕ್ಲಿಗೆ ನೀ ಗೊತ್ತಿಜಿ ಯಾನ್ ಇದಾಯ್ತು ಎನ್ನ ಎಂಕ್ಲೆ ಇಲ್ಲಡ್ಲ ಜೋಕ್ಲು ಅಂಚೆನೆ ಅಂಚಾದ ನಮ್ಮ ಜೋಕ್ಲಿಗೆ ನಮ್ಮ ಬೇಸಿಕ್ ಇಲ್ಲದ ಕಲ್ಚರ್ ಇನ್ನು ಯಾನೊಂದಿದ್ರೆ ಒಂಜಿ ಇಲ್ಲಡೆ ಪೋದಿತ್ತ ಇಲ್ಲಡೆ ಪೋನಾಗ ಜೋಕುಲು ಉಳ್ಳೇರು ಪಿಂಚ ಕುಲೊಂದೆ ಪಾತೆರ್ನಾಗ ಅಪ್ಪೆಗೆ ಫೋನ್ ಬರ್ಕೊಂಡು ಮಗಲ್ನ ರೂಮ್ ಹೊಡ್ದು ಇಲ್ಲಾಡ ಕೆಲಸದ ಕುಲ್ಲೇರು ಫೋನ್ ಮಂತದ ಮಗಲ್ ಅಪ್ಪೆಡೆ ಪನ್ಪಿನಿ ಎಂಕ್ ಚಾ ಬೋಡು ಚಾ ಕಡ ಪುರ್ಲೇನು ಕೆಲಸದಲ್ಲಿ ರೂಮ್ಗೆ ಚಾ ಪತ್ತೊಂದು ಪೋಪಲ್ ಇಲ್ಲಡ ಬತ್ತಿನ ಬೇನ್ನೇರು ಏರೆಂದು ಗೊತ್ತಿಜಿ ಬತ್ತದೊಂಜಿ ಹಲೋ ಪನ್ಪುಜೇರು ದಾಲೇಜ್ ಇನಿ ಆ ಸಿಚುವೇಶನ್ಗೆ ನಮ್ಮ ಬೈದ ನಮ್ಮ ಜೋಕ್ಲೆಗೆ ನಮ್ಮಲ ಪನ್ಪುಜ ಅಕ್ಳು ಬಿಸಿ ಉಳ್ಳೇರು ಅಕ್ಳು ಓದೊಂದು ಉಳ್ಳೇರು ಮಲ್ಲೆಜ್ಜಿ ಓದಾಡ ಒಂಜಿ ಇಲ್ಲಡೆ ಬಿನ್ನೇರು ಬತ್ತದ ಆ ಪಿದಾಯಿ ಬತ್ತದ ಆ ಬತ್ತಿನ ಬಿನ್ನೇರಿಗೆ ಒಂಜಿ ತಿಕ್ತದ ಒಂಜಿ 5 ನಿಮಿಷ ತುಳ್ಳುದು ಪೋಪುನ ಅಂಚ ನಮ್ಮ ಅನ್ಪೋಡು ನಮ್ಮ ಸಂಸ್ಕೃತಿ ಅಂದ್ ನಮ್ಮ ಪನ್ಪ ಐತೆ ಅಂಚ ಇಂಚ ನಮ್ಮ ಐತೆ ಕಾರ್ಪೊರೇಟ್ ವರ್ಲ್ಡ್ ಉಪ್ಪನ ಯಾನೊಂಜಿ ಕಾರ್ಪೊರೇಟ್ ವರ್ಲ್ಡ್ ಕೆಲಸ ಮಂತಿನಾಲ್ ಕಾರ್ಪೊರೇಟ್ ವರ್ಲ್ಡ್ ಉಪ್ಪನ ನಮಕ್ ಆ ಸಿಚುವೇಶನ್ಗೆ ನಮ್ಮ ಅಡ್ಜಸ್ಟ್ ಆವೊಂದು ಪೋಡ ಆಪುಂಡು ಡೆಫಿನೆಟ್ಲಿ ಅಂದ್ ನಮಕಿತ್ತೆ ನಮ್ಮ ಸಂಸ್ಕಾರ ಬತ್ತೊಂದು ನಮಗೆ ಆ ಸಂಸ್ಕಾರ ನಮಗೆ ಆಫೀಸ್ ತೋಜಾರ ಆಪುದು ಆಫೀಸ್ಗೆ ಆ ಸಿಚುವೇಶನ್ಸ್ ತಕ್ಕ ನಮ್ಮ ಒಪ್ಪೋಡು ಆಂಡ ನಮ್ಮ ಜೋಕ್ಲೆಗೆ ನಮ್ಮ ಒಂಜಿ ನಮ್ಮ ಒಂಜಿ ದೇವಸ್ಥಾನಕ್ಕೆ ಪೋರ ಆವಡು ಒಂಜಿ ಫ್ಯಾಮಿಲಿ ಫಂಕ್ಷನ್ ಆವಡು ಅಪ್ಪಗ ನಮ್ಮ ಜೋಕ್ಲೆಗೆ ನಮ್ಮ ತೋಜು ಆವಡು ಆರ್ಟ್ ಫಂಕ್ಷನ್ ಎಂಚ ಪೋಡು ಒಂಜಿ ಸಲ್ವಾರ್ ಪಾಡ್ದ ಸೀರೆ ಪಾಡ್ದ ಅಂಚಿನ ಅವು ಒಂಜಿ ನಮ್ಮ ಜೋಕ್ಲೆಗೆ ಬಂದೋಡು ಪಿದೈನಿಕುಲು ಎಂಚಲ ಪೋಲೆ ಅಂಡ್ ಈ ಟೆಂಪಲ್ಗೂ ಪೋನಾಗ ಒಂಜಿ ಜೀನ್ಸ್ ಟೀ ಶರ್ಟ್ ಪೂರ ಪಾಡ್ನೆಡ್ದು ನಮ್ಮ ಒಂಜಿ ಸಲ್ವಾರ್ ಯಾನ್ ಪನ್ಪುಜಿ ಸಾರಿಯೇ ಪಾಡೋಡು ಜೋಕ್ಲು ಇನಿ ಕೊಡೆಡ್ ಆಪುಜಿ ಇನಿ ಕೊಡೆಡ್ ಜೋಕ್ಲಿಗೆ ಸಾರಿ ದಬ್ಬ ಅಂಡ್ ಹೊರೋರ ಅವು ಸಾರಿಲ ಪೊರ್ಲು ಅಂಡ್ ಒಂಜಿ ಸಲ್ವಾರ್ ಪಾಡೊಂದು ಒಂಜಿ ಪೋಪಿನ ಅಂಚ ನಮ್ಮ ಜೋಕ್ಲೆ ಒಂಜಿ ಆ ಸಂಸ್ಕೃತಿ ಕೊರೋಡು ಪೂರ ಉಲ್ಲತ್ತು ಯಾನ್ ಪಿರಾ ಸ್ಟ್ರೆಸ್ ಮಂತ್ ಪನ್ಪೆ ಇತ್ತಿದ ಸಿಚುವೇಶನ್ ನಮ್ಮ ಜೋಕ್ಲೆಗೆ ಎಂಚ ಉಪ್ಪೋಡು ಅಂಚಕ್ಲು ಆ ಕಾರ್ಪೊರೇಟ್ ವರ್ಲ್ಡ್ ಎಂಚ ಒಪ್ಪೋಡು ಫ್ಯಾಮಿಲಿ ಫಂಕ್ಷನ್ ಎಂಚ ಒಪ್ಪೋಡು ಒಂಜಿ ಕಮ್ಯುನಿಟಿ ಫಂಕ್ಷನ್ ಎಂಚ ಒಪ್ಪೋಡು ಇನ್ನೂ ನಮ್ಮ ಜೋಕ್ಲಿಗೆ ನಮ್ಮ ಕಲ್ಪೋಡು ಮೇನ್ ಡಿಸಾಸ್ಟರ್ ಪನ್ನಾಗ ಮೊಬೈಲ್ ಇನ್ನೊಂದು ಎಲ್ಲಿ 2 ವರ್ಷದ ಬಾಲೆಗಲ ಒನಸ್ ಮನ್ಪೋಡ ಅಂಡ ಆ ಬಾಲೆಗೆ ಮೊಬೈಲ್ ಕೊರ್ಪ ನಮ್ಮ ಬಾಲೆ ಗೊತ್ತಿಜ್ಜಿ ಮೊಬೈಲ್ ಎಂಚಿನ ಅಂದ್ ಆ ಬಾಲೆಗೆ ನಮ್ಮ ಅಭ್ಯಾಸ ಅನ್ಪುನಿ ಮನಿ ಪಂದು ಉಂಪೆ ತಕೋರ್ ಕಾಯನ ಕಾಟುಂತು ಒಂದು ಮಂಜಿಗೆ ಪೋಂದು ಎಪ್ಪುಣು ನೂ ಇನಿ ಕೊಡಿ ಹೆಚ್ಚಿನ ಇಲ್ಲಾಡ ಆಪಿನ ಹೊರ 2 ಸತಿ ಕೊಡ್ದು 3ನೇ ಸತಿಗೆ ಆ ಬಾಲೆ ಉಂಪುಜಿ ಆ ಬಾಲೆಗೆ ಅಭ್ಯಾಸ ಆದ ಮೊಬೈಲ್ ಪತ್ತೊಂದು ಉಂಪಿನ
ಅಂಚೆನೆ ನಮ್ಮ ಇತ್ತ ಮೊಬೈಲ್ ನಮ್ಮ ಇನ್ಸ್ಟಾಗ್ರಾಮ್ ಉಂಡು ನಮ್ಮ ಫೇಸ್ಬುಕ್ ಪೂರ ಆತ ನಮ್ಮ ಎಡಿಕ್ಟೆಡ್ ಆದ ಹೋತಾಯ್ತು. ಇನ್ನು ಒಂದು ಇಲ್ಲಾಡಿ ಎಲ್ಲ ಫಂಕ್ಷನ್ ಆಡಲ್ಲ ಎಲ್ಲ ನಮ್ಮ ಅವೇನು ನಮ್ಮ ಪೂರ ದುನಿಯಾ ಗೊತ್ತಾಪು ನಮ್ಮ ಆ ಇಲ್ಲಾಡಿ ಎಂಚಿನ ಆತನಂದಿನಿ ಪುನಃ ಇನ್ಸ್ಟಾಗ್ರಾಮ್ ಪ್ರತಿ ಒಂದು ಸ್ಟೆಪ್ ಆಡ್ಬೈತು ಇನ್ನು ಯಾವ ತಿಂದ ಟೀಕೆ ನಮ್ಮ ಪಾಡ್ಗ ಅಂಡ್ ಅವೇ ನಮ್ಮ ಮೊಬೈಲಿನ ರೆಸ್ಟ್ರಿಕ್ಟ್ ಮಾಡ್ಕೊಡು ನಮ್ಮದು ಹೆಲ್ತ್ಗೆ ನಾವು ಬಸ್ ಎಫೆಕ್ಟ್ ಆಗ್ಬೋದು ಅಂಚ ನಮ್ಮ ಎಲ್ಲೇ ಜೋಕುಲ್ ಮೇಲೆ ಲೇಲು ಮೈಂಡೆಡ್ ಡೀಲೆ ಮೊಬೈಲ್ ಇಸ್ ನಾಟ್ ಎವ್ರಿಥಿಂಗ್. ನಮ್ಮ ಮೊಬೈಲ್ ಮತ್ತೊಂದು ಪೂರ ನಮ್ಮ ಸ್ಟಡೀಸ್ ಇನ್ನಿಗೊಂದು ಸ್ಟೋರಿ ಬುಕ್ಸ್ ನಮ್ಮ ಓದನೇ ಇದ್ದಿತ್ತೆ ದುಮ್ಮೊಂದು ಸ್ಟೋರಿ ಬುಕ್ಸ್ ಒಂದಿತ್ತನ ಇನ್ನು ನಮ್ಮ ಇಲ್ಲಾಡ್ಲ ಒಪ್ಪುಜಿ ಸ್ಟೋರಿ ಬುಕ್ಸ್ ಅದನ್ನ ಜೋಕುಲ್ ಪೂರ ಮೊಬೈಲ್ ಓದುವೇರು ಮೊಬೈಲ್ ಜನರಲ್ ನಾಲೆಡ್ಜ್ ಮೊಬೈಲ್ ನ್ಯೂಸ್ ಪೇಪರ್ಲ ನಮ್ಮ ಮೊಬೈಲ್ ತೂಪಿನಿ ಅಂದ್ ಟೈಮ್ ಇಜ್ಜಿ ನಮಗೆ ನಿನ್ಕೊಡೆ ಟೈಮ್ ನಮ್ಮ ನ್ಯೂಸ್ ಪೇಪರ್ ಪತ್ತುಕುಲರ್ದಿ ಟ್ರೈನ್ ಪೋನಾಗ ಬಸ್ ಪೋನಾಗ ಆ ಮೊಬೈಲ್ ತಗೊಂಡು ದ್ಯಾಟ್ ಇಸ್ ಓಕೆ ನಾಲೆಜ್ ಗಾತ್ರ ಮನ್ಪೇರು ಅಂಡ್ ಕೆಲವು ಸತಿ ನಮ್ಮ ಬುಡ್ತಿ ಅಂದ್ರೆ ವಿಡಿಯೋಸ್ ಅವು ಒಂದು ಐಟೇ ನಮ್ಮ ಮೈಂಡ್ ಉಪ್ಪು ನಮ್ಮ ಅವರ ಆರ್ ಟುಗೆದರ್ ನಮ್ಮ ಮೊಬೈಲ್ ಗೇಮ್ಸ್ ಸ್ಪೆಂಡ್ ಮಾಡ್ಕೊ ಮೊಬೈಲ್ ಗೇಮ್ಸ್ ಈತ ಎಡಿಕ್ಟ್ ಆತನ್ ಬನ್ನ ಕೆಲವು ಯಂಗ್ಸ್ಟರ್ಸ್ಗೆ ಅಕುಲು ಏತ್ ಮುಟ್ಟ ಬನ್ನಾಗ ಅಕುಲು ಕೆಲವು ಸತಿ ಒಂದು 2 ಲಕ್ಷ 3 ಲಕ್ಷ 10 ಲಕ್ಷ ಕೊರಡ ಹಾಕೊಂಡು ಬೀರ ಅಪಗ ಬಾಲೆ ನನ್ನ ಎಂಡ್ ದಾಲೆಜ್ಜಿ ನನ್ನ ಸ್ಯೂಸೈಡ್ ಆ ಪರಿಸ್ಥಿತಿಗೆ ಬರ್ಪುಂಡು ಮೊಬೈಲ್ ಎಡಿಕ್ಷನ್ ಹಿಡ್ದಾತ್ರ ಮೊಬೈಲ್ ಗೇಮ್ಸ್ ಅವು ಒಂದೇ ದಿನ ನಮಗೆ ಅಟ್ರಾಕ್ಟ್ ಮಾಡ್ಕೊಡು ಚಲೋ ಒಂಜಿ ನಮ್ಮ ಅಕೌಂಟ್ಗೆ ಕಾಸು ಪಾಡು ಅವು ಕಾಸು ನಮಗೆ ಚಲೋ ಮಸ್ತ್ ತಿಕ್ಕೊಂಡು ನೆಕ್ಸ್ಟ್ ಟೈಮ್ ನಮ್ಮ ತಿಕ್ಕಂದ್ರಪ್ಪಾಗ ನಮ್ಮ ಎನ್ನುವ ಈ ಸರ್ತಿ ಇಜ್ಜಿ ನೆಕ್ಸ್ಟ್ ಟೈಮ್ ನಾನು ಹೊರ ತಿಕ್ಕೊಂಡು ಅವು ಅಕ್ಯುಮುಲೇಟ್ ಆದ ಈ ಪರಿಸ್ಥಿತಿ ಬರ್ಕೊಂಡು ಒಂದು ಸೂಸೈಡ್ ಮಾಡ್ಕೊಂಡು ಆತಲೆ ಬೈದನ್ನು ಅಂಚ ಅದು ಪ್ಲೀಸ್ ಈ ಮೊಬೈಲ್ ಗೇಮ್ಸ್ಗೆ ಏರ್ಲ ಜವನೇರು ಎಡಿಕ್ಟ್ ಆಗೋದು ನಾನು ಪಾತ್ರ ಒಂದುಲ್ಲೆ ಅಂಚ ಈತೆ ಇನ್ಫಾರ್ಮೇಶನ್ ಎಂಗೆ ಯಂಗ್ಸ್ಟರ್ಸ್ ಕೊರೈತಂಡು ಈತೆ ಎಂಗೆ ಇನಿ ಅವಕಾಶ ಕೊರಿಯರ್ ಈ ಸ್ಟೇಜಿಗೆ ಬರ್ತದೆ ಪಾತಿರ್ನಿಕ್ಕೆ ಅಂಚ ನಿಕ್ಲೆ ಪೂರಲ್ಲ ಸೊಲ್ಮೇಲ್ ಪಂಡದು ಎನ್ನ ಪಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಬಾರಿ ಪೊರ್ಲುದ ಪಾತೆನ ಪಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಲಿಕ್ಕೆ ಈ ಕಾರ್ಯಕ್ರಮಕ್ಕೆ ಮಾಜಿ ಕಾರ್ಯದರ್ಶಿ ಶ್ರೀ ನಾಗಬ್ರಹ್ಮ ಕ್ಷೇತ್ರ ಪಿಲಿಕೂರು ಮುಲ್ತಾ ಸಾಲಿಯನ್ ಕುಟುಂಬದ ಶ್ರೀ ರಮೇಶ್ ಸಾಲಿಯನ್ ವೈದ್ಯರು ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎತ್ಕೊಂಡಿಲ್ಲ ನನ್ನ ತುಂಬಗ ಸಾವಿರದ ಮಿತ್ತು ಸಂಘದ ಅಧ್ಯಕ್ಷರಾಯಿನ ಭಾಸ್ಕರ್ ಕುತ್ತಾರಿ ಇವರು ಒಂಜಿ ರಡ್ಡು ಪಾತೆನೆ ಪಂಡು ಬಿಲ್ಲೈತು ಮಾತೊಂದು ಆಟಿಡೋಗಿ ದಿನತಾಗ ಲೇಸುಕೋಟಕ್ಕೆ ಬೈದರೆ ವೀರನಾರಾಯಣ ದೇವಸ್ಥಾನದ ಶ್ರೀ ಎಂಪಿ ಬೆಂಗೇರ ಮೇರನ ಉಪಸ್ಥಿತಿಯನ್ನು ಗೌರವಿಸುವುದಿಲ್ಲ ಐದು ಒಟ್ಟಿಗೆ ಶಾಶ್ವತ ಸಮಿತಿಯ ನನಂಜ ಸದಸ್ಯರಾಯನಂಚಿನ ಶ್ರೀ CH ಕೃಷ್ಣಪ್ಪ ಉಳ್ಳೇರು ಮೇರನ ಉಪಸ್ಥಿತಿಯನ್ನು ಗೌರವಿಸುವುದಿಲ್ಲ ಐದು ಒಟ್ಟಿಗೆ ನಮ್ಮ ಊರ್ದಾರು ಹಿರಿಯರು ನಮ್ಮ ಸೇವಾವಧಿ ದೂರದ ಚೆನ್ನೈ ಇಡಿತ್ತೊಂದು ನಿವೃತ್ತಿದ ಪಕ್ಕ ನಮ್ಮ ಊರುಡೆತ್ತಿನಾರು ಕೋಟೆಗಾರ ಗ್ರಾಮದ ಪ್ರಜಾದಿತ್ತಿನಾರು ಶ್ರೀ ಬಾಬು ಮೂಲ್ಯ ಆರು ಪುದರ್ಗೆ ಮೆಡ್ರಾಸ್ ಬಾಬಣ್ಣೆಂದೇ ಪುಗರ್ತೆ ಪಡೆಯಿನಾರು ಆರ್ಲ ಈ ಒಂಜಿ ಬರ್ತರು ನಮ್ಮೊಟ್ಟಿಗೆಲ್ಲರು ಅರ್ನ ಉಪಸ್ಥಿತಿನ ಈ ಬರ್ತಡು ಗೌರವಿಸುವುದು ಈ ಬರ್ತಡು ಈ ಒಂಜಿ ಪುರ್ತು ಸಂಘದ ಗುರುಕಾರ್ಲೆ ಸುಮಾರು ಕೊಡ್ತಾಂಡೆ ಸಮಯದ ಅವಕಾಶ ಭಾರಿ ಕಮ್ಮಿಂಡು ಯಾನು ಎಲ್ಲಿ ಅದೇ ಪಾತ್ರ ಬಂದ ನಮ್ಮ ಕುಲಾಲ ಸಂಘದ ಬೊಕ್ಕ ಬೊಂಬೈ ಸಂಘದ ಒಂಜಿ ಅನ್ಯೋನ್ಯತೆ ಬೊಕ್ಕ ಒಂಜಿ ಪ್ರೀತಿ ವಾತ್ಸಲ್ಯ ಸಾಧಾರಣ 10 ವರ್ಷದ ಇತ್ತಿನ ಆ ಒಂಜಿ ಬಾಂಧವ್ಯ ಇನಿ ನಮ್ಮ ಈ ಮಹಿಳಾ ಘಟಕದ ಆಟಿಡೊಂಜಿ ಕಾರ್ಯಕ್ರಮಕ್ಕೆ ಬೊಂಬೈದ ಬೆನ್ನೇರು ಬತ್ತೇರಿ ಅಕುಲು ಇನಿ ಇತ್ತ ಮಧ್ಯಾಹ್ನ ಅಕ್ಲೆ ಟ್ರೈನ್ಗೆ ಪೋಯರುಂಡು ಆಂಡ ನಮ್ಮ ಸಂಘ ಒಂಜಿ ರಿಕ್ವೆಸ್ಟ್ ಮಂತ್ರಿನೇಟೆ ನಿಕ್ಕಲು ಬರೋಡೆ ಒಂಜಿ ಒಟ್ಟಿ ಕುಲದು ಒಣತು ಮನ್ಪಗ ಪಂಡೇಟೆ ಬೊಂಬೈದ ಗಣ್ಯರು ಇನ್ನು ಎದುರು ಕುಲ್ದೇರಿ ಅಂಚಾದ ಅಡ್ಡು ಮಾತ್ರ ಪಾತ್ಯರ್ವ ನಮ್ಮ ಸಂಘದ ಮಹಿಳಾ ಘಟಕದ ವತಿಯಿಂದ ವರ್ಷ ಪ್ರತಿ ಮನ್ಪುಣ ಆಟಿಡೊಂಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಈ ವರ್ಷ ನತ್ತೆ ಮಸ್ತ್ ವರ್ಷದಿಂದ ಮಹಿಳಾ ಘಟಕದ ಕುಳು ಮಂತೊಂದು ಬೈದಿನ ಈ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನ ಮಂಚಿನ ಶ್ರೀಮತಿ ರೇವತಿ ಅರೆಗೆ ವಂದನೆ ಮಂತೊಂದು ಅಂಚನೆ ಮುಖ್ಯ ಅತಿಥಿಯಾದ ಶ್ರೀಮತಿ ಶಾರದಾ ಅರೆಗಳ ನಮಸ್ಕಾರ ಪಣೊಂದು ಅವೇ ಲೆಕ್ಕನೆ ನಮ್ಮ
ಪ್ರೀತಿದ ಅಕ್ಕ ಬೊಂಬಾಯಿದ ಮಳ ಘಟಕದ ಮಾಜಿ ಅಧ್ಯಕ್ಷರು ಭಾರಿ ಪ್ರೀತಿಡಿ ಇನಿ ನಮ್ಮ ಮಹಿಳಾ ಘಟಕದಕ್ಕಲ ಅಂಚನೆ ಕೊಲ್ಲೆ ಸಂಘದ ಪದಾಧಿಕಾರಿ ಕೊಂಚ ರಿಕ್ವೆಸ್ಟ್ ಮಂದಿ ನೆಟ್ಟಿಗೆ ಇವರು ಬರೋಡೆ ಬಂದು ಬೈದಿರಿ ಅರೆಗಳ ವಂದನೆ ಮಂತೊಂದು ಅವೆಲ್ಲಕನೆ ನಮ್ಮ ಈ ಮಹಿಳಾ ಘಟಕದ ಅಧ್ಯಕ್ಷರು ಸುಲೋಚನಿ ಟೀಚರ್ ಇನಿ ಅವ್ರನ್ನ ಹುಟ್ಟು ಹಬ್ಬ ಈ ಆಟಿಡೆ 10 ತಾರೀಕು ತಾನೆ ಅವ್ರನ್ನ ಎಂಗ್ಳು ದಿನನೇ ಅವ್ರನ್ನ ಹುಟ್ಟು ಹಬ್ಬ ಅಂಚನೆ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ವತಿಯಿಂದ ಅಂಚನೆ ಮಾತೇರ್ಲ ಬೈದಿನ ಬಿನ್ನೇರ್ನಕ್ಲೆಗಳ ಸದಸ್ಯರ್ನಕ್ಲ ಪರವಾದ ಅರೆಗೆ ಹುಟ್ಟು ಹಬ್ಬದ ಆರ್ಥಿಕ ಶುಭಾಶಯನ ಸಲ್ಲಿಸೋದಿಲ್ಲ. ಅವೇ ಲೆಕ್ಕನೆ ಸಂಘದ ಉಪಾಧ್ಯಕ್ಷರಾಯನ ಹರಿನಾಕ್ಷಿ ಟೀಚರ್ ಅರೆಗಳ ವಂದನೆ ಮಂತೊಂದು ಇನಿ ಬೊಂಬಾಯಿದ ಯದೂಡು ಕುಲ್ಜರು ಇನಿ ನಿಕುಲು ಕುಲ್ದಿನ ವೇದಿಕೆ ಮಿತ್ತೆ ಬೋರ್ಡ್ ತೂಪರು ಇನಿ 6 ಡೊನೇಷನ್ ಮಂತಿದ್ರಿ ಎರಡು ಒಂಜಿ ರಿಕ್ವೆಸ್ಟ್ ಮಂತಿದ್ದಪ್ಪಗ ಸರ್ ತಿರ್ತದ ಒಂಜಿ ವೇದಿಕೆಗೆ ಇರ್ನ ಅಪ್ಪನ ಪುದರ್ಡು ಒಂಜಿ ವೇದಿಕೆ ಒಂಜಿ ಮಣ್ಪೋಡ್ಕೊಂಡ ರಿಕ್ವೆಸ್ಟ್ ಮಂತಿನೇಟೆ ಇನ್ನು 6 ಆನಿ ಅಪ್ಪಗ ಒಂಜಿ 5 ಲಕ್ಷ ಮುಟ್ಟ ಕಾಸು ಕೊಡ್ತೇರೆ ಇನಿ ಕೊಲ್ಯ ಕುಲಾಲ ಸಂಘದ ಸಭಾಂಗಣಡು ಮಿತ್ತೆ ತೀರ್ತೆ ಮಿತ್ತೆ ಮದ್ಮೆ ಹಾಪುಡು ತೀರ್ತೆ ಮಸ್ತ್ ಕಾರ್ಯಕ್ರಮ ಹಾಪುಡು ದಮಂಡ ಮದ್ಮೆ ವರ್ಷೋಗ ಹಾಪುನಿ ಒಂದೇ ಆಂಡ ಹುಟ್ಟುಹಬ್ಬ ಬರ್ತ್ಡೇ ನಿಶ್ಚಯ ಅವು ಒಂದು ಕಾರ್ಯಕ್ರಮ ಲಯನ್ಸ್ ಕಾರ್ಯಕ್ರಮ ಪ್ರತಿ ಒಂಜಿ ಕಾರ್ಯಕ್ರಮದ ಅವ್ರನ್ನ ಅಪ್ಪನ ಪುದರ್ ಇನ್ನು ಸ್ಟೇಜ್ ಇಡಿ ಇನ್ನು ವೇದಿಕೆ ಇಡಿ ಹಂಚೊಂದು ಇನ್ನು ಬಾರಿ ಒಂಜಿ ಪ್ರಖ್ಯಾತಿ ಆದ ಇನ್ನು ಮಾತಾಡ್ಲ ಬತ್ತದ ಬುಕಿಂಗ್ ಮಾಡ್ಕೊಂಡಾಗ ತೀರ್ಥದ ಸ್ಟೇಜಿನ ಎಲ್ಲೆಲ್ಲಿ ಫಂಕ್ಷನ್ಗೆ ಬುಕಿಂಗ್ ಮಂತೊಂದಿಲ್ಲ ಅರೆಗೆ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಪರವಾದ ತುಂಬರದಾದ ಧನ್ಯವಾದನ ಅರ್ಪಿಸೊಂದಿಲ್ಲ. ಅವೇ ಲೆಕ್ಕನೆ ಕೊಲ್ಯ ಕುಲಾಲ ಸಂಘದ ಮಾಜಿ ಅಧ್ಯಕ್ಷರು ದೇವದಾಸ್ ಅರೆಗಳ ವಂದನೆ ಮಂತೊಂದು ಅಂಚನೆ ಮಾಜಿ ಅಧ್ಯಕ್ಷರಾಯನ ಕುಡ್ಲ ಸಂಘದ ಮಾತ್ರ ಸಂಘದ ಅಧ್ಯಕ್ಷರ MP ಬಂಗಾರ ಹಿರಿಯರ ಅರೆಗಳ ವಂದನೆ ಮಂತೊಂದು ಅಂಚನೆ ಹಿರಿಯರಾಯನ ಮಹಿಳಾ ಘಟಕದ ಮಾತಾ ಸದಸ್ಯರುಗಳ ಹಿರಿಯರ ಕಡೆಗಳ ಅಣ್ಣ ನಕ್ಲೆಗಳ ಅಂಚನೆ ಸದಸ್ಯರ ನಕ್ಲೆ ಅಂಚನೆ ಪದಾಧಿಕಾರಿ ನಕ್ಲನ ದುಂಬೋಜಿ ಒಂದು ಇನಿ ಆಟಿಡೊಂಜಿ ಕಾರ್ಯಕ್ರಮ ಶ್ರೀಮತಿ ರೇವತಿ ಗಣೇಶರೇ ಗಣೇಶ್ ಆರು ಆಟಿದ ಬಗ್ಗೆ ಮಸ್ತ್ ಪನ್ಯರು ನಾ ದಾಲ ಪನ್ಯರಿಜ್ಜಿ ಅವೆಲ್ಲಕನೆ ಶ್ರೀಮತಿ ಶಾರದಾ ಮಹಿಳೆಯರ ಬಗ್ಗೆ ಮಸ್ತ್ ಪಂಡಿರು ಮಹಿಳೆಯರು ರೀತಿಯ ದೌರ್ಜನ್ಯ ಆಪೇರು ರೀತಿಯ ಅತ್ಯಾಚಾರ ಆಪೇರು ಬೇತೆ ಬೇತೆ ರೀತಿಯ ಪ್ರಾಬ್ಲಮ್ ಹಿಡಿದ ಮಹಿಳೆಯರಿಗೆ ಒಂಜಿ ಧೈರ್ಯ ಕೊರ್ಪುನ ಒಂಜಿ ವಿಷಯ ಪಂಡ್ಯರಿಗೆ ಅಂಚ ದುಪ್ಪುನಾಗ ಯಾನು ಪನಿಯರ ದಾಳ ಇಜ್ಜಿ ಅವೆಲ್ಲಕನೆ ಇನಿ ನಮ್ಮ ಸಂಘ ಮಸ್ತ್ ವರ್ಷದಿಂದ ಮಂತೊಂದಿತ್ತನ ಈ ಕಾರ್ಯಕ್ರಮನ ಇನಿ ಮಹಿಳಾ ಘಟಕದ ಸುಲಸಿನ್ ಟೀಚರ್ ಇನಿ ಸತತ 4 ವರ್ಷೋಡು ಮಹಿಳೆಯರನ್ನ ಸದಸ್ಯರನ್ನ ಮಂತದೆ ಮಹಿಳೆಯರನ್ನ ಈ ಸಂಘಕ್ಕೆ ಬರ್ಪುಳಕ್ಕೆ ಮಂತದೆ ಮಹಿಳೆಯರಿಗಳ ಜೋಕ್ಲೆಗಳ ಒಂಜಿ ನೃತ್ಯಾಭ್ಯಾಸ ಅವೆಲ್ಲಕನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಂಸ್ಕಾರ ಬೇತೆ ಬೇತೆ ರೀತಿದ ಕಲ್ಪವನ ಬಂಡ ಎನ್ನ ಕುಲಾಲ ಸಂಘಡು ಒಂಜಿ ಸರ್ವಿಸ್ 32 ವರ್ಷ ಆಂಡ ಮಾತಾ ಅಧ್ಯಕ್ಷರದಲ್ಲ ಈ ಅಧ್ಯಕ್ಷರು ಮಹಿಳೆಯರನ್ನ ಒಟ್ಟು ಸೇರೋದೆ ಮಹಿಳೆಯರ ಸಬಲೀಕರಣ ಆವಡು ಒಂಜಿ ಪ್ರತಿ ಒಂಜಿ ರೀತಿಯ ಮಹಿಳೆಯರು ದುಬ್ಬು ಬರೋಡು ನಮ್ಮ ಸಮಾಜ ಪಂಡ ಮಸ್ತ್ ಕಾರ್ಯಕ್ರಮ ಮಂತೀರಿ ಅರೆಗೆ ನಮ್ಮ ಸಂಘದ ಪರವಾದ ಒಂಜಿ ಹೃತ್ಪೂರ್ವಕವನ್ನು ವಂದನೆ ಅರ್ಪಿಸುವೆ ಅಂಚನೆ ಅರೆಗೆ ಒಂಜಿ ಬೆಂಗಾವಲ ಆದಿತ್ಯನಾರೆ ನಮ್ಮ ಸಂಘದ ಉಪಾಧ್ಯಕ್ಷರು ಹರಿನಾಕ್ಷಿ ಟೀಚರ್ ಅವೇ ಲೆಕ್ಕನೆ ರಾಜೀವಿ ಕೆಂಪು ಮಣ್ಣು ಈ 3 ಜನ ತ್ರಿಮೂರ್ತಿಲು ಈ ಸಂಘಗ ಮಹಿಳಾ ಘಟಕದ ಆಧಾರ ಸ್ತಂಭ ಅಕ್ಲೆಗಳ ಒಂಜಿ ಈ ಸಮಯಡು ಮಸ್ತ್ ಮಂಡ ಈತ ಮಾತ ಇಕಡೆ ಮಮತಾ ಗುಜರಾತ್ ಪಂಡ್ಲಕನೆ ಒಂಜಿ ಕಾರ್ಯಕ್ರಮ ಮಣ್ಪೊಡಾಂಡ ಎಲ್ಲೆ ಮಲ್ಲ ಒಂಜಿ ಸಂಗತಿ ಆತು ಎಲ್ಲೆ ಮಣ್ಪೊಡಲ್ಲ ಎಲ್ಲೆ ಸಂಗತಿ ಆತು ಏತು ಕಷ್ಟ ಉಂಡು ಈ 3 ಜನ
ತನ್ನ ಕೆಲಸ ಮಾತ ಬಿಡ್ತು ಸಂಗೋಗು ಪ್ರತಿದಿನ ಬಯ್ಯ ಬರ್ತದೆ, ಜೋಕ್ಲೆಗೆ ಫೋನ್ ಮಾಡ್ತದೆ, ಜೋಕ್ಲೆನ್ ತರ್ಪಾದೆ ರಾತ್ರಿ ಮುಟ್ಟಲ್ಲ ಅಕ್ಲೆಗೆ ಜೋಕ್ಲೆಗೆ ಪ್ರತಿ ರೀತಿದ ಒಂದು ಡ್ಯಾನ್ಸ್ ಆವಡ ಒಂದು ಬೇತೆ ಬೇತೆ ಸಂಸ್ಕೃತಿಯನ್ನು ಕಲ್ಪಾದ ಕೊಡ್ಬಂತು ನನಗ ಆಶ್ಚರ್ಯ ಆಪುಂಡು. ನನಾತೆ ನಿಕುಲು ಮಹಿಳೆಯರಿಗೆ ಅಕ್ಲೆಗೆ ನಿಕುಲು ಮಹಿಳಾ ಘಟಕದ ಸದಸ್ಯರಾದ ಈ ನಮ್ಮ ಸಂಘ ಮಹಿಳೆಯರದ್ದು ನಿಕುಲು ಏತು ಮಹಿಳೆಯರ ಮೂಲ ಸೇರಿದ ಕಾರ್ಯಕ್ರಮ ಮಂತ್ರ ಮಾತ್ರ ನಮ್ಮ ಅಂಜೋಳು ಅಕಲ ಅಂಜೋಳು ಅಲರ್ಟ್ ಆಪೇರು ಅಂಜಾದ ನಿಕುಲು ಸಂಘದ ಆಧಾರ ಸ್ತಂಭ ಇತ್ತನಾಣ ಸಂಘ ಬೊಲೆರ ಒಂಜಿ ಕಾರಣ ಆಪುಂಡು ಈ ಸಂದರ್ಭಡು ಯಾನು ಪಂಪೆ ಅವೇಲೆಕನೆ ಇನ್ನು ಈ ಕಾರ್ಯಕ್ರಮನ ಆಯೋಜನೆ ಮಾತ್ರ ಸೇವಾ ದಳಪತಿ ಅಂಜನೆ ಕಮಿಟಿ ಸದಸ್ಯರ ರಾತ್ರಿ ಪಗಲೆ ಬೆಂದರೆ ನಿಖಿಲ ಎದುರುಡೆ ಒಂಜಿ ಆಟಿಡ್ ಒಂಜಿ ಕಾರ್ಯಕ್ರಮ ದಿನ ಮನ್ಪುನಾಗ ಇನ್ನು ಸೇವಾ ದಳದ ಪಕ್ಕ ಕಮಿಟಿ ದಕ್ಕಲು ಒಂಜಿ ವಿಭಿನ್ನ ರೀತಿದ ಒಂಜಿ ಬೂತ್ ಮಂತಿದೇರಿ ಕಲಿತ ಗಡಂಗಿ ಆ ಕಲಿತ ಗಡಂಗಿ ಆ ಎಕಡೆಗಳ ಬಂಡ ಅವು ದಾಯ ಮಂದಿನ ಬಂಡ ದುಮ್ಮದ ಕಾಲೋಡು ಕಲಿ ಪನ್ಪನ ವಿಷಯ ಆಟಿಡ್ ಮತ್ತು ಇತ್ತಿನ ಜೋಕ್ಲೆ ಗೊತ್ತಾವಡು ಪನ್ಪನ ವಿಷಯಗಳು ಏನು ಮಂತಿದ್ದೀರಿ ಅಕ್ಲೆಗಳ ಒಂಜಿ ಈ ಸಂದರ್ಭ ಅಭಿನಂದನೆ ಮಂತೆ ಅವೇ ಲೆಕ್ಕನೆ ನಿಕುಲು ಉಳೈ ಪೊಗ್ಗುನಗನೆ ಒಂಜಿ ಸೋಜಿದ ವ್ಯವಸ್ಥೆ ಮಂತಿದ ದಮಂಡ ಸೋಜಿ ಬಂಡ ನಮ್ಮ ಜಾತ್ರೆದ ಮಾತ್ರ ಸೋಜಿ ಪರೊಂದಿತ್ತ ಅವು ಭಾಸ್ಕರ್ ಕೂತಾರ ಲೆಕ್ಕೋಡು ಪ್ರತಿ ವರ್ಷ ಒಂಜಿ ಸೋಜಿ ಕೊರ್ಪುಣಿ ಅಂಜನೆ ಅವೇನು ನಾನು ಪಣೊಂದಿಲ್ಲ ಬಣ್ಣಗನೆ ಅವೇನು ಬೆಚ್ಚ ಬೆಚ್ಚ ಕೊಟ್ಲೆ ಸೋಜಿ ಅವೇನು ಒಣಸಾನಗ ಖಾಲಿ ಅವಡು ದಮಂಡ ಚೌಲೆ ಬಕ ಸೋಜಿ ಸರಿಯಾಗಿ ಸೋಜಿ ಮಾಡಿದೆ ಅಂಜಾಡಿ ಏರ್ ಮಾತ ಸೋಜಿ ಪರ್ತಿಜೇರಿ ದಯಮಂತ ಬೆಚ್ಚ ಬೆಚ್ಚ ಸೋಜಿನ ಪರೋಡು ಹೊಂದು ಈ ಸಂದರ್ಭ ವಿನಂತಿ ಮಂತೊಂದು ಈ ಕಾರ್ಯಕ್ರಮದ ಆಯೋಜನೆ ಮಂತದೆ ಅರೆಗೆ ನಮ್ಮ ಒಟ್ಟು ಮಹಿಳಾ ಘಟಕದ ಆಟಿಡೊಂಜಿ ಕಾರ್ಯಕ್ರಮಲ ಅಂಚನೆ ಮಹಿಳಾ ಘಟಕದ ಅಧ್ಯಕ್ಷರನ್ನ ಹುಟ್ಟುಹಬ್ಬದ ಆಚರಣೆ ದಯಮಂಡ ಇನಿ ಮಹಿಳೆಯರು ಮಾತ್ರ ನಮ್ಮನದ ತೆನಸಿ ಕಣತೀರಿ ಆಂಡ ಒಣಸಲ ಅವಡು ಪನ್ಪುಣ ಒಂದು ವಿಷಯನಾಗ ಅಧ್ಯಕ್ಷರ ರಿಕ್ವೆಸ್ಟ್ ಮನ್ಪುಣಾಗ ಆರ ಅಧ್ಯಕ್ಷರು ಮನಪೂರ್ವಕವಾದ ಒಪ್ಪೋದು ಎನ್ನೆಲ್ಲ ಕೊಡಿ ಒಂದು ಎನ್ನ ಒಣಸು ಕೊರ್ಪೆ ಪನ್ಪುಣ ಅಂಚನಿಟ್ಟು ಇನ್ನಿತ ಒಣಸ ವ್ಯವಸ್ಥೆ ನಮ್ಮ ಮಹಿಳಾ ಘಟಕದ ಅಧ್ಯಕ್ಷರ ಮಂತ್ರಿಯರು ಪಣಿದು ಈ ಸಂದರ್ಭ ನಿಖಿಲ ಪನಿಯಾರ ಇಚ್ಛೆ ಪಡುವಂತಿಲ್ಲ. ಅವೇ ಲೆಕ್ಕನೆ ಕಮಿಟಿದ ಪ್ರತಿ ಸದಸ್ಯರೆಲ್ಲ ಇನ್ನು ಮಹಿಳಾ ಘಟಕದೊತ್ತಿಗೆ ಸೇರಿದೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಂತೀರಿ ಅಂಜನೆ ಆಟಿಡ್ ಒಂಜಿ ದಿನದ ಕಾರ್ಯಕ್ರಮ ಇಂಚಿನವ ಒಂಜಿ ಪನಿಯಾರ ಇಷ್ಟಪಡುವೆ ಆಟಿಡ್ ಒಂಜಿ ದಿನ ಬಂಡ ಕಷ್ಟದ ದಿನ ಆ ಕಷ್ಟದ ದಿನ ಅದು ಯಾಕಡೆ ಶ್ರೀಮತಿ ರೇವತಿ ಪಂಡೇರಿ ಆಂಡಲ ಆಟಿ ಬಂಡ ವಿಜೃಂಭಣೆಡ್ ಆಯರ ಬಲ್ಲಿ ಒಂಜಿ ಆರ್ಟಿಫಿಷಿಯಲ್ ಆಯರ ಬಲ್ಲಿ ಆಯ್ನಾತ್ ಸಿಂಪಲ್ಡು ನಮ್ಮ ಮಂತನ ಮಾತ್ರ ಆಟಿಡ್ ಒಂಜಿ ದಿನದ ಒಂಜಿ ದಿನಕ್ಕೆ ಪ್ರಾಮುಖ್ಯತೆ ಬರ್ಕೊಂಡು ಆನಿ ಆ ತಿಂಗಳು ಏತ್ ಕಷ್ಟಡು ಉಳ್ಳ ಪಂಡ ಕಿನಿಯರನೇ ಇಜ್ಜನ ಟೈಮುಡು ಬೆತೆ ಬೆತೆ ಈ ತಿನಸ ಮಂತ್ರ ತಿಂದಿದ್ದು ಬದುಕ ದಿನಗಳು ಎಂಕುಳು ಅಂಜಾದು ಪುನಗ ಅವೇನು ನಮ್ಮ ಜೋಕ್ಲೆಗೆ ಪನೋಡು ಪ್ರತಿಯವರೆಗಳ ನಮ್ಮ ದುಂಬ ಇಂಚೆ ಅವೇನು ಇತ್ತೆ ಆರ್ಟಿಫಿಷಿಯಲ್ ಆದ ಆಯುರ್ವೇದಿಕ್ ಅಡಾವಡು ಮಕ್ಕಳು ಜನರಲ್ ಮೆಡಿಸಿನ್ ದಕ್ಕಡಾವಡು ಅವೇನು ಪನ್ಪುಣ ಬಂಡ ಅವು ಐತೆ ಇಮ್ಯುನಿಟಿ ಪವರ್ ಉಂಡು ಅವೇನು ನಮ್ಮ ತಿನ್ನೋಡು ಪಂಡದು ಇನಿ ಆಟಿಡೊಂಜಿ ದಿನದ ಮಂದಿನ ತೆನಸೆ ಇಮ್ಯುನಿಟಿ ಪವರ್ಗೂ ಮಾತ್ರ ತಿನ್ಪುನತ್ತೆ ಅವೇನು ದುಮ್ಮದ ಕಾಲದ ಆಹಾರ ಆದಾಯಗಳು ಜೊತೊಂದ ಪನ್ಪುಣ ಅವೇನು ಬಿಂಬಿಸಡು ಹೊರತು ಐಟಿ ಇಮ್ಯುನಿಟಿ ಪವರ್ ಪಣದು ತಿನ್ಪುನತ್ತೆ ಅವು ಆರೋಗ್ಯಗೆ ಎಡ್ಡಪ್ಪು ಆಂಡ ಆ ಕಾಲೋಡು ತಿನಿಯರ ಗತಿ ಜನ ಟೈಮುಡು ಅವೇನು ಮಂತೊಂದು ತಿನ್ನುತ್ತೀರಿ ಅವು ಜೀವ ಗೆಡ್ಡ ಅಂತಿರು ಅವೇನು ಇತ್ತ ಇಂಚಿನ ಮಂತಿರ ಬಂಡ ನಮ್ಮ ಕೆಲವು ಅವು ಇಮ್ಯುನಿಟಿ ಪವರ್ ಉಂಡು ಅವು ನೆಕ್ಕೆಡ್ಡೆ ಅವಕ್ಕೆಡ್ಡೆ ನೆಕ್ಕೆಡ್ಡೆ ಬಂಡದು ಅಂಚಾದೆ ಅವೇನು ನಮ್ಮ ಆಯ್ನಾತ್ ಪೊಂಜೋಲು ನಮ್ಮ ಜೋಕ್ಲೆ ಪಂಡದು ಆಟಿದ ತಿನಸ್ದ ಬಗೆ ಪಂಡದು ಅವಿನ ನನಾತ್ ವರ್ಷ ಅವೇನು ಮಂದೊಂದೇ ಪೋಡ್ ಪಂಪಣ ವಿಚಾರಣೆ ಪಣೋಡು ಪಣದು ಈ ಸಂದರ್ಭ ಪಂಡದೆ ಸಮಯದ ಅವಕಾಶ ಎತ್ತಿನಟ್ಟೆ ಯಾನ ಹೆಚ್ಚಿಗೆ ಪಾತ್ರ ಪೋಪುಜಿ ಇನಿ ಮಾತೆರ್ಲ ಬತ್ತದ ಈ ಮಹಿಳಾ ಘಟಕದ ಕಾರ್ಯಕ್ರಮಕ್ಕೆ ಬೈದರೆ ಯಾಕಡೆ ಮಮತಾ ಗುಜರ್ ಪಣ್ಲಕನೆ ಕಾರ್ಯಕ್ರಮ ಒಂಜಿ 10 ಗಂಟೆ ನನಗೆ ಏರ್ಲೆ ಇದ್ದೇರಿ ಆಂಡ ಎಂಕ್ಲೆ ಗೊತ್ತಿತ್ತಂಡೆ ಒಂಜಿ 11 ಗಂಟೆ ನನಗೆ ಜನಕ್ಕೂ ಪೂರ ಬರ್ತೀರಿ ಅಂಜಾಯರ ಬಲ್ಲಿ ಒಂಜಿ ಸಂಘದ ಕಾರ್ಯಕ್ರಮ ಪಂಡ
ಒಂಜಿ ನಮ್ಮ ಕುಟುಂಬದ ಮೂಲಸ್ಥಾನಡು ಎಂಚ ಸೇರುವ ನಾಗಾಗ ಪೇರು ಮೈಪುನಾಗ ಹತ್ತು ಕುಟುಂಬದ ಭೂತೋಗು ಪೋನಾಗ ನಮ್ಮ ಒಂಜಿ ಮಾತ ಒಟ್ಟು ಸೇರುವ ಅಂಚನೆ ನಮ್ಮ 14 ಗ್ರಾಮದ ಸಮಾಜ ಬಾಂಧವ್ಯರು ಸಂಘದೀತಿನ ಕಾರ್ಯಕ್ರಮಗೂ ಎಂಕಲ್ನ ಕುಟುಂಬದ ಇಲ್ಲಿ ನಮ್ಮೊಂದು ಮೂಲಸ್ಥಾನದ ಇಲ್ಲಿ ಪಡೆದು ಮಾತೆಲ್ಲ ಅಂಜೋಳು ಪಂಜೋಳು ಜೋಕುಲು ಬರ್ತದೆ ಮೂಲು ಸದಸ್ಯರಾದೆ ಮೂಲು ಈ ಕೊಲ್ಲೆ ಕುಲಾಲ ಸಂಘ ಹಿರಿಯಡು ಮಂದಿ ಅಂತಿನ ಈ ಸಂಘನ ಅಭಿವೃದ್ಧಿ ಮಂತದೆ ನಮ್ಮ ಮೂಲಸ್ಥಾನ ಎಂಚ ಕುಟುಂಬಸ್ಥರ ಕೊಂಚ ಪಾತ್ರ ಅಂಚನೆ ಮೂಲ ಮಾತೆಲ್ಲ ಸೇರಿದು ಬಡೆಯರೆ ಪಾಪದೆ ಆಯಮ್ಮೆ ಮಣ್ಣು ದಾಲೈಸಿ ಅಂಚನೆಟ್ಟು ಒಟ್ಟಿಗೆ ಸೇರಿದು ನಮ್ಮ ಆ ಕಾರ್ಯಕ್ರಮ ಇತ್ತ ಒಟ್ಟಿಗೆ ಸೇರಿದು ಮಂತಿನ ಫಲಾರಣ ವನಸ ತಿಂದಿದೆ ಪೋಡು ಪಣದು ಎಲ್ಲನಿಂದ ಡಿಸೆಂಬರ್ ಮಾಸ ಬಂದು ವಾರ್ಷಿಕೋತ್ಸವ ಉಂಡು ಮಾತೆರೆಲ್ಲ ಬರ್ತದೆ ಈ ಸಂಘನ ಆಯ್ನಾಥ ಅಭಿವೃದ್ಧಿಗೆ ಸಹಕಾರ ಮನ್ಕೊಡು ಪಡೆದು ಈಗ ವಿನಂತಿ ಮಂತೊಂದು ಎನ್ನ ರೆಡ್ ಪಾತ್ರ ಮುಗಿಪು ಜೈ ಕುಲಾಲ್ ಇವೊಂಜಿ ಬುಡ್ಡು ಮ್ಯಾಮ್ ಓಲ್ಪೈತನಲ್ಲ ಸಾವಿರದ ಮಿತ್ತು ಬರಡು ಪಂದ್ಯಡಕ್ಕೆ ನೊಂದಿಲೆ ನಿಮ್ಮೆಲ್ಲ ಅಭಿನಂದನಾ ಪತ್ರನು ರಾಜೀವಿ ಕೆಂಪು ಮಣ್ಣು ಎಂದರು ಜೋರಾಯಿನ ಸಪ್ಪಾಲದ ಸೊರಟಾರ್ನ ಇವೊಂಜಿ ಕಾರ್ಯಕ್ರಮದ ಮಿತ್ತಿಕೊಂಡ ಶ್ರೀಮತಿ ಕೀರ್ತಿಕಾ PM ಇವರು ಕರ್ನಾಟಕ ಸರ್ಕಾರದ ಅಲ್ಪಸಂಖ್ಯಾತ ಕಲ್ಯಾಣ ಇಲಾಖೆ ಮತ್ತು ನಿರ್ದೇಶನಾಲಯದ ವತಿಯಿಂದ 2025ನೇ ಸಾಲಿನ ಅತ್ಯುತ್ತಮ ಶಾಸ್ತ್ರ ಉಪನ್ಯಾಸಕಿಯರು ಎಂದು ಗುರುತಿಸಿಕೊಂಡಿದ್ದಾರೆ. ಅದಕ್ಕಾಗಿ ದಿನಾಂಕ 6/8/2025 ಬೆಂಗಳೂರಿನ ಡಾಕ್ಟರ್ BR ಅಂಬೇಡ್ಕರ್ ಸಭಾಭವನದಲ್ಲಿ ಜರುಗಿದ ಶೈಕ್ಷಣಿಕ ಕಾರ್ಯಾಗಾರದಲ್ಲಿ ಪ್ರಶಸ್ತಿಯನ್ನು ಸ್ವೀಕರಿಸುತ್ತಾರೆ ಎಂದು ಇಲ್ಲಿ ತಿಳಿಸಿ ಹೆಮ್ಮೆ ಪಡುತ್ತೇವೆ. ಕೀರ್ತಿಕಾ ಇವರು ಬಾಯಾರು ಪೆರುವಾಡಿ ಶ್ರೀಮತಿ ಗೀತಾ ಮತ್ತು ಹಾಗೂ ಮೋನಪ್ಪ ಮೂಲ ಇವರ ಪುತ್ರಿಯಾಗಿ 1992ರಲ್ಲಿ ಜನಿಸಿದ್ದು 2016ರಲ್ಲಿ ಬಾರ್ದೆ ಅಂಬಿಕಾ ರೋಡು ಶ್ರೀ ಶೇಷಪ್ಪ ಮತ್ತು ಶ್ರೀಮತಿ ಜಯಂತಿ ಇವರ ಪುತ್ರ ಶ್ರೀ ಸಂದೀಪ್ ಬಂಗೇರನ್ನು ವಿವಾಹ ಮಾಡಿಕೊಂಡಿರುತ್ತಾರೆ. ಇವರು ಮಂಗಳೂರು ವಿಶ್ವವಿದ್ಯಾಲಯದಿಂದ MSc MEd ಪದವಿಯನ್ನು ಪಡೆದಿರುತ್ತಾರೆ. ಹಾಗೆ ಈ ಮೊದಲು ವಿವೇಕಾನಂದ ಪದವಿ ಪೂರ್ವ ಕಾಲೇಜು ಪುತ್ತೂರು, ಇಲ್ಲಿ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜು ಮಂಗಳೂರು ಇಲ್ಲಿ ಉಪನ್ಯಾಸಕಿ ಆಗಿದ್ದು, ಪ್ರಸ್ತುತ ಡಾಕ್ಟರ್ AJP ಅಬ್ದುಲ್ ಕಲಾಂ ವಸತಿಯುತ ಕಾಲೇಜು ಅಸೈಗೋಳಿ ಇಲ್ಲಿ ಉಪನ್ಯಾಸಕಿ ಆಗಿರುತ್ತಾರೆ. ಅಂತೆಯೇ ಇಲಾಖೆಯಿಂದ 2025 ಸಾಲಿನ ರಸಾಯನಶಾಸ್ತ್ರ ಅತ್ಯುತ್ತಮ ಉಪನ್ಯಾಸಕರು ಎಂದು ಪ್ರಶಸ್ತಿಗೆ ಭಾಜನರಾಗಿರುವುದಕ್ಕಾಗಿ ಕುಲಾಲ ಸಂಘ ಕೊಲ್ಯ ಅವರನ್ನು ಅಭಿನಂದಿಸುತ್ತೇವೆ. ಪುರ್ತುಡು ಈ ಒಂಜಿ ಆಟಡೊಂಜಿ ದಿನ ಲೇಸಿಗೆ ನಮ್ಮೊಟ್ಟಿಗೆ ಬಂದು ಸೇರುವಂದಿನಂಚಿನ ಶ್ರೀ ದಯಾನಂದ್ ಕುತ್ತಾರೆ ಪಣೌದ ಗುರಿಕಾರೆ ಶ್ರೀ ವೀರನಾರಾಯಣ ದೇವಸ್ಥಾನ ಮೇರ್ನ ಉಪಸ್ಥಿತಿನ ಗೌರವಿಸೊಂದುಲ್ಲ ಸಂಘದ ಮಾಜಿ ಗುರಿಕಾರೆಂಚಿನ ದೇವಪಾಯಂ ಸೋಮೇಶ್ವರ ಮೇರ ನಮಗೆ ಶ್ರೀ ಜಯಶಂಕರ್ ಅಂಬಿಕಾರೋಡು ಮೇರುಳ್ಳರು ಮೇರನ ಉಪಸ್ಥಿತಿನ ಗೌರವಿಸೊಂದುಲ್ಲ ಐತ ಒಟ್ಟಿಗೆ ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಪ್ರಾರಂಭ ಏನಂಚಿನ ಕುಂಬೇಶ್ವರ ಶ್ರೀ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನಿಯಮಿತದ ನಿರ್ದೇಶಕರಾಯನಂಚಿನ ಮನ್ಮೋಹನ್ ಲಾಲ್ ಅವರನ್ನ ಉಪಸ್ಥಿತಿಯನ್ನು ಗೌರವಿಸಿಕೊಂಡು ನನ್ನ ದುಂಬುದ ಕಜ್ಜನ್ನು ನಡಪವೊಂದುಳ್ಳರು. 2 ದಿನ ಮಾತೆರೆಗಳ ಒಂಜಿ ಸಂತಸದ ಸೋಜಿಗದ ಸಂಗತಿತ ನಡಪರಂಡು ಕರಿನ 4 ವರ್ಷದಿಂಚ ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಕೊಲ್ಯ ನೆತ್ತ ಆಡಳಿತ ಮಂಡಳಿ ಬದಲಾವಣೆ ಐನೆರಡು ಬಗ್ಗ ಆನಿದ ಮಹಾಸಮೆಟ್ಟು ಪೊಂಜೋಳಿನ ಕೂಟ ರಚನಾ ದಿಜ್ಜಾಂಡಿ ಆಡಳಿತ ಮಂಡಳಿನ 5 ಜನ ಪೊಂಜೋಳು ಶ್ರೀಮತಿ ಹರಿಣಾಕ್ಷಿ ಟೀಚರ್ ಕೊಲ್ಯ, ರಾಜೀವಿ ಕೆಂಪು ಮಣ್ಣು ಬಕ್ಕ ಜಯಶ್ರೀ ಪ್ರಫುಲ್ಲದಾಸ್
ಮೇಕ್ನೊಟ್ಟಿಗೆ ಕುಡರಟಿ ಮನ್ಪರೆಗೆ ಒಂದು ಜವಾಬ್ದಾರಿ ಕೊಡ್ತಿತ್ತು ಐಟು ವಿಶೇಷವಾದ ಹರಿಣಾಕ್ಷಿ ಟೀಚರ್ ರಾಜೀವ್ ಕೆಂಪು ಮಣ್ಣು ಬಕ್ಕ ಜಯಶ್ರೀ ಪ್ರಭುಲದಾಸ ಮೇಕ್ಲು ನೇತ ಜವಾಬ್ದಾರಿನಿಗೆ ತಂದು ಪೊಂಜುಲೆ ಕೂಟ ಒಂಜಿ ಗುರುಕಾರ್ದಿನ ಆಯ್ಕೆ ಮಾಡ್ತಾರೆ ಅವೇ ಪೊಂಜುಲೆ ಕೂಟ ಆನಿದ ದಿನೋಟು ಹಾಕಲು ಆಯ್ಕೆ ಮಂತಿನ ಪೊಂಜುಲೆ ಕೂಟದ ಗುರುಕಾರ್ತಿ ಏರುಂದು ಪಂಡ ಇನ್ನಿತ್ತ ದಿನ ಎಕಡು ನಮ್ಮ ಸಂಘದ ಗುರುಕಾರ ಎಕಡು ಒಂಜಿ ಯಾರನ್ನ ಪಾತ್ರದ ನಡುಟು ಪಂಡೇರು ಮಹಿಳಾ ಘಟಕದ ಪಂಜೋಲೆ ಕೂಟದ ಗುರುಕಾರ್ದಿ ಶ್ರೀಮತಿ ಸುಲೋಚನಿ ಟೀಚರನ ಇನ್ನು ಪುಟ್ಟುನ ದಿನ ಅಂದೆ 4 ವರ್ಷದ ತುಂಬ ಆಯ್ಕೆ ಏನಂಚಿನ ಈ ಶ್ರೀಮತಿ ಸುಲೋಚನಿ ಟೀಚರ್ನ ಪುಟ್ಟುನ ದಿನದ ಆಚರಣೆ ಈ 4 ವರ್ಷದ ಅವಧಿಡು ಸುರುಕಾದ ಪೊಂಜೋಲೆ ಕೂಟ ಅಂಚನ ಸಂಘದ ಆಡಳಿತ ಮಂಡಳಿ ಒಟ್ಟಿಗೆ ಆದ ಆಚರಣೆ ಮಂತೊಂದು ಜೋರಾಯಿನ ತಾಟಿದ ಒಂಜಿ ಸಮ್ಮಾನಾರೆಗೆ ನಲಿಕೆ ಗೆಲ್ಮೆನ ದಿಂಚಿನ ಪೂರ್ಪ ದೆಸಲು ಬದುಕು ನಿಲಿಕೆ ಕಮ್ಮೆನ ದಿಂಚಿನ ಪೂರ್ಪ ತೊಟ್ಟುಗು ಪಸರೊಂದು ಪಡು ಪಂದು ಪನೊಂದು ದಯಬುದ್ಧ ಟೀಚರ್ನ ರಡ್ಡು ಪುಲ್ಯಲು ಓಲಿ ತಿನ್ನಲು ಬರಡು ಪಂದಿ ನಿಕ್ಲಡಕ್ಕೆ ಏನೊಂದಿಲ್ಲ ಸಂಸಾರ ಬರ್ತಂಡೆ ಐಟ್ ತೋಜಂದಿನಿ ಒಂಜಿ ಮರ್ಮಯನ ಮಂತೋಡೊಂದು ವಿನಂತಿ ಮಂತೊಂದುಲ್ಲೆ ದೀಪ ಜ್ಯೋತಿ ದೀಪ ಜ್ಯೋತಿ ಜನಾರ್ದನಃ दीपो हरतु मे पापं दीपज्योते नमोस्तुते शुभं करोतु कल्याणम् आरोग्यं सुखसम्पदः द्वेषबुद्धिर्विनाशाय आत्मज्योते नमोस्तुते ब्रह्मज्योते नमोस्तुते ब्रह्मज्योतिप्रदीप्ताय गुरुज्योते नमोस्तुते ॐ असतो मा सद्गमय तमसो मा ज्योतिर्गमय मृत्योर्मा अमृतं गमय ओम शांति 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 ओम शांति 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 ओम शांति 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 Happy birthday to you. Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you. ಸುಲೋಚನಿ ಟೀಚರ್ಗೆ ಸಂಘದ ಆಡಳಿತ ಮಂಡಳಿ ಬಗ್ಗೆ ಪಂಜೋಳ ಕೂಟದ ಲೆಕ್ಕೋಡು ಒಂಜಿ ಮಾನಾದಿಗೆ ಒಂದು ದಯಮಂತದ ಟೀಚರ್ ಒಂದು ವಿದಾಯದ ಮಾನಾದಿಗೆ ಅತ್ತೆ ಈರ ಅಧ್ಯಕ್ಷ ಆದ 4 ವರ್ಷ ಅಂಡು 4ನೇ ವರ್ಷ 2 ಟರ್ಮ್ ಮುಗಿದ ನಾನು ಪೋಪೆ ಪಂಪಿನ ಕಾರಣಕ್ಕೋಸ್ಕರ ಒಂದು ವಿದಾಯದ ಮಾನಾದಿಗೆ ಅತ್ತೆ ಈರು ನನಲ ಮೂಲ ಸಂಘಡು ಮಹಿಳಾ ಕೂಟದ ಗುರುಕಾರ್ತಿ ಉಪ್ಪೋಡು ಪಂಪಿನ ಒಂಜಿ ನಿಲೆಟ್ ಈ ಮಾನಾದಿಗೆ ಸಂಘದ ಲೆಕ್ಕೋಡು ಮಂತೊಂದಲ್ಲ ಸಂಘದ ಒತ್ತು ಗುರುಕಾರ್ತಿ ಏನಂಚಿನ ಶ್ರೀಮತಿ ಹರಿಣಾಕ್ಷಿ ಟೀಚರ್ ಕೊಲ್ಲಿಯಮ್ಮೇರು ಅವ್ರನ್ನ ಪರಿಚಯನ ಕೊರಡು ಅಂತ ಏನು ವಿನಂತಿ ಮಂತೊಂದಿಲ್ಲ ಈ ಸಭೆಗೆ ಬೈದಿನಂಚಿನ ಮಾತೆರೆಗಳ ಸೊಲ್ಮೇಲು ನಮ್ಮ ಕುಲಾಲ ಸಂಘ ಕೊಲ್ಯ ನೆತ್ತ ಮಹಿಳಾ ಘಟಕದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸುಲೋಚನಿ ಟೀಚರ್ ಸಾಧಾರಣ ಒಂದು 4 ವರ್ಷದಿಂದ ನಮ್ಮ ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷೆಯಾದ ಕಾರ್ಯನಿರ್ವಹಿಸೊಂದುಲ್ಲೇರು ಭಾರಿ ಒಂಜಿ ಖುಷಿಟ್ ಪಂಡ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಅರ್ನ ಕೈವಾಡ ಉಂಡೇ ಉಂಡು ಮಾತಾ ಪೊಂಜೋಲೇನು ಒಟ್ಟುಗೂಡ ಒಂದು ಡಾನ್ಸ್ದ ಬೊಕ ಮಾತ ಚಟುವಟಿಕೆ ಸಾಂಸ್ಕೃತಿಕ ಚಟುವಟಿಕೆ ಮಾತ ಮಲ್ತೊಂದು ಆರು ರಿಟೈರ್ಡ್ ಆದ ಇತ್ತು ಪ್ರಾಯ ಅಂಡಲ ಒಂಜಿ 14 ವರ್ಷದ ಜವನೀರ್ನ ಒಂಜಿ ಕೆಲಸನಾರು ಮಲ್ತೊಂದುಲ್ಲೇರು ಎಂಗ್ಲೆಗ್ ಒಂಜಿ ಭಾರಿ ಖುಷಿ ದಯಬಂಡ ಪ್ರಾಯ ಬೊಕ ಕೆಲವೇರು ದಾದ ಮಲ್ಪೇರಿ ಎಂಕ್ ತೀರುಜಿ ಎಂಕ್ ದಾಲ ಪೂಜಿ ಪಂಡ್ಲು ಅಂಡ್ ಆರು ಅಂಚತ್ತು ಆರು ಒಂಜಿ ಭಾರಿ ಖುಷಿಟ್ ಒಂಜಿ ಎಂದು ಸಂಗೋಗು ಪಂಡದತ್ ಮಾತ ಕಡೆ ಇಟ್ಲ ಐತೆ ಮುಕಾಂಬಿಕಾ ದೇವಸ್ಥಾನ ಆಡು ಅವಲ್ಲ ಮಹಿಳಾ ಘಟಕದ ಅಧ್ಯಕ್ಷ ಆದೋಲ್ಲೇರು ಅಲ್ಪಲ ಎಡ್ಡೆ ರೀತಿಡ್ ಮಾತ ಪುಂಜೊಲ್ಲೇನು ಒಟ್ಟು ಸೇರ ಒಂದು ಎಡ್ಡೆ ರೀತಿದ ಕಾರ್ಯಕ್ರಮವನ್ನು ಕೊರೊಂದುಲ್ಲೇರು ಅಂಚಾದ ಇನಿ ಅದನ್ನ ಪುಟ್ಟು ಬಾರ್ಬಲ ಎನ್ನ ವೈಯಕ್ತಿಕವಾದ ಅರೆಗೂ ಶುಭಾಶಯನ್ನು ಕೋರೊಂದುಲ್ಲೆ ಇನಿ ಅರ್ನ ಒಂಜಿ ಅರೆಗೊಂಜಿ ಎಂಗುಲು ಮಾತ ಸೇರ್ದ ಮಹಿಳಾ ಘಟಕ ಕುಲಾಲ ಸಂಘ ಸೇವಾದಳ ಮಾತ ಸೇರ್ದ ಒಂಜಿ ಸನ್ಮಾನ ಎಲ್ಲೆ ಮಟ್ಟದ ದಲ ಮಲ್ಲ ಮಟ್ಟದತ್ತ ಒಂಜಿ ಎಲ್ಲೆ ಮಟ್ಟದ ಸನ್ಮಾನ ಮಲ್ಪೊಡು ಬಂದು ಇದ್ದಾಡ್ದ ಆ ಸನ್ಮಾನ ಪತ್ರನು ಈತೆ ಓದೊಂದುಲ್ಲೆ ಕುಲಾಲ ಸಂಘ ಕೊಲ್ಯ ಸೋಮೇಶ್ವರ ಸನ್ಮಾನ ಪತ್ರ
ಶ್ರೀಮತಿ ಸುಲೋಚಿನಿ ಟೀಚರ್ ಇವರು ಶ್ರೀಮತಿ ಕಮಲಾ ಮತ್ತು ಶ್ರೀ MK ತಿಮ್ಮಪ್ಪ ದಂಪತಿಗಳ ಮಗಳಾಗಿದ್ದು ಮಂಗಳೂರಿನ ಕೊಂಚಾಡಿಯಲ್ಲಿ ಜನಿಸಿದರು. ಇವರು ತಮ್ಮ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಶ್ರೀ ರಾಮಾಶ್ರಮ ಹಿರಿಯ ಪ್ರಾಥಮಿಕ ಶಾಲೆ ಕೊಂಚಾಡಿಯಲ್ಲಿ ಮುಗಿಸಿದರು. ಪ್ರೌಢಶಾಲಾ ವಿದ್ಯಾಭ್ಯಾಸವನ್ನು ಲೂಟ್ಸ್ ಗಾಲ್ಸ್ ಹೈಸ್ಕೂಲ್ ಬಿಜಿಯಲ್ಲಿ ಮುಗಿಸಿದರು. ಕಾಲೇಜ್ ವಿದ್ಯಾಭ್ಯಾಸವನ್ನು ಸೈಂಟ್ ಆಗ್ನಿಸ್ ಕಾಲೇಜಿನಲ್ಲಿ ಕಲಿತರು. ಮುಂದೆ ಶಿಕ್ಷಕಿ ತರಬೇತಿಯನ್ನು ಬಲ್ಮಠ ಸರ್ಕಾರಿ ಶಾಲೆಯಲ್ಲಿ ಕಲಿತರು. ಇವರು 1978ರಲ್ಲಿ ಕೇರಳ ಸರ್ಕಾರ ಉದ್ಯೋಗಿಯಾಗಿದ್ದ ಶ್ರೀ ಸಂಕಪ್ಪ ಬಂಗೇರರನ್ನು ವಿವಾಹವಾದರು. ಶ್ರೀ ಸಂಕಪ್ಪ ಬಂಗೇರರು ಮುಂದೆ ಡೆಪ್ಟಿ ತಹಶೀಲ್ದಾರರಾಗಿ ಬಡ್ತಿ ಹೊಂದಿದರು. ಅವರು ತಮ್ಮ ಸೇವಾವಧಿಯಲ್ಲಿ ಇಹಲೋಕವನ್ನು ತ್ಯಜಿಸಿದರು. ಈ ದಂಪತಿಗಳಿಗೆ 2 ಮಕ್ಕಳಿದ್ದು, ಹಿರಿಯ ಮಗ ಶ್ರೀ ಸುದೀಪ್ ಕೆ BE ವಿದ್ಯಾಭ್ಯಾಸವನ್ನು ಪಡೆದು ಬೆಂಗಳೂರಿನಲ್ಲಿ ಮ್ಯಾನೇಜರ್ ಆಗಿ ಉದ್ಯೋಗ ಮಾಡುತ್ತಿದ್ದಾರೆ. ಕಿರಿಯ ಮಗಳು ಶ್ರೀಮತಿ ಸ್ವಪ್ನ ವರ್ಕಾಡಿ ವಿಲೇಜಿನಲ್ಲಿ ವಿಲೇಜ್ ಆಫೀಸರ್ ಆಗಿ ಉದ್ಯೋಗವನ್ನು ಮಾಡುತ್ತಿದ್ದಾರೆ. ಶ್ರೀಮತಿ ಸುಲೋಚಿನಿ ಟೀಚರಿಗೆ 4 ಜನ ಮೊಮ್ಮಕ್ಕಳು. ಶ್ರೀಮತಿ ಸುಲೋಚಿನಿ ಟೀಚರ್ ಆದರ್ಶ ವಿದ್ಯಾನಿಲಯದಲ್ಲಿ 30 ವರ್ಷ ಶಿಕ್ಷಕರಾಗಿ 8 ವರ್ಷ ಮುಖ್ಯೋಪಾಧ್ಯಾಯಿನಿಯಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ತಮ್ಮ ಸೇವಾ ಅವಧಿಯಲ್ಲಿ ತಮ್ಮ ವಿದ್ಯಾರ್ಥಿಗಳಿಗೆ ಎಲ್ಲ ಸವಲತ್ತುಗಳನ್ನು ಒದಗಿಸಿ ಕೆಲವು ಬಡ ಮಕ್ಕಳಿಗೆ ವಿದ್ಯಾರ್ಥಿ ವೇತನ, ಸಮವಸ್ತ್ರ, ಫೀಸು ಎಲ್ಲವನ್ನು ಕಟ್ಟುತ್ತಾ ಎಲ್ಲ ವಿದ್ಯಾರ್ಥಿಗಳ ಅಚ್ಚುಮೆಚ್ಚಿನ ಶಿಕ್ಷಕಿಯಾಗಿರ್ತಾರೆ. ಇವರು ಅಳಪೆ ಪಡಿಲಿನ ನಿವಾಸಿಯಾಗಿದ್ದರು. ನಿವೃತ್ತಿ ಹೊಂದಿದ ನಂತರ ಕೊಲ್ಯ ನಿವಾಸಿಯಾಗಿರ್ತಾರೆ. ಇವರು ಕೊಲ್ಯ ಮುಕಾಂಬಿಕಾ ದೇವಸ್ಥಾನದ ರಮಾನಂದಾಶ್ರಮ ಮಾತೃ ಮಂಡಳಿಯಲ್ಲಿ 3 ವರ್ಷದಿಂದ ಮಹಿಳಾ ಘಟಕದ ಅಧ್ಯಕ್ಷೆಯಾಗಿದ್ದು, ಕುಲಾಲ ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷೆಯಾಗಿ ಹಾಗೂ ಸ್ತ್ರೀ ಶಕ್ತಿ ಗುಂಪುಗಳ ತಾಲೂಕು ವಲಯದಲ್ಲಿಯೂ ಅಧ್ಯಕ್ಷೆಯಾಗಿರ್ತಾರೆ. ಹಲವಾರು ಸಂಘ ಸಂಸ್ಥೆಗಳಲ್ಲಿ ತಮ್ಮ ಅಮೂಲ್ಯವಾದ ಸಮಯವನ್ನು ಕೊಟ್ಟ ಇವರಿಗೆ ಮಾಗಣೆಯ ಒಡೆಯ ಶ್ರೀ ಸೋಮನಾಥ ದೇವರು ಆರೋಗ್ಯ, ಸುಖ, ಸಮೃದ್ಧಿ ಕರುಣಿಸಲೆಂದು ಪ್ರಾರ್ಥಿಸುತ್ತೇವೆ. ಧನ್ಯವಾದಗಳೊಂದಿಗೆ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಕುಲಾಲ ಸಂಘ ಕೊಲ್ಯ. ಸಾಮಾಜಿಕ ಪದವನ್ನು ಕೊರನಂಚಿನ ಶ್ರೀಮತಿ ಹರಿಣಾಕ್ಷಿ ಟೀಚರ್ ಕೊಲ್ಯ ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಂದೊಂದು ಮಿತ್ತ ಚಾವಟ್ಟಿತ್ತಿನ ಮಾತ ಮಲ್ಲ ಬಿನ್ನೇರು ಗುರ್ಕಾರ್ನಗಲ ಪೂರೆಲ್ಲ ಒಟ್ಟಿಗೆ ಸೇರೊಂದು ಈ ಒಂಜಿ ಸಂದರ್ಭಡು ಶ್ರೀಮತಿ ಸುಲೋಚನಿ ಟೀಚರ್ ಕೊಲ್ಯ ಮೇರ್ನ ಹುಟ್ಟುಹಬ್ಬ ಆಚರಣೆ ಆಗಿ ಇತ್ತೆ ಮಾನಾಧಿಕದ ಕಚ್ಚ ಇಂದೇನೆ ನಡಪಾದು ಕೊರಡೋದು ವಿನಂತಿ ಮಂತೊಂದುಲ್ಲ ಅಂಜನೆ ಅನ್ನ ಮಗಲ ಪಕ್ಕ ಮರ್ಮಲ ಮೆಗ್ಲಂಗಲ ತಂದು ಶ್ರೀಮತಿ ಮಮತಾ ಗುಜ್ಜರನ್ನು ಶಾಲನ್ನು ಪದ್ಯಾಯರು ಶಾರದ ನಡುಪದ ಐತಪ್ಪ ನಡುಪದ ಒಂದರೆ ಮಾಲಿನ ಪಾಡಿಯರು ಗುರ್ಕಾರ್ಲು ಫಲಪುಸ್ತನ ಕೊರಿಯರು ಅಂಜನೆ ಸನ್ಮಾನದ ಓಲಿನ ಸಂದಾಯರು ಹರಿಣಾಕ್ಷಿ ಟೀಚರ್ ಕೊಲ್ಯ ಯಾನು ಗುರುಕ್ಕೆ ಬಂಡೆ ಇದೇ ಖುಷಿಟ್ಟು ಟೀಚರ್ಗೆ ಇನಿ ಅರೆಗೆ ಮಾನಾದಿಗೆ ಒಂದು ಪಂಚನೆ ಗೊತ್ತಿಕ್ಕಂಡೆ ಅಂಡ ಪಂಚೋಲ ಕೂಟದ ಗುರುಕಾರ್ತಿ ಆದ 4 ವರ್ಷ ನಿರಂತರವಾದ ಸಕ್ರಿಯವಾದ ಕೆಲವು ಪಂಚನಕ್ಲೇನು ಪೂರ ಒಟ್ಟು ಸೇರ ಒಂದು ಬೇತ ಕಡೆ ಥರದ ಕಾರ್ಯಕ್ರಮಗಳನ್ನು ಈ ಸಂಘಡು ಕೊರೊಂದು ಅಂಜನೆ ಪಿದಾಯಿಟ್ಲ ಕೊರೊಂದಿತ್ತಿನ ಅಂಚಿನ ಶ್ರೀಮತಿ ಸುಲೋಚನಿ ಟೀಚರ್ ಕೊಲ್ಯ ಈ ವರ್ಷ 6 ಭಾರಿ ಕೋಶಿಟ್ಟು ಮೂಲು ಸಭೆಟ್ ಮಾತೆಲ್ಲ ಪಣ್ಣಾಗ ಅರ್ನಲೆ ಕೊಡಿನಿ ಒಣಸದ ವ್ಯವಸ್ಥೆ ಎಲ್ಲ ಮಾಡ್ತಿದ್ದಾರೆ. ಈ ಒಣಸಲ ಅಂಚನೆ ಯಾನೆ ಎಗಡು ಬಂಡ್ಲಕ್ಕನ ಮಾನಾದಿಗೆ ವಿದಾಯಗತ್ತೆ ಇನ್ನ ಸೇವಾ ಅವಧಿ ನನ್ನಲ್ಲ ತುಂಬರಿಯಲು ಬಂತಿನ ಒಂಜಿ ನಿರೀಕ್ಷೆ ಮೂಲ ಸಂಘದ ಮಾತಾಡೋರುಂಟು ಅಂಚನೆ ಇನ್ನ ಒಣಸು ಕರಿನ ಬರ್ಪಿನ 2 ವರ್ಷ ಹೊಡ್ಬೇಕ ಇನ್ನನೇ ಗುರುಕಾರನದ ಲೆಕ್ಕಡು ಕೂಡ 2 ವರ್ಷ ಹೊಡ್ಬೇಕ ಈರ ಅಧ್ಯಕ್ಷರಾದಿದ್ದು ಈ ಒಂದು ಕೂಟದ ಒಣಸು ಬರ್ಪಣ ಅಂಜಿ ಯೋಗದ ದೇವರು ಅನುಗ್ರಹ ಪಡೆದು ಪಡ್ತದಕ್ಕೆ ಏನೊಂದಿಲ್ಲ ಸೋಲ್ಮೇಲು ಅವರಿಗೆ ಮಾನಾದಿಗೆ ಮಂತಿನ ಮಾತ ಮಲ್ಲಬಿನ್ನರ್ ನಗಲು ಅಂಚನೆ ಮಾನಾದಿಗೆಯನ್ನು ಸ್ವೀಕರಿಸಿದ ಅಂಚಿನ ಶ್ರೀಮತಿ ಸುಲೋಚನಿ ಟೀಚರ್ ಮೇರೆಗಳ ಸೊಲ್ಮಿನಡು ಸಂದಾಯಿತ ಮಂತೊಂದು ಇತ್ತೆ ರಟ್ಟುಗಜ್ಜನು ಒಟ್ಟಿಗೆ ಮನ್ಪಡೊಂದು ಶ್ರೀಮತಿ ಸುಲೋಚನಿ ಟೀಚರ್ ಮೇರಕ್ಕೆ ಏನೊಂದಿಲ್ಲ ಒಂಜಿ ಮಾನಾದಿಗೆಗೆ ಮದಿಪು ಬಕ್ಕೊಂಜಿ ಗುರ್ಕಾರ ಮದಿಪು ರಟ್ಟು ಮದಿಪುನು ಒಟ್ಟಿಗೆ ನಮ್ಮ ಗ್ರಾಮ ದೇವರಾಯನ ಶ್ರೀ ಸೋಮನಾಥ ದೇವರನ ಪಾದಾರವಿಂದ ಅಡ್ಡ ಬೂರೊಂದು ಅಂಚನೆ ಯಾನು ಸೇವೆ ಮಲ್ತೊಂದು ಪುನಃ ಕೊಲ್ಯ ಮೂಕಾಂಬಿಕೆ ದೇವಿನ ಆಶೀರ್ವಾದವನ್ನು ಪಡೆಯೊಂದು
ಅಂಚನೆ ನಮ್ಮ ಪರಿಸರದ ಪೂರಾ ದೇವತೆಗಳ ಅಂಜನೆ ದೇವತೆಗಳ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ಕೊಂಡು ಇನ್ನಿತ ಈ ಲೇಸಿಗೆ ಮಾತಾ ದೇವರ ನಕ್ಲಲ್ಲ ಆಶೀರ್ವಾದ ಒಪ್ಪಾಡು ಬಂದು ನಟ್ಟೊಂದುಲ್ಲೆ ಅಂಚನೆ ಈ ಸಮಾರಂಭಗಳು ಅಧ್ಯಕ್ಷರಾದ ಬೈದಿನ ನಮ್ಮ ಶ್ರೀಮತಿ ರೇವತಿ ಗಣೇಶ್ ಬೇರೆಲ್ಲ ಮೈತಿದಿನ ಮಗಲು ಇನ್ನಿ ಮುಖ್ಯ ಅತಿಥಿಯಾದ ಬೈದೇರು ಅಂಚನೆ ನನ್ನೋರ್ತಿ ಅತಿಥಿ ಶ್ರೀಮತಿ ಶಾರದಾ ಅರೆಗಲ ಅಂಚನೆ ನಮ್ಮ ಆತ್ಮೀಯ ಮಿತ್ರರಾಯಿನ ಜಾನಕಿ ಟೀಚರ್ ಯಾನು ಸಾಧಾರಣ ಏಪಲ ಓದು ಪಾತಿರೊಂದು ಬರೋಂತೆ ಆರ್ಲಂಚನೆ ಏಪಾಲ ಪಾತಿರೊಂತೇರು ಬಾರಿ ಮಲ್ಲ ಸಮಾಜ ಸೇವಕಿ ಜಾನಕಿ ಟೀಚರ್ ಅರ್ನ ಮಗಲು ಮಮತಾ ಬೇರಿನಿ ನಂಗೊಂಜಿ ಎಣಿ ನೆಂತುನಿ ಜಿಂಕ್ಲಾರ ಇನಿ ಅತಿಥಿ ಅದು ಬರ್ಪೇರು ಪಂಡದು ದುಂಬೋರ ಇಲ್ಲಿ ಕೇಂದಿತ್ತ ಅಪಗಾರಿಗೆ ಆತಿಜಿ ಆಂಡ ಈ ಸಮಯದ ಊರುಡೆತ್ತಾರು ಅಂಚದು ಈ ನಮ್ಮ ಒಂಜಿ ಸಮಾರಂಭಗೂ ಭಾರಿ ಖುಷಿಟು ಬೈದೇರು ಇಂದೊಂಜಿ ವಿಷಯ ನಂಗೆ ಮಾತ್ರೆಗಳ ಬಹಳ ಭಾರಿ ಸಂತೋಷದ ವಿಷಯ ಅಂಚನೆ ನಮ್ಮ ಉಪಾಧ್ಯಕ್ಷರಾಯನ ಹರಿಣಕ್ ಟೀಚರ್ ಅಂಚನೆ ನಮ್ಮ ವೇದಿಕೆಡು ಆ ಸಭೆಟು ಮುಂಬಾಗೋಡು ಕುಲೊಂದೇರು ನಮ್ಮ ಮಲ್ಲ ಬಿನ್ನೇರು ನಕಲು ಪರ ಊರದು ಬೈದಿ ನಕಲು ಅಂಜೇರಿ ಎನ್ನ ಮಗನ ಮಾಮಣ್ಣೆ ಅನಿಲ್ ದಾಸ್ ಮಾತೇರಿಗಲ ಅಂಚನೆ ಮುಗಿಸಿದ ಮಾತಾ ಎನ್ನ ಜಾತಿ ಬಾಂಧವರಿಗಲ ಅಂಚನೆ ಅನ್ನ ಕೊಲ್ಯ ಮುಖಾಂಬಿಕೆ ದೇವಸ್ಥಾನದಲ್ಲೆನ್ನ ಮಾತೆಯರಿಯನ್ನ ಸ್ನೇಹಿತರು ಬೈದೇರು ಅಂಚನೆ ಈ ಸಂಘದ ಮಾತ ಪದಾಧಿಕಾರಿನಕ್ಲೆಗ್ಲ ಅಂಚನೆ ಮೂರು ಸೇರಿದ ಮಾತಾ ಜಾತಿ ಬಂದುಲೆಗ್ಲ ರೂಟ್ ಅದು ನಮಸ್ಕಾರ ಮಾಡ್ತಂದಿಲ್ಲ ನಮ್ಮ ಈ ಕುಲಾಲ ಸಂಘ ಮಾತೆಗಳ ತಿಳಿದ ವಿಷಯ ಮಸ್ತ್ ಸಮಯದ ದಿಂಚ ಅರ್ಧ ಕೆಲಸ ಅದು ಉರಿದಿತ್ತು ಆಡ ಮಾತ ನಮ್ಮ ಊರ್ದಕ್ಲನ ನಮ್ಮ ಸಮಾಜ ಬಾಂಧವ್ಯರು ನಮ್ಮೆಲ್ಲ ಸಹಾಯ ಹಸ್ತುಡು ಇನಿ ಬೃಹತ್ ಕಟ್ಟಡ ಅದು ನಮ್ಮ ಈ ಕೊಲ್ಯ ಊರುಡು ಭಾರಿ ಶೋಕುಡು ತೋಜೊಂದುಂಡು ನೆಕ್ಕ ಮಾತ ಕಾರಣಕರ್ತೇರು ಮಸ್ತ್ ಜನ ಉಲ್ಲೇರು ಅಕ್ಲೇಗ ಸುರೂಟ್ ಯಾ ನಕ್ಲೇಗ ನಮಸ್ಕಾರ ಮಾಡ್ತಂದುಲ್ಲೆ ದಯಪಂಡ ಮಸ್ತ್ ಜನ ನಮ್ಮ ಸಮಾಜ ಬಾಂಧವ್ಯರು ಮಸ್ತ್ ಸಹಾಯ ಮಲ್ತದೇರು ಕೆಲವರು ಕಟ್ಟಡನು ಪೂರ್ಣ ಮಲ್ತದು ದಾಲ ಕಾಸು ಬಾಕಿ ಇತ್ತುಂಡಲ್ಲ ಅವನು ಗಮನಕ್ಕೆ ದೇವಸ್ಥಾನಂದೆ ನಮ್ಮ ಕಟ್ಟಡವನ್ನು ಪೂರ್ಣ ಮಲ್ತು ಕೊಡ್ತೇರು ಅಂಚನೆ ನೆಕ್ಕ ಫುಲ್ಲು ಟೈಲ್ಸ್ ಪೂರ ಪ್ರೇಮಾನಂದ ಅರಿಗಿನ ಬೈಜಿಯರು ಕೊಡ್ತೇರು ಅಂಜನೆ ನಮ್ಮ ಈ ಕಟ್ಟಡ ನೋಡು ಅಲ್ಪ ಪುದರ್ ತೋಜೊಂದುಂಡು ಆ ಪುದರಿಗೆ ಪೂರ ಕಾರಣ ಕರ್ತಾರೆ ನಕ್ಲ ಮಾತ್ರೆಗ್ಲ ಯಾನು ನಮಸ್ಕಾರ ಮಾಡ್ತಂದಲ್ಲೇ ಅಂಚನೆ ಸೊಲ್ಮೇಲೆ ಏನು ಸಂದವದಲ್ಲೇ ಅಂಚನೆ ನಮ್ಮ ಸಂಗೋಡು ಮಸ್ತ್ ಸಹಾಯ ಮಾಡ್ತಿನಕ್ಲ ಒಂತೆ ದುಡ್ಡು ಪಿರ ಕೊರ್ರೆ ಒಂತೆ ದಿನ ಆತುಂಡು ಅಕ್ಲಿಗೆ ಕೆಲವರೇ ಪೂರ ಬಾಕಿ ಉಂಡು ಅಕ್ಲು ಮಾತಿರ್ಲ ಬಾರಿ ತಾಳ್ಮೆಡು ಕಾತೊಂದುಲ್ಲೇರು ಕೆಲವರೇ ಪೂರ ಒಂದೊಂತೆ ಕೊರೊಂದುಂಡು ಕೆಲವರ ನಾಲ ಬಾಕಿ ಉಂಡು ಆಯ್ನಾತು ಬೇಗ ಇಂಕ್ಲ ನಮ್ಮ ಪದಾಧಿಕಾರುಲು ನಮ್ಮ ಕುಲಾಲ ಬಂಧುಲು ನಮ್ಮ ಈ ಸಂಘದ ಕಾರ್ಯಕರ್ತರು ಅವ್ರು ಮಾತ ಆಯ್ನಾತು ಬೇಗ ಕೊರ್ದು ಸಂದವಿರು ಬಂದು ಯಾನು ಈ ಮೂಲಕ ಅಕ್ಲಿಗೆ ಭರವಸೆ ಕೊರೊಂದಿಲ್ಲ ಅಂಚನೆ ನಮ್ಮ ಈ ಕುಲಾಲ ಸಂಘಗಳು ನಮ್ಮ ಪ್ರತಿ ತಿಂಗಳು ಶುರು ತಾಯ್ತರದ ಮಾಸಿಕ ಸಭೆ ಹಾಕೊಂಡು ಅಪಗ ಸಾಧಾರಣ ಮಾಸಿಕ ಸಭೆ ಒಂಜಿ ಸ್ವಸಹಾಯ ಗುಂಪುಂದುಂಡು ಆ ಸ್ವಸಹಾಯ ಗುಂಪುಡು ಕೊಂಜೋಲು ಅಂತಂದ್ರೆ ದುಡ್ಡು ಪಾಡ್ದು ಅವನು ಶೇಖರಣೆ ಮಾಡ್ತದ ಐಟು ಸಾಲ ದಿಪ್ಪುವೇರು ಐತ ಬಡ್ಡಿ ಕಟ್ಟುವೇರು ಆ ಸಭೆಗೆ ಸಾಧಾರಣ ಮಾತೆಲ್ಲ ಬರ್ಪೇರು ಬೊಕ್ಕ ನಮ್ಮ ಕುಲಾಲ ಬಂದಲು ಹೆಚ್ಚ ಮಾತೆಲ್ಲ ಬೇಲೆ ಪೋಪುನಕಲು ಸಮಯ ಒಂತಾಗ್ಲಿಗ ಅವಕಾಶ ಕಡಿಮೆ ಅಂಚದು ಆ ಮೀಟಿಂಗ್ ಸಾಧಾರಣ ಬರ್ಪೇರು ಆಂಡ ಬೇತೆ ಮಾತ್ರ ನಮ್ಮ ಸಂಗೋಡು ನಡಪುನ ಈ ಚಟುವಟಿಕೆಗೆ ಅಕ್ಲ ಒಂತೆ ಬರ್ಪುನು ಒಂತೆ ಕಡಿಮೆ ದಯಪಂಡಕ್ಲೆ ಕುರ್ಸೋತಿಜ್ಜಿ ಬೇರೆ ಉಂಡು ಆಂಡ ಇನ್ನಿಲ್ಲಂಚೆ ನಿನ್ನೆ ಐತಾರ ನಮ್ಮ ಆಮಂತ್ರಣ ಪತ್ರಿಕೆಡು 9:30 ಗಂಟೆಗೆ ನಮ್ಮ ಸಮಯ ಸೂಚಿಸಿದ ಆಂಡ ನಮ್ಮ ಬೊಂಬೈದ ಅಧ್ಯಕ್ಷರಿತ ಪಂಡೇರು ಆ ನಮ್ಮ ಅತಿಥಿ ನಕ್ಲು ಸಮಯಕ್ಕೆ ಸರಿಯಾದ ಬೈದೇರು ಸರಿಯಾದ ಬಂದಾಗ ಮೂಲ ನಮ್ಮ ಹಾಲ್ಡ್ ದಾಲ ಜನ ಇಜ್ಜಂಡು ಒಂದು ಭಾರಿ ಬೇಜಾರದ ಸಂಗತಿ ದಯಪಂಡ ನಮ್ಮ ಒಂತೆ ನಮ್ಮ ಸಮಾಜ ಬಂಧುಲು ಒಂತೆ ಸಮಯನು ನಮ್ಮ ಒಂತೆ ಗಮನಗೊದಿಸ ನೋಡು ನಮ್ಮ ಆಯ್ನಾತಿ ಬೇಗ ಒಂದು 5 ನಿಮಿಷ 10 ನಿಮಿಷ ಅಂಚಿಂಚಾಣ ಮಲ್ಲೇಜಿ ಆಡ ನಮ್ಮ ಸಮಯಕ್ಕೂ ಸರಿಯಾದ ಪೂರ ಬೇಲೆಗಿಲ್ಲ ನಮ್ಮ ಐತೆ ಇದೇ ಹಾಲ್ಗೆ ಬರ್ಕೊಂಡು ಆ ನಮ್ಮ ಒಂಜಿ ಸಮಾರಂಭಕ್ಕೂ ಪಯರ್ ಎತ್ತಂಡಲ್ಲ ನಮ್ಮ ಒಂದು ಸಮಯವನ್ನು ಮೇಂಟೈನ್ ಮಾಡ್ಕೊಡು ನಮ್ಮ ಒಂದು ಆಯ್ನಾತ ಸಮಯಗೂ ನಮ್ಮ ಒಂಜಿ 1:30 ಗಂಟೆ ಪಂಡ 1:30 ಗಂಟೆ ಒಂಜಿ 10 ನಿಮಿಷ ದುಂಬೆ ನಮ್ಮ ಅವಳು ಹೋದು ಉಪ್ಪೋಡು ಇಂದೊಂಜಿ ನಮ್ಮ ಮಾತೆರ್ಲ ಇನ್ನಿ ಮನಸ್ಸದೊಂದು ಭದ್ರವಾದ ದೀವೋಡು ನಮ್ಮ ವಾಪ ಸಮಾರಂಭ ಪೋಪು ನಡಲ್ಲ ಆಯ್ನಾತು ಸಮಯಗೂ ಪೋಡು ದಯಪಂಡ ಅತಿಥಿಲು ಬರ್ತದ ಮೂಲ ತೂನಾಗ ಸಭೆ ಇಜ್ಜಿ ಬಂದಾಗ ಭಾರಿ ಬೇಜಾರದ ಸಂಗತಿ
ಅಂಚದು ಇತ್ತೆ ನಮ್ಮ ಆಟಿದ ಲೇಸದ ಬಗ್ಗೆ ಅವಾರ್ಡ್ ಸಾಮಾಜಿಕ ವಿಷಯದ ಬಗ್ಗೆ ಅವಾರ್ಡ್ ಬಕ್ಕ ನಮ್ಮ ಒಂಜಿ ಸಾಧಾರಣ ನಮ್ಮ ಎಂಚ ಉಪ್ಪೋಡು ನಮ್ಮ ಜೋಕ್ಲಿನ ಎಂಚ ಸಾಂಗ್ ನಮ್ಮ ಸಮಾಜದ ಎಂಚ ಬದುಕೋಡು ಎಂಚ ನಮ್ಮ ಮಕ್ಕಳ ಜೋಕ್ಲಿಗೆ ನಮ್ಮ ಕುಟುಂಬದಕ್ಕೆ ಸಂಸ್ಕಾರ ಸಂಸ್ಕೃತಿ ತಿರಿಪೋಡು ಅದು ನಮ್ಮ ಮಾಜಿ ಮುಂಬೈದ ಅಧ್ಯಕ್ಷರು ಮಮತಾ ಗುಜರನ್ ಪಂಡೇರು ಎಷ್ಟ ಪಾತ್ರದ ವಿಷಯ ಉರಿದಿಜಿ ಅಂಚದು ನಮ್ಮ ಮಾತ ಕುಲಾಲ ಬಾಂಧವ್ಯರು ಆಯ್ನಾತು ಒಗ್ಗಟ್ಟು ಡುಪ್ಪೋಡು ಆಯ್ನಾತು ಈ ಸಂಗೋಡು ದಾದ ಮಾತ ಸಮಾರಂಭಗಳು ನಡಪಡು ಐಕ್ ಮಾತ ನಿಖಿಲು ಬರೋಡು ಬತ್ತದು ನಿಖಿಲ ಸಹಕಾರ ಕೊರಡು ನಮ್ಮ ಸಂಘ ನನ್ನಲ್ಲ ಜನಸಂಖ್ಯೆ ಹೆಚ್ಚಾವಡು ಈಟೆ ಜನಸಂಖ್ಯೆ ಹತ್ತು ಪ್ರತಿ ಸಮಾರಂಭಗಳು ನಮ್ಮ ಹೆಚ್ಚೆಚ್ಚ ಜನಕುಲು ಮೂಲ ಬತ್ತು ಸೇರುಡು ಮಾತೆಲ್ಲ ಒಂಜಿ ಮೂಲ ಮೆಂಬರ್ ಅವಡು ಮಾತ ಒಂಜಿ ಕಾರ್ಯಕ್ರಮ ಹೊಡ್ಲ ತಮ್ಮನ್ನು ತಾವು ಒಂಜಿ ತೊಡಗಿಸೋಡು ಅಂಚೆನೆ ನಮ್ಮ ಕುಲಾಲ ಬಾಂಧವ್ಯರು ಆಯ್ನಾತು ಹೆಚ್ಚೆಚ್ಚ ಓದುದು ಆಯ್ನಾತು ಬಲ್ಲ ಬಲ್ಲ ಹುದ್ದೆಗೆ ಹೋಡು ಅಂಚೆನೆ ನಮ್ಮ ಕುಲಾಲ ಸಮಾಜ ನನ್ನನಾತು ಸಾಮಾಜಿಕವಾದ ಆರ್ಥಿಕವಾದ ಪೂರ ವಿಷಯಗಳ ದುಂಬು ಬರಡು ಒಂದೇನ ಆಶಯ ಅಂಚೆನೆ ಇನಿಯನ್ನ ಪರ್ಬನು ಭಾರಿ ಸಂತೋಷಡು ಮಾತೆಲ್ಲ ಒಟ್ಟು ಸೇರಿದಿನ ಆಚರಣೆ ಬಲ್ತೇರು ರೇಪಂಡ ಇಂಕಲು ಒಪ್ಪುನಾಗ ಮಾತ ಇಂಕಲ್ನ ಪುಟ್ಟು ಬರ್ಬ ಪುರ ಪಲ್ತು ದಿಜ್ಜಿ ರೇಪಂಡ ಅಪಗ ಬಂಗದ ಕಾಲ ಜೋಕ್ಲಿನ ಓದವನೇ ಬಂಗ ಬೊಕ್ಕ ಸಾಧಾರಣ ಕೆಲವು ಅಪ್ಪೆ ಅಮ್ಮನಕ್ಳಿಗೆ ಹಾಕಲ್ನ ಜೋಕ್ಲನ ಪುಟ್ಟುದಿನ ದಿನನೇ ಗೊತ್ತು ಪೂಜೆ ಅಮ್ಮನ ಕಳ್ಳಕ್ಕೆ ಎಂಡ ಎನ್ನ ಪುಟ್ಟುದಿನ ದಿನ ಕೇಂಡ ಉರುವ ಪೂಜೆ ದಾನಿ ಉರುವದ ಮಾರಿ ಪೂಜೆ ದಾನಿ ಅನ್ಪಿದ್ದುದೀನಿ ಆ ಉರುವದ ಮಾರಿ ಪೂಜೆದ ಡೇಟ್ ಏಪಲ್ ಒಂಜೇ ಲೆಕ್ಕಕೊಂಡ ಇಜ್ಜಿ ಅಂಚದ ನಮ್ಮ ಹಿರಿಯಕ್ಳಿಗೆ ಜೋಕ್ಲನ ಪುಟ್ಟುದಿನ ದಿನನೇ ಸರಿಯಾದ ಗೊತ್ತು ಪೂಜೆ ಶಾಲೆಗೆ ಹೋದು ಶಾಲೆ ಜೋಕ್ಲಿನ ಸೇರ್ಸದಾಗ ಅವಳು ಹೆಡ್ ಮಾಸ್ಟರ್ 6 ಬರೀನೇ ಡೇಟ್ 6 ಸಾಧಾರಣ ಜೋಕುಳ್ಳಕ್ಕೆ ಅಪ್ಪೆ ಮಾಡಕ್ಕೆ ಇವರು ಬಾಲೆಗೆ ತೋರ್ಸ್ಯಾಂಡ್ ಅಂದ ಬಕಾಯನ್ ತೂಪೇರ ಏತು ಉದ್ದೊಲ್ಲೆ ಏತು ಗಟ್ಟಿ ಉಲ್ಲೆ ಹೆಡ್ ಮಾಸ್ಟರ್ ಒಂಜಿ ಡೇಟ್ ಆಫ್ ಬರ್ತ್ ಅವಳು ಬರೀ ದೀನನೇ ಅವೇ ದಮ ಡೇಟ್ ಆಫ್ ಬರ್ತ್ ಅಪ್ಪೆ ಮಗ್ಲ ಗೊತ್ತು ಪೂಜಿ ಅಂಚೆದು ಸಾಧಾರಣ ಬೊಕ್ಕ ಇನಿಷಿಯಲ್ ಅಂತೇಳಿ ಶಾಲೆಗೆ ಪಾಡ್ನಾಗ ಅಪ್ಪೆ ಮಗ ಕರೆಕ್ಟ್ ಇನಿಷಿಯಲ್ ನಮ್ಮ ಕೊರಡುದು ಗೊತ್ತುಜಿ ಸಾಧಾರಣ ದುಮ್ಮುದಕ್ಲಿ ನಿಂತದೆ ಮಾತರಿಗ್ಲೆ ಕೆ ಸುಲೋಚನಿ ಕೆ ಸುರೇಶ ಕೆ ಜಗನ್ನಾಥ ಅವು ಪೂರ ಅಪ್ಪೆಮ್ಮೆ ಕೊಡ್ತೀರಂತ ಅವಳು ಹೆಡ್ ಮಾಸ್ಟರ್ ಬರೀತೀನಿ ಬೊಕ್ಕ ಅವು ಪ್ಯಾನ್ ಕಾರ್ಡ್ ಮಲ್ಪನಾಗ ನಮ್ಮ ಒಂಜಿ ಐಕೊಂಜಿದಾದಲ್ಲ ಕೆ ಇಟ್ಟಿನಾಗ್ಲ ಪೂರ ಕುಲಾಲ್ ಪಂಪೇರು ಎನ್ನೇನು ಕೊಂಚಾಡಿನ ಪಡಿಯರು ಅಂಚೆ ಸಾಧಾರಣ ದುಮ್ಮುದ ನಮ್ಮ ಹಿರಿಯರಕ್ಲೆ ಅಪ್ಪೆಮ್ಮಗ ವಿದ್ಯಾಭ್ಯಾಸ ಅಂತ ಕಡಿಮೆ ಅಂಚೆ ಅದು ಯಾನ ಎನ್ನ ಅಪ್ಪೆಮ್ಮಗ ಒರ್ತಿಯೇ ಮಗಲು ಆಂಡಲ ಎನ್ನ ಅಮ್ಮ ಎನ್ಮನೆ ಕ್ಲಾಸ್ ಅಪಗ ಪಾಸ್ ಆತೇರು ಆಂಡಲಾರು ಎನ್ನ ಡೇಟ್ ಆಫ್ ಬರ್ತ್ ಇನ್ನೇನೆ ಪೂಜಿತಿಜೀರು ಎನ್ನ ಅಮ್ಮನೆ ಬಂತಿದ್ದಿ ಏಪ ಎನ್ನ ಡೇಟ್ ಆಫ್ ಬರ್ತ್ ಕೇಂಡ ಅವ್ರು ಹೋದ ಮಾರಿ ಪೂಜೆ ಅಂಡ ತಾಪಗೆ ಅನ್ಸಿದ್ದೀನಿ ಅಂಚದು ಏರಿಯಾಗ್ಲ ಇಟ್ಟಿದ್ದಕ್ಲೆ ಇಟ್ಟದಕ್ಲೆ ಅಂಚದು ಇಟ್ಟದಕ್ಲ ಜೋಕ್ಲ ಬರ್ತ್ಡೇ ಬಂಡ ಹೊಸ ಕ್ಯಾಲೆಂಡರ್ ಬಂದಾಗ ಶುರು ತೂಪುನು ಎನ್ನ ಬರ್ತ್ಡೇ ದಿನ ಬೈದನು ಪಂಡದ ಆತು ಸಂಭ್ರಮ ನಮ್ಮ ಬರ್ತ್ಡೇ ಆಚರಿಸುವ ಅಂಚೆ ಇನಿ ಒಂಜಿ ಮಾತೆಲ್ಲ ನಿಕ್ಲು ಸೇರ್ದು ಈತ ಗೌಜುಡಿಯನ್ನು ಒಂಜಿ ಬರ್ತ್ಡೇ ಆಚರಿಸಿರ್ ಬಂಡ ಎನ್ನ ಜನ್ಮ ಸಾರ್ಥಕ ನೆನಪೇನು ರೇಪಂಡ ಕುಲಾಲ ಸಂಗುಡು ಒಂಜಿ ಅಧ್ಯಕ್ಷರಾಯಿನಿಗೆ ಮಲ್ಲ ಒಂಜಿ ಸಂತೋಷದ ವಿಷಯ ಬೈದು ಪಂಡ ಇನಿ ಅನ್ನೋ ಒಂಜಿ ಹುಟ್ಟು ಪರ್ವದ ಆಚರಣೆ ಇನಿ ಮುಟ್ಟೆ ಪುಟ್ಟು ಪರ್ವದ ಆಚರಣೆ ಈತ ಗೌಜಿಡಿ ಒಲ್ಲ ಆತಿಜಿ ಇನ್ನಿಗೆ ಮಾತೆಲ್ಲ ಸೇರ್ದು ನಾ ಪುಟ್ಟು ಪರ್ಬನ್ನು ಭಾರಿ ಶೋಕುಡು ಮಲ್ತಾರೆ ನಾನು ನೆನ್ಪಿದೆ ಮುರಾಮಿಂಕೆ ನಮ್ಮ ಮಗಲಿಗೆ ಏನೊಂದಿಲ್ಲ ಅಲ್ಲ ಇದು ಪ್ರೈಮರಿ ಸ್ಕೂಲ್ ಓಲು ಓದಿನಿ ಹೈಸ್ಕೂಲ್ ಓಲು ಓದಿನಿ ಟ್ರೈನಿಂಗ್ ಓಲು ಮಾಡ್ತೀನಿ ಇನಿ ಮುಟ್ಟಕ್ಕೆ ಎಂದಿಜಲ್ಲ ಪುರಣಿಪುರಕ್ಕೆ ಏನೊಂದಿಲ್ಲ ಅಲ್ಲ ಏನು ದಾ ಏಕೆಂಡೆ ಅವು ಹಿಂಗೆ ಬೋರ್ಡು ಒಂಡಲ್ಲ ಎಲ್ಲ ಆಶ್ಚರ್ಯ ಮೇಲೆ ಇದೆಗಪ್ಪ ಇಟ್ಟೇನೆ ನೆನೆಪಾತಂದು ನಾವು ಪ್ರೈಮರಿ ಸ್ಕೂಲ್ ಓಲ್ ಆಗ್ತೀವಿ ಹೈಸ್ಕೂಲ್ ಓಲ್ ಆಗ್ತೀವಿ ಪರ್ಪಂಡು ಅವು ಈಗ ಗೊತ್ತಾ ನಿಂಗೆ ಅವು ಮೂಲ ಓದ್ದು ಬಂದರೆ ಅಲ್ಲಿ ಪುರ ರೆಡಿ ಮಾಡ್ತೀನಿ ಮಾತದನ್ನ ಸಂಘದ ಸಮಾಜ ಬಂಧುಲೆಗೆ ಅಂಚೆನೆ ಮಾತ ಮೂರ್ತಿಯದಿನ ಮಾತರೆಗ್ಲೇನು ಕುಡವರ ಸೊಲ್ಮೇಲೆ ಸಂದದು ನನಾತು ನಮ್ಮ ಸಂಗೋಡು ಮಾತೆಲ್ಲ ದುಂಬು ಬಲೆ ಆಯ್ನಾತು ನಮ್ಮ ಕೆಲಸ ಕಾರ್ಯಗಳು ಜಾಸ್ತಿ ಆವಾಡು ಅಂಚೆನೆ ಈತ ಈ ಕೆಲಸ ಕಾರ್ಯಗಳು ಬೆರಿ ಕೊರದು ಇಂಕ ಸಹಾಯ ಮಾಡ್ತೀನಿ ಆ ಮಾತ ಬಂಧುಲೆಗೆ ಕುಡವರಾಯನು ವಂದನೆಯನ್ನು ಸಲ್ಲಿಸದು ಎನ್ನ ಪಾತೆರಗು ಪೂರ್ಣ ವಿರಾಮದಿಯೊಂದು ನಕ್ಲಿಗ್ಲ ಸ್ಫೂರ್ತಿ ಪಂದೆ ಪನ್ನುಡಿ ಇತ್ತೆ ನಮ್ಮ ಒಂಜಿ ಆಟಿದೊಂಜಿ ದಿನದ ಕಾರ್ಯಕ್ರಮಡ್ ನಮ್ಮ ಮಾತ ಮತ್ತು ಸೇರ್ದ ಅಂಚಾದು ವೆರೈಟಿ ತಿಂಡಿ ತೆನಸು ಉಂಡು ಪನ್ನನಿಕ್ಲಿಗೆ ಮಾತಿರಿಗ್ಲ ಗೊತ್ತುಂಡು ಅಂಡ ದಾದ ಮಾತ ಉಂಡು ಅವಿನ ಯಾನವರ ಇತ್ತೆ ಒಂಜಿ ಲಿಸ್ಟ್ನ ಓದುದು ಪನ್ಪ ರಾತ್ರಿ ಕೆಂಪು ಮಣ್ಣು ಇಂಬಿರ ತೆಕ್ಕರದ ಅಡ್ಗೆ ಕಂದೇರು ಆ್ಯಂಡ್ ಹರಿನಾಕ್ಷಿ ಟೀಚರ್ ಕೊಲ್ಯ ಎಟ್ಟಿ ಪೊಡಿ ಚಟ್ನಿ ಅಮಿತಾ ಮಲ್ಲಿಕಾ ಕೊಲ್ಯ ಕನಿಲಿ ಪದಂಗಿ ರಾಧಾ ಗೋಪಾಲ ಕೊಲ್ಯ ಪತ್ರೋಡೆ ಉದಯ್ ಬಾಕಿಮಾರ್ ಕಡಲೆ ಬಲ್ಯಾರ್ ಮಯೂರಿ ಪರ್ಯತೂರ್ ಕಂಚಲ ಅಂಬಡೆ ರೇಡ್ ಚಟ್ನಿ ಧನ್ಯಶ್ರೀ ಅಂಬಿಕಾ ರೋಡ್ ಕಡಲೆ ಬಲ್ಯಾರ್ ವನಿತಾ ನಾಗೇಶ್ ಕೊಲ್ಯ ಮಂಚಲಿರುತಗಟ್ಟಿ ಸ್ವಪ್ನ ಟೀಚರ್ ಪಿಲಾಲ್ ಹೋಳಿಗೆ ಭವಾನಿ ತಲಿಯಪ್ಪ ಉಪ್ಪಡು ಪಚ್ಚಿಲ್
ಅಶ್ವಿನಿ ಕನೀರ್ ತೋಟ ಕುಡುತ ಚಟ್ನಿ, ಮಲ್ಲಿಕಾ ಮಡೂರು ತಿಮರ ಚಟ್ನಿ, ಜಾನಕಿ ವೆಂಕಪ್ಪ ಕೊಲ್ಯಾಂ ತೇಟ್ಲ ಪದಂಗಿ, ಜಯಶ್ರೀ ಕನೀರ್ ತೋಟ ಕಲೀಲೆ ಪದಂಗಿ, ಶ್ರುತಿ ಕನೀರ್ ತೋಟ ಕುಡುತ ಚಟ್ನಿ, ಜಯಲಕ್ಷ್ಮಿ ಸ್ವರ್ಣ ಪ್ರೇಮ ಅಂಬಿಕಾ ರೋಡ್ ಮೆಂತೆ ಗಂಜಿ, ಹೇಮಾವತಿ ಪ್ರಕಾಶ್ ಕೊಲ್ಯ ಪತ್ರೋಡೆ, ಮಮತಾ ಯಶವಂತಿ ಪರ್ಯತೂರ್ ಮರ್ವಾಯಿ ಪುಂಡಿ, ಶಶಿಕಲಾ ಸತೀಶ್ ಮಂಚನಾಡಿ ಉಂಡ್ಲುಕ, ವನಿತಾ ಜಯ ಕನೀರ್ ತೋಟ ನುಗ್ಗಿ ತಜಂಗ್ ಸೊಪ್ಪು, ಚಿತ್ರ ಪರ್ಯತೂರ್ ಅಲಸಂಡೆ ಉಪ್ಪು ಕರಿ, ಪ್ರಭಾವತಿ ಹರೇಕಳ ಸಾಂಬ್ರಾಣಿ ಇರತಪ್ಪೋಡಿ, ಸಂಧ್ಯಾ ಜಯಂತಿ ಬಾದೆ ಕಡಲೆ ಬಲ್ಯಾರ್, ಭಾರತಿ ಕನೀರ್ ತೋಟ ಕಡಲೆ ಬಲ್ಯಾರ್, ದಿವ್ಯ ಪ್ರಕಾಶ್ ಪಿಲಿಕೂರು ಪತ್ರೋಡೆ, ಸ್ವಪ್ನ ಗಣೇಶ್ ಕೊಲ್ಯ ಪೆಲಕೈಗಟ್ಟಿ, ಹರಿನಾಕ್ಷಿ ಜಯಂತ್ ಸಂಗೊಳ್ಳಿಗೆ ರೆಚ್ಚೆ ಚಟ್ನಿ, ಲೋಲಕ್ಷಿ ಕುಂಪಲ ತೆಕ್ಕರ್ದಾಡ್ಡೆ, ಸುನೀತಾ ಪೆಲತೆರಿ ತೌತೆಬುಕ ಕಿಸುವಿನ ದಂಡುದ ಕಜುಬು ಆ್ಯಂಡ್ ಜ್ಯೋತಿ ಮೋಹನ್ ಪಿಲಿಕೂರು ಗುಳಿಯಪ್ಪ, ಇಂದಿರಾ ಲೋಕೇಶ್ ತೆಕ್ಕರ್ದಾಡ್ಡೆ, ಗೀತಾ ಕಮಲಾಕ್ಷ ತಲಪಾಡಿ ಸೀರಾ, ಧನವಂತಿ ವಿನೋದ್ ಕುಂಪಲ ರಾಗಿ ಜ್ಯೂಸ್, ಭಾರತಿ ಮನೋಹರ್ ಉಳ್ಳಾಲ ಬಟನಿ ಗತಿ. ಸೊ ಇದು ಮಾತ ವೆರೈಟಿ ನಿಕ್ಲೆಗಾದು ಬುಕ್ಕ ಕಾತೊಂದುಂಡು ಬಡಾವೊಂದುಂಡು ಪನ್ನೆಂಗು ಗೊತ್ತುಂಡು ಅಂಡ ಅವೆದ್ದು ದುಂಬು ಬಾರಿ ಪೊರ್ಲುದ ಒಂಜಿ ಮಾಹಿತಿ ಕಾರ್ಯಕ್ರಮಲ ನಿಕ್ಲೆಗಾದು ಉಂಡು. ಇತ್ತ ಈ ಒಂಜಿ ಸಭೆಲೆಸ್ಗ್ ಕಡೇತ ಘಟ್ಟವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಉಲ್ಲ ಅಂಚಾದ ಅವೆದು ಬೊಕ್ಕ ಒಂಜಿ ಮಾಹಿತಿ ಕಾರ್ಯಕ್ರಮ ಆಪುಂಡು ಅವೆದು ಬೊಕ್ಕ ಮಾತ ವನಸು ಪೋಡು ಆ್ಯಂಡ್ ಬೊಕ್ಕ ನಿಕ್ಲೆಗ ನೃತ್ಯ ಕಾರ್ಯಕ್ರಮಲ ಈ ಒಂಜಿ ಸಾವರ್ದ ಮಿತ್ತ ನಡಿಪೆರೆ ಉಂಡು. ಇತ್ತ ಇಂಕ್ಲೆ ಈ ಒಂಜಿ ಎಲ್ಲಿಯ ಲೆಪ್ಪೋಲೆಗ್ ಬರ್ತದ ಈ ಒಂಜಿ ಕಾರ್ಯಕ್ರಮನ ನಲ್ಲಾತು ಪೊರ್ಲು ಮತ್ತು ಕೊತ್ತಿನಂಚಿನ ಮಾತ ಮಲ್ಲ ಬಿನ್ನಿರ್ಲ ಮೋಕೆಡ್ ಈ ಒಂಜಿ ಕಾರ್ಯಕ್ರಮಗ ಧನ್ಯವಾದನ ಸಮರ್ಪಣೆ ಮಲ್ಪರೆಗ್ ಬರೋಂದಿಲ್ಲೇರು ಲೋಲಾಕ್ಷಿ ಕುಂಪಲ ಇಂದರು ಗೌರವಿಸುವುದಿಲ್ಲ. ಅಂಜನೆ ಕುಲಾಲಕುಂಬಾರ ವೇದಿಕೆದ ಜಿಲ್ಲಾ ಕಾರ್ಯದರ್ಶಿ ನವೀನ್ ಮಜಾಲ್ ಉಳ್ಳರು ಇರಣ ಉಪಸ್ಥಿತಿಯನ್ನು ಈ ಹೊರತು ಗೌರವಿಸುವುದಿಲ್ಲ. ಅಂಜನೆ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಕುಲಾಲಕುಂಬಾರ ಯುವ ವೇದಿಕೆದ ಒತ್ತುಗುರು ಕಾರ್ಯ ಉಪಾಧ್ಯಕ್ಷ ನಡೆಸಿನ ಹರೀಶ್ ಮಜಾಲ್ ಉಳ್ಳರು ಇರಣ ಉಪಸ್ಥಿತಿಯನ್ನು ಗೌರವಿಸುವುದಿಲ್ಲ. ಇತ್ತೆ ಸೊಲ್ಮೆ ಸಂದಾಯಿತಗಾದೆ ಲೋಲಾಕ್ಷಿ ಕುಂಪಲ ಕುಲಾಲ ಸಂಘ ರಿಜಿಸ್ಟರ್ಡ್ ಕೊಲ್ಯ ಮುಕ್ತ ಮಹಿಳಾ ಘಟಕದ ಬೊಕ್ಕ ಸೇವಾದಳದ ಒಟ್ಟೊರ್ಮೇಟ್ ಇನಿ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮವನ್ನು ನಡಪೊಂದುಲ್ಲೇರು. ಐಕ್ ಇತ್ತೆ ನಮ್ಮ ಈ ಸಭೆತ ಮುಗಿತಲದ ಹೊರ್ತುಡು ನಮ್ಮ ಉಲ್ಲ ಐಕ್ ಸೊಲ್ಮೆ ಸಂದಾಯರ ಯಾನ್ ಮುಲು ಉಂತೊಂದೆ ವೇದಿಕೆಡು ಉಪ್ಪುನ ಪೂರಾ ಬಿನ್ನೆರೆಗ್ಲ ಯಾನ್ ಬೊಕ್ಕ ಎನ್ನ ಎದುರುಡಿತ್ತಿನ ಪೂರಾ ಸಭಿಕೆರೆಗ್ಲ ಎನ್ನ ವಂದನೆಲು ಸುರುಕಾದು ಇನಿ ತುಡಲಾರ್ಲಾದು ಇನಿತ ಕಾರ್ಯಕ್ರಮ ಬೊಲ್ಪುನಾರಲಾದು ಇನಿತ ಉದಿಪನ ಮಲ್ತಿನ ಶ್ರೀಮತಿ ರೇವತಿ ಗಣೇಶ್ MA B.Ed ಅಸಿಸ್ಟೆಂಟ್ ಪ್ರೊಫೆಸರ್ ಎಜುಕೇಷನ್ ಪ್ರೊಫೆಸರ್ ಕಾಲೇಜ್ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಮ್ಯಾಂಗ್ಳೂರ್ ಮೇರೆಗೆ ಎನ್ನ ಪರವಾದ ಬೊಕ್ಕ ನಮ್ಮ ಕುಲಾಲ ಸಂಘದ ಪರವಾದ ಮಹಿಳಾ ಘಟಕದ ಪರವಾದ ಸೇವಾದಳದ ಪರವಾದ ಉಡಲು ಜಿಂಜಿನ ಸೊಲ್ಮೇಲು ಸಂದ ಒಂದುಲ್ಲ ಅಂಚೆನೆ ನನ್ನೊಂದಿ ಬಿನ್ನೆರಾಯ್ನ ಶ್ರೀಮತಿ ಶಾರದಾ ಮುಖ್ಯ ಬಿನ್ನೆರಾಯ್ನ ಶ್ರೀಮತಿ ಶಾರದಾ ಸಹಾಯಕ ಶಿಶು ಅಭಿವೃದ್ಧಿ ಯೋಜನಾಧಿಕಾರಿ ಮೆರೆಗ್ಲ ಯಾನ್ ಪೂರೆರ್ನಲ ಪರವಾದ ಉಡಲು ಜಿಂಜಿನ ಸೊಲ್ಮೇಲೇನು ಸಂದಾಯ ತಗೊಳ್ತೊಂದುಲ್ಲೆ ನಮ್ಮ ಈ ಸಭೆತ ಅಧ್ಯಕ್ಷತೆ ಗುರ್ಕಾರ್ಯನ ಶ್ರೀಮತಿ ಸುಲೋಚನಿ ಟೀಚರ್ ನಮ್ಮ ಈ ಮಹಿಳಾ ಘಟಕದ ಗುರ್ಕಾರ್ಧ್ಯಾಯಿನಂಚಿನ ಮೆರೆಗ್ಲ ಯಾನ್ ಪೂರೆನಲ ಪರವಾದ ಯಾನ್ ಸೊಲ್ಮೇನು ಸಂದಾಯ ತಮಲ್ತೊಂದುಲ್ಲೆ ನನೊಂಜಿ ಬಿನ್ನೇರು ನಮ್ಮ ಮಮತಾ ಗುಜರನ್ ಮೇರು ಬೊಂಬೈಡ್ದ ಮಾಜಿ ಮಹಿಳಾ ಘಟಕದ ಅಧ್ಯಕ್ಷರಾದಿದ್ದೇರು ಮೆರೆಗ್ಲ ಯಾನ್ ಎನ್ನ ಕುಲಾಲ ಸಂಘ ಮಹಿಳಾ ಘಟಕ ಸೇವಾದಳತ ಅಂಚಿನೆ ಬೈದಿನ ಪೂರಾ ಸಭಿಕೇರ್ನ ಪರವಾದಲ ಉಡಲು ಜಿಂಜಿನ ಸೊಲ್ಮೇನೇನು ಸಂದಾಯ ತಮಲ್ತೊಂದುಲ್ಲೆ ಅಂಚೆನೆ ನಮ್ಮ ಕುಲಾಲ ಸಂಘದ ಅಧ್ಯಕ್ಷರಾಯ್ನ ಶ್ರೀಮಾನ್ ಭಾಸ್ಕರ್ ಕುತ್ತಾರ್ ಇನಿ ಆರ್ಲ ಈ ಸಭೆಟ್ ಅತಿಥಿಯಾದು ಬೈದೇರು ಅರೆಗ್ಲ ಎನ್ನ ಒಡಲು ಜಿಂಜಿನ ಸಲ್ಮೇಲು ಅಂಜನೆ ನಮ್ಮ ಉಪಾಧ್ಯಕ್ಷರಾಯ್ನ ಶ್ರೀಮತಿ ನಮ್ಮ ಈ ಸಂಘದ ಉಪಾಧ್ಯಕ್ಷರಾಯ್ನಂಚಿನ ಶ್ರೀಮತಿ ಹರಿಣಾಕ್ಷಿ ಟೀಚರ್ ಅರೆಗ್ಲ ಪೂರೆನ್ನಲ ಪರವಾದ ಸೊಲ್ಮೇಲೇನು ಸಂದಾಯ ತಮಲ್ತೊಂದುಲ್ಲೆ ಅಂಚೆನೆ ನಮ್ಮ ಈ ಸಭೆಟ್ ನಮ್ಮ ಈ ವಿಷಯನ ಬಿತ್ತಾರ ಮಲ್ಪರ ಬೈದಿನಂಚಿನ ನಮ್ಮ ಮಾಧ್ಯಮ ಬಂಧುಲುಲ್ಲೇರು ಅಕ್ಲೆಗ್ಲ ಪೂರೆರೆಗ್ಲ ಯಾನ್ ಬೈದಿನ ಪೂರಾ ಮಾಧ್ಯಮದ ಬಾಂಧವ್ಯರೆಗ್ಲ ಯಾನ್ ಉಡಲು ಜಿಂಜಿನ ಸೊಲ್ಮೇಲು ಸಂದಾಯ ತಮಲ್ತೊಂದುಲ್ಲೆ ಅಂಚೆನೆ ನಮ್ಮ ಈ
ವೇದಿಕೆನು ಸಿಂಗಾರ ಐತ ಮಲ್ತುಕೊರ್ದು ನಮಕ್ ಪಾತೆರೆ ಬೋಡಾಯ್ನ ಈ ಮೈಕ್ದ ಅರೇಂಜ್ಮೆಂಟ್ಲ ಮಲ್ತಿರಂಚಿನ ಮಧುವನ ಡೆಕೋರೇಟರ್ಸ್ ಮುಂತ ನೆತ್ತ ಪ್ರಕಾಶ್ ಪಿಲಿಕೂರು ಮೇರೆಗೆ ನಾನು ಉಡಲದಿಂಗಿನ ಸೊಲ್ಮೆನು ಸಂದಾಯತ ಮಲ್ತೊಂದುಲ್ಲೆ ಇನ್ನಿತ ಈ ಕಾರ್ಯಕ್ರಮಗ ಈ ಲೇಸ್ಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪೆರೆ ಉಪ್ಪುನ ನನ್ನ ಈ ಲೇಸು ಮುಗಿದ ಈ ಸಭಾ ಕಾರ್ಯಕ್ರಮ ಮುಗೀನೆ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪೆರಲ್ಲೇರು ಅಂಚಿನ ಕಿನ್ಯ ಜೋಕ್ಲೇರ್ದು ಪತ್ತಿನ ಜವ್ವನೇರು ಮುಟ್ಟ ಈ ಕಾರ್ಯಕ್ರಮ ಪಾಲ್ಗೊಳ್ಳೇರು ಅಕ್ಲೆಗೆ ಪೂರೆರೆಗ್ಲ ಯಾನು ಪೂರೆನಲ ಪರವಾದ ಸೊಲ್ಮೇನು ಸಂದಾಯತ ಮಲ್ತೊಂದುಲ್ಲೆ ಅಂಚಿನ ವಿಶೇಷವಾದ ಇನ್ನಿತ ಆಟಿದ ತೆನಸನ್ನು ಮಲ್ತಕಂತೀನಿ ಅಂಚಿನ ನಮ್ಮ ಪೂರಾ ಮಾತೆಯರೇಗ್ಲ ಯಾನು ಅಕ್ಲು ಮಸ್ತ್ ಕಷ್ಟ ಬರ್ತದೆ ಕಾಡೆ ಬುಲ್ಪುಗ ಮಲ್ತೇರ ಕೋಡೆ ಮಲ್ತೇರ ಇಂಚಿನ ಬಾರಿ ಭಂಗ ಬರ್ತದೆ ಐದು ಮಲ್ತದು ತುಂಬೊಂದು ಕಂತದ್ದು ಊರು ದೀತೇರು ಐಕ ಸವಿನ ಮಲ್ತ್ ಪಡೆಯರಲ್ಲ ಅಕ್ಲಿಗೆ ಪೂರೆರೇಗ್ಲ ಯಾನು ಕುಲಾಲ ಸಂಘದ ಪರವಾದ ಮಹಿಳಾ ಘಟಕದ ಪರವಾದ ಸೇವಾದಳದ ಪರವಾದಲ ಯಾನು ಉಡಲು ಜಿಂಗಿನ ಸೊಲ್ಮೇಲೆ ಸಂದಾಯತ ಮಲ್ತೋದಿಲ್ಲ ಅಂಚನೆ ನಮ್ಮ ಮಹಿಳಾ ಘಟಕದ ಈ ಕಾರ್ಯಕ್ರಮ ಆಂಡಲ ಎಂಗ್ಲ ಈ ಇನ್ನಿತ ಲೇಸ್ಗೆ ಕುಲಾಲ ಸಂಘದ ಸದಸ್ಯರು ಸೇವಾದಳದ ಸದಸ್ಯರು ಎಂಗ್ಲ ಬೆರಿಕೋರ್ದು ಎಂಗ್ಲೆಗೆ ಸಹಾಯ ಮಾಡ್ತಿದ್ದೇರು ಅಕ್ಲೆಗ್ಲ ಯಾನು ಉಡಲ ಹಿಂದಿನ ಸೊಲ್ಮೇನು ಸಂದಾಯತ ಮಲ್ತೊಂದಿಲ್ಲ ಅಂಚನೆ ಭಾರಿ ಶೋ ಕೊಡೊಂಜಿ ನಮ್ಮ ಈ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತಿನ ಅಂಚಿನ ನಮ್ಮ ಪ್ರಜ್ಞಾ ಕುಲಾಲ್ ಮೆರೆಗ್ಲ ಯಾನು ಮಸ್ತ್ ಸೊಲ್ಮೇಲೆ ಸಂದಾಯಕ ಮಲ್ತೊಂದಿಲ್ಲ ಅಂಚನೆ ಬೈದಿನ ಪರ ಊರುಡ್ದು ಬೈದಿನ ಎಂಗ್ಲೆಗ್ ಮೋಕೆದೀದು ಬೊಂಬೈಡ್ದ ಊರುಡ್ದು ಇಡೆಗೆ ಬರ್ತದೆ ಎಂಗ್ಲ ಈ ಕಾರ್ಯಕ್ರಮಗ ಬೈದಿನ ಅಂಚೆನೆ ನಮ್ಮ ಕುಡ್ಲಾರ್ದು ಬೈದಿನ ಪೂರಾ ಸಂಘ ಸಂಸ್ಥೆದ ಪೂರಾ ಪದಾಧಿಕಾರಿ ನಕ್ಲೆಗ್ಲ ಯಾನು ಪೂರೆರ್ನಲ ಪರವಾದ ಸೊಲ್ಮೇನ್ ಸಂದಾಯತ ಮಲ್ತೊಂದಿಲ್ಲ ಅಂಚನೆ ಬೈದಿನ ಪೂರಾ ಸಭಿಕೆರೆಗ್ಲ ಅಂಚನೆ ಎಂಕ್ಲೆನ ಪ್ರೀತಿ ಇದು ಎಂಕ್ಲ ಲೆಪ್ಪೊಲಿಗೆಲ್ಗೆ ಪೂರಾ ಬೈದಿನ ಪೂರೇರೆಗ್ಲ ಕಿನ್ಯರ್ದು ಬತ್ತಿನ ಮಲ್ಲ ಅಜ್ಜೇರ್ ನಕ್ಲೆದು ಊಟಲ ಯಾನು ಪೂರೇರೆಗ್ಲ ಯಾನು ಉಡಲ್ ಇಂಜಿನ ಸೊಲ್ಮೇಲೆ ಸಂದಾಯತ ಮಲ್ತೊಂದ ಅರಿವು ಮಾತಿರಿಲ್ಲ ಮೂಕಿಡು ಧನ್ಯವಾದ ಸಮರ್ಪಣೆ ಮಾಡ್ತೀನಿ ಮ್ಯಾಮ್ ಇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಂದು ಬಂಧುಲೆ ಈತೆ ಮಾಹಿತಿ ಕಾರ್ಯಕ್ರಮ ನಡುಪೆರೆ ಉಂಡು ಬಂಧ್ಯತನ ಏನು ಎತ್ತ ದಂಪತಿಗಳಿಗೆ ಕಿವಿ ಮಾತು ಪನ್ಪುನ ಒಂಜಿ ಮಾಹಿತಿ ಕಾರ್ಯಕ್ರಮನು ನೋವಾ IVF ನ ಸೆಂಟರ್ ಮ್ಯಾನೇಜರ್ ಡಾಕ್ಟರ್ ವೀಣಾ ಇಮೆರು ಮಲ್ಪೆರೆಗುಳ್ಳೆರು ಇತ್ತೆ ಚಾವಡಿ ಅರೆಗಾಡು ನೋವಾ IVF ಮೆಗ್ಲ ಉತ್ತನ್ನ ಕುಲಾಲ್ ಪ್ರತಿಷ್ಠಾನ ಕುಡ್ಲಾಬಕ್ಕ ಹೋಟೆಲ್ ಡಿಂಗಿ ಡೈಲ್ ಮೆಗ್ಲ ಒಟ್ಟು ಸೇರಿಗೆ ಒಂದು ಕಾರ್ಯಕ್ರಮ ಅಸಾಂಕ್ರಾಮಿಕ ರೋಗದ ಬಗ್ಗೆ ಅಂಜನೆ ಆರೋಗ್ಯದ ಜನಜಾಗೃತಿ ಮಾಹಿತಿ ಅಂಜನೆ ಉಚಿತ ಬಂಧ್ಯತನ ನಿವಾರಣಾ ಸಲಹಾ ಶಿಬಿರ ನಡಪೆರುಂಡು ಎಲ್ಲಂಜಿ 17 ತಾರೀಕಿಗೆ ಹೋಟೆಲ್ ಡಿಂಗಿ ಡೈಟ್ ಐತ ಬಗ್ಗೆ ಪೂರ್ಣ ಮಾಹಿತಿ ಐತೊಟ್ಟಿಗೆ ಒಟ್ಟು ನೋವಾ IVF ತಗ್ಲ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಮಾಹಿತಿನ ಕೊರ್ರೆಲ್ಲರು ಡಾಕ್ಟರ್ ವೀಣಾ ಮೇರೆ ಈ ಒಂದು ವೇದಿಕೆಗೆ ನಾನು ಮೂಕೆಡಿ ಬದುಕೊಂಡರು ಪ್ಲೀಸ್ ವೆಲ್ಕಮ್ ಮೇಡಮ್ ವರ್ತಿಯಾನಂಚಿನ ಶ್ರೀಮತಿ ವಸಂತಿ ಲೋಕೇಶ್ ಉಳ್ಳೇರೆ ಅರಣ ಉಪಸ್ಥಿತಿನ ಗೌರವಿಸುವುದಿಲ್ಲ ದಯಮಂತು ಶ್ರೀಮತಿ ವಸಂತಿ ಲೋಕೇಶ್ ದಯಮಂತು ಮಿತ್ತ ಚಾವಡಿಗೆ ಬರೋದೊಂದು ಯಾರು ವಿನಂತಿ ಮಂತೊಂದಿಲ್ಲ ಒಂಜಿ ಗೌರವವನ್ನು ಸಲ್ಲಿಸುವುದಿಲ್ಲರು ಉಪಸ್ಥಿತಿನ ಗೌರವಿಸುವುದಿಲ್ಲರು ಸಂಘದ ಆಡಳಿತ ಮಂಡಳಿದ ಸದಸ್ಯರಾದ ಶ್ರೀಮತಿ ರಾಜೀವ್ ವಿ ಕೆಂಪಣ್ಣವರು ಕುಲಾಲ ಸಂಘ ಮಹಿಳಾ ಘಟಕ ಒತ್ತಿಡು ಇನ್ನಿ ಒಂಜಿ ಆಟಿದೊಂದು ದಿನಂದು ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ಇಂದಕ್ಕೆ ಸೇರಿದ್ರೆ ನಿಕ್ಲೆಗ್ ಮಾತ್ರ ನಮಸ್ಕಾರ ಬಾರಿ ಖುಷಿ ಅವನು ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ನಿಕ್ಲ ಪ್ರಯತ್ನ ನಿಕ್ಲ ದುಂಬುರ್ದಿಂಚಿ ಬತ್ತಿನ ತುಳುನಾಡದ ಕಟ್ಟಲೆ ಆಡಂಬರ ಇಂದನ್ನು ಮಾತ್ರ ನನ್ನೆಲ್ಲ ಜೀವಂತ ಉಳಿಪಾಯರೆ ನಿಕ್ಲನ ಒಂಜಿ ಎಫರ್ಟ್ ತುಂಬ ಮಸ್ತ್ ಓರ್ವೆಲ್ ಮಾವುಂದುಂಡು ಇಂಕ ಸೊ ಎಕ್ಕಡು ಎಂಕಲ್ ಸೇರ್ದಿನ ಗಣ್ಯರು ಬಾರಿ ಪೊರ್ಲುಡ್ ಪಾತೆರ ಪಾಂಡ್ಯರು ಎಂಚಿನ ದುಂಬುದ ಕಾಲಡಿ ಎಂಚ ಇತ್ತುಂಡು ಎಂಚಿನ ರೂಟೀನ್ ಇತ್ತುಂಡು ದಾದ ತಿನ್ನೊಂದು ದಾಯಿಗ ಅಕ್ಕಲ ಆತಲ ಹೆಲ್ದಿ ಆದುಪ್ಪೇರು ಇಂದು ಮಾತ ಆಕೆ ಬಾರಿ ಶೋಕುಡು ಪಂಡೇರು ಅವೇ ಮೇಡಮ್ಲ ಪಂಡೇರು ಪಂಡ ಇತ್ತಿದ ಜನರೇಷನ್ ಪಂಡ ಎಂಕಲ್ ಫ್ರಿಜ್ ಓಪನ್ ಮಲ್ತನ ಗೊತ್ತಾಪುಂಡು ಐಟಿ ತಿನ್ನೆ ಪ್ಲಾಸ್ಟಿಕ್ಸ್ ಐಕೆ ಎಂಕಲ ಹೆಲ್ತ್ಗೆ ಆವಂದಿನ ಥಿಂಗ್ಸ್ ಏತು ಮಾತ ಉಂಡು ಐಡ್ದಾದ ಎಂಕ್ಲೆಗೆ ಆಪುನ ಎಫೆಕ್ಟ್ ಎಂಚಿನ ಇಂದಿನ ಮಾತೈತೆ ಏರಿಗ್ಲ ಓಡ್ಲ ಮಲ್ಪೆರ ಒಂದಿಜ್ಜಾದ ಮಲ್ತನೇ ಇಡ್ಡೆ ಸೊ ಬಟ್ ಎಂಕಲ ಲೈಫ್ ಉಡ್ ಪ್ಲಾಸ್ಟಿಕ್ಸ್ ಈವನ್ ನಾನ್ ಸ್ಟಿಕ್ ಪ್ಯಾನ್ ಅವು ಮಾತ ಇಂದೆಡ್ದಾದ ಎಂಕಲ ಹೆಲ್ತ್ ಮಸ್ತ್ ಎಫೆಕ್ಟ್ ಉಂಡು
ಆಯ್ತು ಮಾತಾಡಲ್ಲ ಒಂಜಿ ಮಸ್ತ್ ಇಂಪಾರ್ಟೆಂಟ್ ಹೆಲ್ತ್ ಎಫೆಕ್ಟ್ ಪಂಡ ಅವು ಬಂಜೆತನ ಇನ್ಫರ್ಟಿಲಿಟಿ ಎಂಕಲ್ ಪನ್ಪ ಸೊ ಇಂದು ಮಾತಾಡಲ್ಲ ಅದು ಎಂಕಲ್ಲ ಇನ್ಫರ್ಟಿಲಿಟಿ ಇತ್ತೆ ಜಾಸ್ತಿ ಒಂದುಂಡು ನಿಕ್ಲೆ ಪಂಡ ಶಾಕ್ ಅವು ಬಟ್ 5 ಕಪಲ್ಡ್ ಒಂಜಿ ಕಪಲ್ಗೆ ಇಂಚಿನ ಪ್ರಾಬ್ಲಮ್ ಇತ್ತೆ ಇತ್ತು ಮುಟ್ಟ ಎಂಕಲ್ ಬೈದ ಇತ್ತು ಮುಟ್ ಅವು ಇನ್ಫರ್ಟಿಲಿಟಿ ಪ್ರಾಬ್ಲಮ್ ಇತ್ತೆ ಉಪ್ಪುಂಡು ಆತ ಎಂಕಲ್ ಪ್ರೊಸೀಡ್ ಆದ ವಿತ್ ನಾನ್ ಹೆಲ್ದಿ ರುಟೀನ್ ಎಂಕಲ್ ತಿನ್ಪುನ ಜಂಕ್ ಫುಡ್ ಲೈಫ್ ಸ್ಟೈಲ್ ರೇಡಿಯೇಷನ್ಸ್ ಇಂದಟ್ ಮಾತ ಸೊ ಇಂದಿನ ಎಂಕಲ್ ಇತ್ತೆ ಅವೇರ್ನೆಸ್ ಕೊರಡೆ ಪಂಡ ಇತ್ತೆ ಎಂಕಲ್ ಕೆಲವು ನಿದರ್ಶನ ಉಂಡು ಕೆಲವು ಕಪಲ್ ನಕಲ್ ಏತ್ ವರ್ಷದ ಬಂಗ ಬಂದಿತ್ತೇರು 10 years 15 years ಆಯ್ತಲ್ಲ ಅಕ್ಕಲ್ಲ ವ್ಯತೆ ಎಂಚಿನ ಅಕ್ಕಲ್ಲ ಫ್ಯಾಮಿಲಿಗೆ ಅಪ್ಪನ ಇಂಪ್ಯಾಕ್ಟ್ ಅಕ್ಕಲ್ಲ ಪೇರೆಂಟ್ಸ್ ನಕಲ್ನ ಅಕ್ಕಲ್ನ ರುಟೀನ್ ಕೆಲವು ಕಪಲ್ಸ್ ನಕಲ್ ಡಿಪ್ರೆಷನ್ಗೆ ಹೋಗ್ಪೇರು ಸೊ ಇಂದೇಟ್ ಉಪ್ಪುನಂಚಿನ ಅವೇರ್ನೆಸ್ ತಿಳುವಳಿಕೆ ಭಾರಿ ಕಮ್ಮಿ ಉಂಡು ನೆಂಕ್ಲೆಗೆ ಹಾಕೊಂಡು ದಯಪಂಡ ಎಂಕಲ್ನ ಪರ್ಸೆಂಟೇಜ್ ಆಫ್ ಇನ್ಫರ್ಟಿಲಿಟಿ ಆಲ್ ಓವರ್ ವರ್ಲ್ಡ್ ಅವ್ರ ಇಂಡಿಯಾ ಮಸ್ತೆ ಜಾಸ್ತಿ ಉಂಡು ಬಟ್ ಐದು ಟ್ರೀಟ್ಮೆಂಟ್ ದೆಪ್ಪುನಂಚಿನ ಅಕ್ಕಲ್ ಭಾರಿ ಕಮ್ಮಿ ದಯಪಂಡ ಅವೇರ್ನೆಸ್ ಉಪ್ಪುಜಿ ಇಂದೆಕ್ಲ ಒಂಜಿ ಟ್ರೀಟ್ಮೆಂಟ್ ಉಂಡು ಇಂದೆಲ್ಲ ಸರಿ ಆಪುಂಡು ಒಂದು ಅವೇರ್ನೆಸ್ ಉಪ್ಪುಜಿ ಆ ಅವೇರ್ನೆಸ್ ಬೋಡಾದು ಎಂಕ್ಲು ಒಂಜಿ ಶಿಬಿರ ಮಲ್ತೊಂದುಲ್ಲ ಓಕೆ ಸೊ ಹುಟ್ಟನ್ನ ಕುಲಾಲ್ ಪ್ರತಿಷ್ಠಾನ ಮಂಗಳೂರು ಬೊಕ್ಕ ಹೋಟೆಲ್ ಡಿಂಕಿ ಡೈನ್ ಇಂಚಿನ ಮುಕುಲ್ಲ ಸಹಯೋಗಡ್ ಎಂಕ್ಲು ಒಂಜಿ ಶಿಬಿರ ಮಲ್ತೊಂದುಲ್ಲ ಬರ್ತಿ ಸಂಡೇ ಆದಿತ್ಯವಾರ 17/8 ಸ್ಥಳ ಹೋಟೆಲ್ ಡಿಂಕಿ ಡೈನ್ ಹೋಟೆಲ್ ಆವರಣ ಅಲ್ಪ ಮಲ್ತೊಂದುಲ್ಲ ಸೊ ಮುಲ್ಪ ನಿಕ್ಲೆಗ್ ಬೋಡಾಯಿನ ಮಾಹಿತಿ ತಿಕ್ಕೊಲಿ ಪಂಡ ಇತ್ತೆ ಹೈಡ್ ಮಲ್ಪನ ದಾಲ ಇಜಿ ಸ್ಟ್ರೀಟ್ಸ್ ಲೈಕ್ ನೋ ಮಸ್ತ್ ಜನಗ್ಲೆಗ್ ಎಂಕ್ಲೆಗ್ ತೋಂದುಲ್ಲ ಅದಿ ವಾಕಿಂಗ್ ಪಂಡ ನಥಿಂಗ್ ಟು ಹೈಡ್ ಅಂಚದಲ್ಲ ಪನರಿಜಿ ಎಟ್ಲೀಸ್ಟ್ ನಿಕ್ಲೆ ಮಾಹಿತಿ ದೆಪ್ಪೋಲಿ ದಾದ ಅಂಡ್ ಟ್ರೀಟ್ಮೆಂಟ್ ಉಂಡ ಇಂಚಿನ ಅಂದ್ ಸೊ ಏರಕ್ ಮಾತು ಇಂದೇಟ್ ಹೆಲ್ಪ್ ಆಪುಂಡು ಶಿಬಿರೋಡ್ ಪಂಡ ಇತ್ತೆ ಏರಂಡಲ್ ಮದ್ಮೆ ಆದ 1 ವರ್ಷ ಮುಟ್ಟ ಪ್ರೆಗ್ನೆನ್ಸಿ ಆಪುಜಿ ಅಕಲ್ ಬರೋಲಿ ಸೆಕೆಂಡ್ ಮಸ್ತ್ ಸಲ ಅಬಾರ್ಷನ್ ಆದಿತ್ತುಂಡ ಅಕಲ್ಲ ಬರೋಲಿ ಆ್ಯಂಡ್ ಇಂದು IVF ತುಂಬ ಟ್ರೀಟ್ಮೆಂಟ್ ಗೊತ್ತಿತ್ತಿಲ್ಲ ಟ್ರೀಟ್ಮೆಂಟ್ ಮಲ್ತಿನಕ್ಕಲ್ ಉಪ್ಪೇರು IUI IVF ಇನ್ನು ಮತ್ತೆ ಮಲ್ತಿನಕ್ಕಲ್ ಉಪ್ಪೇರು ಅಕಲ್ಲ ಒಂಜಿ ಒಪಿನಿಯನ್ ತೆಪ್ಪೆರೆ ಬರೋಲಿ ಸೊ ಕೆಲವೊಂಜಿ ಫೇಲ್ಯೂರ್ ಆಯ್ನಿ 2-3 ಸಲ ಫೇಲ್ಯೂರ್ ಆಗಿರಲಿ ಟ್ರೀಟ್ಮೆಂಟ್ ಆದಿಲ್ಲ ಮಲ್ತಿನೇ ಉಂಡು ಓಕೆ ಸೊ ನೆಕ್ಸ್ಟ್ ಕೆಲವೊಂದು ಸಲ ಮಾತಾ ರಿಪೋರ್ಟ್ಲ ಕರೆಕ್ಟ್ ಉಪ್ಪುಂಡು ಬಟ್ ರೀಸನ್ ಗೊತ್ತಿಜ್ಜಿ ಎಂಚಿನ ಐಕ್ ಇನ್ಫರ್ಟಿಲಿಟಿ ಅಂಚಿನ ಪೇಷಂಟ್ ಲೆಟ್ಲ ಬರೋಲಿ ಸೊ ವೀರ್ಯಾಣು ಸಂಖ್ಯೆ ಕಡಿಮೆ ಉಪ್ಪುನು ವೀರ್ಯಾಣು ಉಪ್ಪಂದಿ ಉಪ್ಪುನು ಬೊಕ್ಕ ಕೆಲವು ಮೆಡಿಕಲ್ ಪ್ರಾಬ್ಲಮ್ಸ್ ಉಪ್ಪುನು ಯೂಟ್ರಸ್ ರಿಲೇಟೆಡ್ ಅವು ಮಾತ್ರ ಪ್ರಾಬ್ಲಮ್ ಬರೋಲಿ ಇದ್ದಾನೆ ಜಸ್ಟ್ ಒಂಜಿ ಸೆಕೆಂಡ್ ಒಪಿನಿಯನ್ ತೆಪ್ಪೆಲ್ಲ ಬರೋಲಿ ಸೊ ನಿಖಿಲ್ ತೆಕ್ಕುನು ಡಾಕ್ಟರ್ ಶವೀಸ್ ಫೈಜಿ ಇಂದು ವೆರಿ ಸೀನಿಯರ್ ಮೋಸ್ಟ್ IVF ಸ್ಪೆಷಲಿಸ್ಟ್ ಸೊ ನಿಕ್ಲಿಗೆ ಆ ಶಿಬಿರ ಅಡ್ಡ ಬರ್ತದು ಇಂದು ಪಂಡ ಬೆನಿಫಿಟ್ ತೆಪ್ಪೋಲಿ ಪಂಡ ಅಟ್ಲೀಸ್ಟ್ ಒಂಜಿ ಒಪಿನಿಯನ್ ತೆಪ್ಪೋಲಿ ನಿಖಿಲ್ ಸೊ ಇಂದು ಎಂಕಲ್ಲ ಇಂದು ಮಾಹಿತಿ ಎಂಕ್ ಕೊರೆ ಇತ್ತು ಇಂದು ಶಿಬಿರದ ಬಗ್ಗೆ ಸೊ ಏನು ನಿಕ್ಕೆಲ್ಲ ಜಾಸ್ತಿ ಟೈಮ್ ತೆಪ್ಪುಜಿ ಆಲ್ರೆಡಿ ಇಂಪಾರ್ಟೆಂಟ್ ಥಿಂಗ್ಸ್ ನಿಕ್ಲೆಗ್ ಮಾತ್ರ ಕನ್ವೆ ಆದ ಅಂಡ್ ಸೊ ಎಂಕ ಇಂದೊಂಜಿ ಎಂಕಲ್ಲ ಪಡ IVF ಇನ್ಸ್ಟಿಟ್ಯೂಟ್ ಒಂಜಿ ಅವಕಾಶ ಕೊರ್ನಿ ಅಂಚಿನ ಕುಲಾಲ ಸಂಘದ ಅಧ್ಯಕ್ಷರು B ಭಾಸ್ಕರ್ ಕುತ್ತಾರ್ ಅರೆಗ್ ಸುಲ್ಮೇಲು ಬೊಕ ಮಹಿಳೆ ಘಟಕ ಅಧ್ಯಕ್ಷ ಶ್ರೀಮತಿ ಸುಲೋಚನಿ ಟೀಚರ್ ಮೇಡಮ್ ಅರೆಗ್ ಏನ ಸುಲ್ಮೇಲು